ಕರುಣಿಸು ಗಜವದನ ಚರಣರ ಪೊರೆವದಯ ಸದನ ಗಜವದನ ಕರುಣಿಸು ಗಜವದನ ಚರಣರ ಪೊರೆವದಯ ಸದನ ಚರಣರ ಪೊರೆವದಯ ಸದನ ಕರುಣಾಕರ ತವ ಚರಣ ಮುರುಗಕ್ಕೆ ಕರುಣಾಕರ ತವ ಚರಣ ಮುರುಗಗೆ ಸೆರಗೊಟ್ಟು ತಲ್ಲ ನೆಲಗುವೆ ಅನುದಿನ ಕರುಣಾಕರ ತವ ಚರಣ ಮುರುಗಕ್ಕೆ ಸೆರಗಟ್ಟು ತಲಾ ನೆಲಗುವೆ ಅನುದಿನ ಕರುಣಿಸು ಗಜವದನ ಚರಣರ ಪೊರೆವದಯ ಸದನ ಆ ಆ ಅಂಬುರುಗದಳ ನೇತ್ರೆ ಶ್ರೀ ದುರ್ಗಾಂಬಿಕೆಯ ಬಲಗುಳ್ಡು ಭಕ್ತಿಯುಳ್ ಶೇಷದಿಯು ಮೆರೆಯುತ್ತಿಗೋ ಸತ್ಯಲೋಕದಿ ಶ್ರೇಷ್ಠದ್ಯು ಮೆರೆಯುತ್ತೀಗ ಸತ್ಯಲೋಕದೇ ಸೃಷ್ಟಿ ಕಾರ್ಯವ ಕೈವ ವಿಧಿ ಕರುಜನಿ ಅಷ್ಟ ದಿಕ್ಕುಗಳನ್ನು ತಾಗಿಷ್ಟದಿಯೋ ನೋಡುತ್ತಿರಲು ಚಿತ್ತಸುತನೊಂದು ಬರುವ ಪರಿಜ್ಞಾನ ಆ ಆ ಆ ಜೈ ನಮೋ ಆದಿಮಾಯ ದೇವಿ ರಕ್ಷಣೆ ಮಲ್ಪಲಪ್ಪೆ. ಈ ಲೋಕ ಪೂರ ಲಯಾದಿತ್ತನ ಸಂದರ್ಭಡು ನಿನ್ನ ಪುನರ್ ನಿರ್ಮಾಣ ಮಲ್ಪರೆಗಾತ್ರ ಆದಿಮಾಯ ಹಿಡಿದು ಈ ಮೂಜಿ ಶಕ್ತಿಲಂಗೆ ಇಕ್ಮಾನ ಆದ್ಕೊಂಡು ಪಂಡ ಬ್ರಹ್ಮೆ ಯಾನಿ ವಿಷ್ಣು ಅಂಚನೆ ಈಶ್ವರಿ ಸೃಷ್ಟಿದ ಪಂಕ ಕೆಲ ಬೇಲೆ ಇಂಕ ಬ್ರಹ್ಮಗನ ಅಂಡ ಪಾಲೆಣದ ಬೇಲೆ ವಿಷ್ಣುಗಾಂಡ್ ಅಂಚನೆ ಲಯ ಮಲ್ಪುನವು ಆ ಈಶ್ವರಗೆ ಬೇಲಂಡ್ ಅಂಚ ಎಂಕ್ಲೆಡ್ದು ಪೂರ ನಿರ್ಮಾಣ ಏನಂಚನ ಈ ಭೂಮಿಡು ಏತೋ ಜೀವರಾಶಿಲನ ಸೃಷ್ಟಿಯಾಡು ಅಕ್ಕಲ್ನ ಹುಟ್ಟಲಾಪುಂಡು ಪಾಲನೆ ಲಾಪುಂಡು ಅಂಚನೆ ಲಯಲ ಒಂದುಂಡು. ಈ ಲೋಕದ ವ್ಯವಹಾರ ಸಲುವಾದ ಈ ಮೂಜಿ ವಿಂಗಡ ಮಲ್ತ ಇಂಕು ಸ್ವರ್ಗಲೋಕ ಮರ್ತ್ಯಲೋಕ ಅಂಚನೆ ಪಾತಾಳ. ಸ್ವರ್ಗಲೋಕಡು ದೇವತೆಲೆಗು ಇಂದಿ ಎಪ್ಪ ಮೀಸಲಾದಿತ್ತು ಪಂಡ ನೂದ್ ಯಾಗ ಮಲ್ತದ ಅಖಿಲ ಪಡೆಯಂದಾಂಡಲ ಲೋಕದ ವ್ಯವಸ್ಥಾಪನೆಗೂ ಅಖಿಲ ಪೂರೈಕೆರ ಆದಿಕ್ಕು ಬೇರೆ ಯಾಗ ಯಜ್ಞ ಮೂಲ ಭೂಮಿಡ ಅನಗ ಐತ ಹವಿಸ್ಸನ್ನು ಪಡೆದು ಐಕ್ಲು ಬೋಡಾಪುನ ಲೋಕಗೂ ಬೋಡಾಪುನ ವ್ಯವಸ್ಥೆನ ಅಕ್ಲು ಮಲ್ತೊಂದುಲ್ಲೇರು. ಆ ಕಾರ್ಯಡ ಇಪ್ಪನಾಗ ಸೃಷ್ಟಿದ ಕಾರ್ಯ ಪೊರುಳು ಆ ಒಂದಿತ್ತುಂಡು. ಅಂಡ್ ಇತ್ತ ತೂನಾಗ ಕೆಲವು ಸಂದರ್ಭ ಅಹಂಕಾರ ಬರ್ಪುಂಡು. ಅಹಂಕಾರ ಅವನತಿಗೆ ಕಾರಣ ಆಪುಂಡು ಪಂಪನ ತೊಜಿಪಾದು ಕುರಡನು ಎಂಕಲ್ ಧರ್ಮ ಅಂದತ್ತೆ ಪನಿಗೆ ದಯಪಂಡ ಲೋಕದ ವ್ಯವಸ್ಥೆದ ಕಾರಣಕರ್ತುರುಲೆ ಎಂಕಲ್ ಅದುಲ್ಲ. ಅಂಚನೆ ಎನ್ನ ಮಗೇನೆ ನಾರದೆ ಒಂಜಿದ ದೇವಲೋಕಕ್ಕೂ ಪೋನಾಗ ದೇವಲೋಕಡು ಸಂಪತ್ತು ಸಮೃದ್ಧವಾದ ಉಂಡು ರಂಬಾದಿ ನಾರಿಯರ್ನ ಪೂರ ನರ್ತನ ತೂವಂದಿತ್ತು ದೇವೇಂದ್ರೆ ಎನ್ನ ಮಗೆ ಬತ್ತಿನ ಪೂರ ನಿರ್ಲಕ್ಷ್ಯ ಮಲ್ತೆಗೆ ಆಗ ತಾಸ್ಯಾರ ಮಲ್ತಿನ ಹತ್ರ ಆಗ ಪಿಸುರ ಬತ್ತದು ಪಾರ್ವತಿ ಯಾಡ ಸುದ್ದಿ ಪನ್ನೊಂಡೆ ಮೇರೆ ದೇವಲೋಕಡು ಅಕ್ಲು ನಡತೆ ಸರಿಜ್ಜಿ ಅಹಂಕಾರಿಲ ಅದು ಓದ್ತೇರು ಅವನ ಮಿತ್ತದ ಮಿರಿಲೋಕಡಿತ್ತನಂಚಿನ ದೇವತೆಲೆಗೆ ಇಂಚ ಅಹಂಕಾರ ಬತ್ತನಂಡ ಕರ್ಮಭೂಮಿದ ಅವಸ್ಥೆ ಅಂಚಿನ ಏರ ಅಹಂಕಾರ ಪಡೆಪೆರ ಅಕಲ್ ಅವನ ತಿಲ್ಲು ಪಡೆಪೆರು ಪನ್ಪುನ ಪನ್ನಡು ಅಂಡ ಶಿಕ್ಷೆ ಅವಡ ಬುಡ್ಚ ನೇರವಾದ ಯಾನೇ ಪೋದು ಶಿಕ್ಷೆ ಕೊರ್ಪುನ ಸರಿಯತ್ತು ಒಂದು ಪಣದು ಎನ್ನ ಸಂಕಲ್ಪ ಒಂಜಿ ಭೂತನ ಸೃಷ್ಟಿ ಮಲ್ತದು ಅಕ್ಲೆ ಸರಿಯಾದ ಶಿಕ್ಷೆ ಕೊರಡು ಬಣದ ಕಡಪುಡ್ದು ಕೊರ್ತೆ ಪೋತೆ ದಾನ ಆತನದ ತೆರಿಪೀತ ತೂಕ ದೇವ ದೇವನೇ ಕೇಳು ಬೇಡುವೆ ಬಂದ ಪವನಿಗಳದವೆಲ್ಲವ ದೇವ ದೇವ ದೇವನೇ ಕೇಳು ಬೇಡುವೆ ಬಂದ ಭವನಿಗಳದವೆಲ್ಲವ ದೇವ ಅಷ್ಟ ದಿಕ್ಕುಗಳಿಂದ ಅಟ್ಟುವರು ಅಷ್ಟ ದಿಕ್ಕುಗಳಿಂದ ಅಟ್ಟುವರು ಎನ್ನ ನಿಂದು ಅಷ್ಟ ದಿಕ್ಕುಗಳಿಂದ ಅಟ್ಟುವರು ಎನ್ನ ದೇವ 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 ಆ, ಆ, ಆ. ಜಯ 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 ಲಕ್ಕೋನಪ್ಪ ದೇವರೇ ಒಂಜಿ ಪೊತ್ತು ನೀರಿನ ಸಂಕಲ್ಪ ನನ್ನ ಸೃಷ್ಟಿ ಮಾಡ್ತದೆ ದೇವಲೋಕಡುತ್ತಂಚಿನ ದೇವತೆಲಗ ಸರಿಯಾದ ಬುದ್ಧಿನ ಕಲ್ಪಾಲ ಅಂದಾಡೆ ಕಡಪುಡಿಯರಿ ಸರಿಯಪ್ಪ ದೇವರೇ ಐದು ಬುಕ್ಕದೆನ್ನ ಸ್ಥಿತಿನ ನೀರು ದಾನೆಂದು ಪನ್ನುಡು ದಾನೆಂಡು ಆಡೆ ಬೋಯಾಕ್ಲಾಗ ಸರಿಯಾದ ಬುದ್ಧಿನ ಕಲ್ಪಾಡುಂದು ಅಂಚನ ಸಾಮರ್ಥ್ಯ ನೀ ಕೊರ್ತಾತೆ ಎಟ್ಟು ಅಂತ ಸೋತೆ ದೇವರೇ ಸೋಲಾಂಡಿ ಪೆಟ್ಟಡು ಸೋಲಾಂಡ ದೇವತೆಲ್ಟ ಯಾನು ಸೋತೆ ಯಾನು ಸೋತೆ ಅಂತ ಬಂಡಿದಂಕ ಬೇಜಾರು ಅಜ್ಜಿ ಸ್ವಾಮಿ ಬುಕ್ಕ ಅಷ್ಟ ದಿಕ್ಪಾಲಕರು ಮಾತೆಲ್ಲ ಸೇರ್ದಿ ಅಷ್ಟ ದಿಕ್ಕುಲೆಲ್ಲ ನನ್ನ ತೀರ್ಥಕ್ಕೆ ದೊಂಕೊಂದುಳ್ಳೇರಿ ನನ್ನ ಮಿತ್ತು ಬರಿಯರ ಬುಡ್ಪುಜೇರು ಸ್ವಾಮಿ ದೇವರೇ ಐಡ್ದ ಹತ್ರ ಪಣೊಂದುಳ್ಳೆ ಎಂಕೊಂಚ ಗತಿ ತೋಜೋಡು ದೇವರೇ ಈರು ಮನಸ್ಸು ಮಲ್ತಾರ ನಾನು ಎಂಚಿನ ಎಂಚಿನಲ ಆಯರೆ ಸಾಧ್ಯ ಉಂಡುಗೆ ಅಂಚಿನ ಈರು ಎನ್ನನ್ನು ದಾಯ ಸ್ವಾಮಿ ಇಂಚ ಸೃಷ್ಟಿ ಮಾಡ್ತಾರೆ ಎನ್ನನ್ನು ದಾಯ ಈ ಅವಸ್ಥೆ ಕೊಡ್ತಾರೆ ಪನ್ನೆ ದೇವರೇ ಲಕ್ಕೋನಪ್ಪ ವಾಸುದೇವನೇ ಸುಮ್ಮನೆ ಮರುಗದಿರಯ್ಯ ನಾಸ್ತಿಕರನ್ನು ಹದವನು ಮಾಡುತ್ತ ನಾಸ್ತಿಕರನ್ನು ಹದವ ಮಾಡುತ್ತ ಆಸ್ತಿಕರಂತೆಯೇ ಬೆಳೆಸು ಮುದ್ದೆ ಆಸ್ತಿಕರಂತೆ ಬೆಳೆಸು ಮುದಕ್ಕೆ ನಾಡಿನ ವಾಸ್ತವ್ಯದಲ್ಲಿ ನೆಲೆಸಿ ನಾಡಿನ ವಾಸ್ತವ್ಯದಲ್ಲಿ ನೆಲೆಸಿ ವಾಸ್ತು ವೈಭವವನ್ನು ಪ್ರಸ್ತುತಪಡಿಸಿ ವಾಸ್ತುದೇವನಾಗಿ ಪೂಜೆಯನ್ನು ಪಡೆಗೆನುತ ದೈವವೇ ಆ ಎನ್ನಾಲ್ ಪಡೆದು ಬಿಗಡ್ದು ಪೋಯಿನೈ ದೇವ ಅಂದ್ರೆ ದೇವತ ದೇವತೆಲೆನ ಪೂರ ಅಕಲ ಅಹಂಕಾರನ ಬಲಿ ಪೋಡು ನಿನ್ನ ಕಡಪಡಿಯ ನಿನ್ನ ತೂದನಗೆ ಪೋಡಿದಿ ಪೋಡು ಆಂಡ ನಿಕ್ಕು ಸೋಲ ಅನ್ನು ಪಂಡ ನಿಕ್ಕಲ್ಪ ನೆಲೆ ಇಜ್ಜಿ ಇಂದ ಅರ್ಥ ಅಂದತ್ತ ಅಂದು ದೇವರೇ. ನೀನು ಅನ್ನ ಪೂರ ತೀರ್ತು ನೂಕೊಂದುಲ್ಲೇರ ಆಡೆ ಪೊಗ್ಗೇರ್ನೆ ಬಿಡ್ತು ಜೇರೆ ನಾನು ಎನ್ನ ಸಂಕಲ್ಪನೆ ಅಂಚನೆ ಉಂಡಪ್ಪ ದಯಂದ ಪಂಡ ಎನ್ನಡ್ದು ಸೃಷ್ಟಿ ಆಯ್ನಚಿನ ಶಕ್ತಿ ಇಂಚಿನ ಪ್ರಯೋಜನ ಆವದು ಪರಬಲ್ಲಿ ತಾದನ ಲೋಕ ಗೊಂಜ ಪ್ರಯೋಜನ ಪರಡ ಬಡ್ಚಾಪನಿಗೆ ಇದ್ದ ಮುಟ್ಟ ಇನ್ನೊಂದು ಭೂತ ನಿರು ಸೃಷ್ಟಿ ಮಲ್ತೆ ಅಂದು. ವಿಕಾರ ರೂಪ ಹಾ. ನಿಕ್ಕೇನು ಪುದರ್ ಗುರ್ತೇನಾ ಇಜ್ಜತ್ತೆ ಗಂಡ ಈ ವಿಡ ಬತ್ತತ್ತ ನಿಕ್ಕ ನನಗೆ ವಾಸ್ತುದೇವಿ ದೇವತೆ ದೇವತೆ ಹಾ. ನನಲ ಶಕ್ತಿನ ಕೊರ್ಪೆ ನಾನ ಈ ಮುಲ್ಪ ಇಪ್ಪುನತ್ತಪ್ಪ ಕರ್ಮ ಭೂಮಿಗೆ ಜಪ್ಪೋಡು ನಿನಲಕ್ಕಿನ ಏತೋ ಶಕ್ತಿಲುಲ್ಲ ಧರ್ಮ ರಕ್ಷಣೆಗೆ ಪೋಯಿನವು ಅಂಚೆ ಇದು ಜೊತೆಟ್ಟು ಈಲ ಅವಡು ನಿನ್ನದ ಹತ್ರ ಧರ್ಮ ರಕ್ಷಣೆ ಅವಡು ವಾಸ್ತುದ ವೈಭವ ದಾನೆ ವಾಸ್ತುದ ಮಹತ್ವ ದಾನೆ ಪನ್ಪನೇನು ಜನಕ್ಕುಲು ನಿನ್ನರ್ಧ ತೆರಿಯ ನೋಡು ಈ ಒಲ್ಪ ಮತ್ತೆ ಎಪ್ಪಡು ಗೊತ್ತುನ ತೋಡು ನಂಚಿನ ಗುವೆಲು ತೋಡು ನಂಚಿನ ಕೆರೆ ಕಟ್ಟು ನಂಚಿನ ಕಟ್ಟಡ ಆಪು ನಂಚಿನ ಬೇಲೆ ಇಲ್ಲು ನೆಟ್ಟು ಪೂರಾ ಇಪ್ಪಡಾಪುಡು ಅವು ಪೂರ ನಿರ್ಮಾಣ ಆನಾಗ ಸುರೂಟು ನೀರನ್ನು ಪೂಜೆ ಮಲ್ತದ ಅಲ್ಪ ಬೇಲೆ ಮಲ್ತಿರ್ನಂಡ ಆ ಬೇಲೆ ಸುಗಮವಾದ ನೆರವೇರ ಸಾಧ್ಯತೆ ಉಂಟು. ಅಂಚ ಈ ಕರ್ಮ ಭೂಮಿ ಇತ್ತೊಂದು ವಾಸ್ತುದ ವೈಭವ ಇದಾನೆ ವಾಸ್ತುನ ಮಹಿಮೆ ದಾನೆ ಪನ್ಪನೆ ಲೋಕದ ಮುಖ ತೊಜಿಪೊಂದಿಪ್ಪಲ ಪೋಲಪ್ಪ ನಿಕ್ಕಿದ್ದೆ ಬ್ರಹ್ಮದೇವಗೆ ಮನೆದು ಶಕ್ತಿ ಉಂಡು. ಬ್ರಹ್ಮದೇವರನ್ನ ಅಪ್ಪಣೆ ಪಡೆದು ಭೂಲೋಕಕ್ಕೆ ಜತ್ತೊಂದಿದ್ದೆ. ಜತ್ತಿ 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 ಜತ್ತದ ನಭಾಮಂಡಲ ದತನ ಒಂಜೆನ್ನ ಶಕ್ತಿ ಒಂಜನ ನುಂತಾಯಿಲೆ ಕಾಂಡಿ ತಾನೇಂದು ಸರಿಯಾದ ವಿಮರ್ಶೆ ಬರ್ತದೆ ತೂನಗ. ಯಾರೋ ರೊಟ್ಟಿ ಜನ ವಿಕಾರ ಸ್ವರೂಪಿಲು ಎಂತ ಎದುರಾದ ಉಂತುದಾರಿ ಏನನ್ನ ತಡೆತ್ತೊಂದುಲ್ಲಾರಿ ಯಾರು ನಿಕ್ಕಲಿ ದಾಯಣ್ಣ ಎದುರು ಬರ್ತಾರೆ ಬನ್ನಿ. ಧರ್ಮರಕ್ಷಣೆ ಮಹತ್ಕಾರ್ಯ ಬಡಾದಿ ತುಳುನಾಡು ಮೂಲ ಮೂಲತ್ವಾದ ದೂರ ಪಂಜುರ್ಲಿ ದೈವನೇ ಅಲ್ಲ ಕುಡಮಂದೆ ಅಲ್ಪ ಅಲ್ಪ ಕೋಲ ತಂಬಿರನ್ನು ಕೊರಂದಿಲ್ಲರಿ ಎಂಕರ್ದು ಮಲ್ಲ ಶಕ್ತಿ ಬರಂದಿಲ್ಲ ಈ ಏರಿ ತಾಯಿ ಬತ್ತಾಳ ಸತ್ಯ ಪಂಡ ಆಡಿ ಅವತ್ತನ್ನ ಈ ಜನ್ಮ ನಿನ್ನ ವಿಳಾಸ ರೇಖೆ ಮಲ್ಪ ಒಲ್ತು ಬತ್ತದವನ ಅದಕ್ಕೆ ಈಚೆ ನನ್ನ ಗುತ್ತ ಗೊತ್ತ. ನಿಖಲ ಲಡಾಯಿನ ಉಂತಾದ ಒಂತೆಂಚಿ ಕವಿ ಕೊರದಿ ಕೇಳಲೆಪ್ಪ ಅಂಡ ನಿಖಲ ಕಣ್ಣೆದುರು ತೋಜಿ ಅನು ಬ್ರಹ್ಮದೇವಿ ನಿಕ್ಕಲ ಎದುರು ಉಂತಿನ ಶಕ್ತಿ ಎನ್ನಡದ ಪುಟ್ಟುದು ಬತ್ತು ನಾವು ವಾಸ್ತು ಪುರುಷೆ ಅಂಡ ನಿಕ್ಕಲ ಶಕ್ತಿ ಕುಂದರ್ಲ ಕಾರಣ ಆಯನೆ ನಿಕ್ಕಲ ಶಕ್ತಿ ನಲ್ಲ ವೃದ್ಧಿ ಆವಡುಂದಂಡ ಆಯನ ಸಂಪೂರ್ಣ ಅನುಗ್ರಹಲ ಬೋಡು ಆತ ಮಾತ್ರತ್ ನಿಕ್ಕನ ನೆಲೆ ಉಂತಿನಂಚನ ಈಗ ಆಡೋಂಡತ ಉಂದಲ ವಾಸ್ತು ಶಾಸ್ತ್ರಗೂ ವಿರುದ್ಧವಾದುಂಡು ನನಲ ನಿಕ್ಕಲ್ನ ಕಲೆ ಕಾರ್ಣಿಕ ಬರೋಡ್ದಂಡ ವಾಸ್ತು ಶಾಸ್ತ್ರನು ತೆರೆಯೊಂದು ಆಯನ ನಮ್ಮೊಂದು ನಿಕ್ಕಲು ಜೊತೆಟ್ಟು ಈ ಕರ್ಮ ಭೂಮಿಡ ಆಪನಂಜನ ಅನ್ಯಾಯನ ಎದುರಿಸೋದು ಸತ್ಯ ಧರ್ಮನು ಒರಿತೊಂದು ಬಲೆ ಪ್ರಬಲ ಶಕ್ತಿ ತೌಳವ ನಾಡು ಎಂಕ್ರೆ ಮೆರೆ ಅಹಂಕಾರ ಇತ್ತು ಎದುರು ದಿಕ್ಕನ ಈ ಲಡಾಯಿಗೆ ದುಮ್ಮಾಡು ಅಣ್ಣ ಬ್ರಹ್ಮದೇವರ ಪನ್ಯಂಚಿನ ಪಾತ್ರದಾನೆ ಮೂಜು ಶಕ್ತಿಲ ಒಂಜೇ ಪೊರ್ತುಡು ಉಂಡಾದ ಪ್ರಪಂಚ ಅಂಜೇನು ಖಂಡನೆ ಮಾಡ್ತದೆ ಧರ್ಮ ಸಂಸ್ಥಾಪನೆ ಮಲ್ಪುಲೆ ಇಂಚ ಬ್ರಹ್ಮದೇವರ ಅಪ್ಪಣೆ ಹತ್ರತ್ತ ಅಂಚಣ್ಣ ನಮ್ಮಲ ನಾನು ಭಿನ್ನ ಭೇದ ಪಡ್ಚಿ ಒಮ್ಮತ್ತೊಡಿಪ್ಪಡು ಆಪ್ರಂಜನ ಕಾರ್ಯಕ್ರಮ ಮಾತ್ರ ಯಥಾ ಸಾಂಗವಾದ ನಡಪಡು ಅನ್ಯಾಯ ಖಂಡನೆ ಮಲ್ಪುಗ ಧರ್ಮದ ಸಂಸ್ಥಾಪನೆ ಅವಳು ನನ್ನ ತುಂಬುಗು ಮೂಜಿ ಜನಲ ಒಟ್ಟು ಸೇರಿದ ಧರ್ಮ ರಕ್ಷಣೆ. ಲಗಪತಿ ಶಾಸ್ತ್ರಿಯು ಬಂದ್ರು ಒಳ್ಳೆ ಹಗಪತಿ ಸುದ್ದಿಯ ತಂದ್ರು ಒಳ್ಳೆ ಹಗಬಗೆ ಸುದ್ದಿಯ ತಂದ್ರು ಲಕ್ಷಾಧೀಶ ನಾನೇ ಎಂದ್ರು ಲಕ್ಷಾಧೀಶ ನಾನೇ ಎಂದ್ರು ಅಮ್ಮ ಲಕ್ಷ್ಮಿಯ ಕಥೆಯನ್ನು ಬೇಟಾಗ ಲಗಪತಿ ಶ್ರೇಷ್ಠಿಯು ಬಂದ್ರು ಒಳ್ಳೆ ಭಗವತಿ ಸುದ್ದಿಯ ನಮಸ್ಕಾರ ನಮಸ್ಕಾರ ಪೊಕ್ಕಡೆ ವರ್ಪುನತ್ತು ಹಾ ನಿನ್ನ ಪುದಾರ್ ಗೊತ್ತುಂಡೆ ಲಕ್ಷಪತಿ ಶೇಟಿ ಬಣ್ಣದು ಕಾಕಬಕತ್ತು ಲಕ್ಷಪತಿ ಅರ್ಥ. ಹಾ ಆ ಏನ್ ಮಾತು ಬಡ್ಡಿಗೆ ಸಾಲ ಹೊರಟೆ ಸಾಲ ಕೆಲವು ಜನ ದೊತ್ತುಂದಾಕಲು ತರಲಿ ತಪ್ಪು ಕಳ್ಳು ತೋರಿ ಕುಜೇರು ಅನ್ನು ಮರೆದೆ ಇದು ಸಾಲದ ಬಡ್ಡಿ ದತ್ತ ಎಂತ ಅಂತ ದಿನದ ದಾಯಿ ಗೊತ್ತುಂಡ ಆತರ ಬಂಡವಾಳ ಉಂಡು. ಹಾ ಓ ಮುರಾಣಿ ಮುರಾಣಿ ಒಂಡೆ ಸದಾರ ವರ್ಷಕ್ಕೆ ಮುಟ್ಟಾಡು ಹೆಂಗಪ್ಪ ರಾಮಶಾಸ್ತ್ರಿಗಳು ಭಟ್ರು ಹಾ ಏನ ದುಮ್ಮುದು ಹೋಗಲ್ಲ ಬಾರಿ ಗುರ್ತು ಆರು ಬತ್ತೇರೆ ಭಟ್ರೆ ಸಿಟ್ರೆ ಎಂಕ್ ಇಲ್ಲು ಬಿಟ್ರೆ ದಾಲ ಗತಿಜ್ಜಿ ಒಂದು ಚೂರು ಸಾಲ ಕೊರಲಿ ಇರಕ್ಕೆ ಸಮಯಕ್ಕೆ ಸರಿ ಪಿರತ್ತಿ ಮುಟ್ಟವೆ ಪಾತಿರಪ್ಪ ವಿಶ್ವಾಸ ವಿಶ್ವಾಸ ಉಂಡು ಪಾತ್ರ ಉಂಡತ ದಾಲಜ್ಜಿ ನೀರ್ದು ಕುಜಲ ಹೋಯ್ತಿರಕ ಬಾರಿ ಬೆಳೆದ ಪಾತ್ರ ಸಾಲ ಕೊರಿಯ ಸತ್ಯ ಭಟ್ರತ್ತ ಇಪ್ಪಡು ಬದುಕಾಡು ಸಾಲ ಕೊರಿಯೋದು ತದು ಬೈಲಿರೋದು ಬೊಕ್ಕ ಆ ಬಟ್ಟೆಗೆ ಸುದ್ದಿ ಉಂಡ ಮಾರ್ರೆ. ಇನ್ನು ಪೂರ ಸಾಲ ಕೊಡ್ತಾರೆ ಪಟ್ಟಿಂದ ತೂಲಗ ಸುರು ತಪ್ಪದಾರೆ ಆರು ಉಂಡು ಅಪ್ಪಗ ಪುರ್ತು ಭಯ ಅನ್ನತ್ತನು ಅರಣ್ಯ ತೂಗೋಡೆ ತೂಡು ಕಾಸು ವಸೂಲು ಮಲ್ಪೋಡೆ ಐಕಂದಿ ತಪ್ಪಿದ್ದಾರೆ ತಯಾರಾತೀನಿ ಬರ್ಪೆ ಪಾತ್ರದ ಬಂದರಾಗ ಕುಂದಿ ನಿಲ್ದ ಪುರದ ಶಾಸ್ತ್ರಿಯು ಪುರದ ಶಾಸ್ತ್ರಿಯು ಬಂದರಾಗ ಕುಂದಿನಿಂದ ಪುರದ ಶಾಸ್ತ್ರಿಯು ಮಿಂದು ಮಡಿಯ ಧರಿಸಿದಂತ ರಾಮ ಜಾತಿಯು ಬಂದು ಬಳಗ ಎಲ್ಲ ಎನ್ನ ಸೀತೆಯಾಗಿಗಳು ಇಂದು ಮುಂದಿನ ಕನವ ಬೆಳುತ್ತೀರ್ತರು ಬಂದರಾಗ ಭಟ್ರನಕ್ಕೂ ಓಟೆ ಬಿದ್ದಾರ್ದು ಬಯರ್ಲ ಗೊತ್ತಿಜ್ಜಿ ಪನ್ಪುನ ಬಾತೆ ರಂಜೆ ಓ ಭಟ್ರು ಒನಸ್ಸಿಗೆ ಬಿದ್ದಾಡ್ನ್ಯ ಅಂಚನ ಭಟ್ರನಕುಲು ಒನಸ್ಸುಗಂದೆ ಇತ್ತು ನಕುಲ ಏರು ಬನ್ನಿ ಪನ್ಯರ ವಾಡಿಕೆಡು ಬೇತೆ ಬೇತೆ ಪಾತೆ ರಂಡು ಬ್ರಾಹ್ಮಣೋ ಭೋಜನ ಪ್ರಿಯ ನಿಜ ದತ್ತು ಬ್ರಾಹ್ಮಣೋ ಬಹುಜನ ಪ್ರಿಯ ಬಕ್ಕ ಸುರುತ ಪಾತೆರಗಳು ಒಂಚೂರು ಅರ್ಥ ಬರ್ಪುಂಡು ಬ್ರಾಹ್ಮಣೋ ಭೋಜನ ಪ್ರಿಯ ದಾಯನಂಡ ಈ ಬ್ರಾಹ್ಮಣರಿಗೆ ಒನಸು ಮಲ್ಪರ ಗೊತ್ತಿತ್ತು ನಾತು ಬಾಕಿ ವಾ ಜಾತಿ ದಕ್ಕಲೆಗೆಲ್ಲ ಗೊತ್ತಿಜ್ಜಿ ವನಸುಡು ನಾಲ್ ನಮ್ಮನ್ನಂಡು ಅವು ಗೊತ್ತುಂಡೆ ಬ್ರಾಹ್ಮಣರು ಬುಂಜಿಸುವುದು ಕ್ಷತ್ರಿಯರು ಉಣ್ಣುವುದು ವೈಶ್ಯರು ತಿನ್ನುವುದು ಶೂದ್ರ ಮಕ್ಕಳು ಮೊಕ್ಕುವುದು ಒಂದು. ಆ ಅಲ್ಲಿ ಬ್ರಾಹ್ಮಣರು ಉಣಿಯರ ಗೊತ್ತು ಎಂಚ ಗೊತ್ತುಂಡೆ ಚಟ್ನಿಡೊಂತೆ ನುಪ್ಪು, ಸಾರಡೊಂಜೀತು ನುಪ್ಪು, ಕೊದ್ದೆಲ್ಡೊಂಜೀತು ನುಪ್ಪು, ಅಲೆಟೊಂಜೀತು ನುಪ್ಪು, ಕೊಜಪುಡೊಂಜೀತು ನುಪ್ಪು, ಬೊಕ್ಕ ಲಾಡು ಹೋಳಿಗೆ ಪಾಯಸ ಅಂದ್ ಪಣ್ಣಗ ಎಂಜಿನೊಂಜಿ ಈತಾಪುನಂದ ಅಂಚತ್ತಿ ಒನಸು ಮಲ್ಪುನ ಕ್ರಮ ಅಂಚ ಅನ್ನುವನ್ನಿ. ಐಕ್ ಬುಂಜಿಸುವುದು ಅನ್ಪುನಿ. ಬೊಕ್ಕ ಕ್ಷತ್ರಿಯರು ಉಣ್ಣುವುದು ಅವು ಬಂಡ ಕುಟುಂಬ ಸಂಸಾರತ್ನ ಮಾತೆ ಒಟ್ಟು ಸೇರ ಒಂದು ಪೂರ ಸುತ್ತಮುತ್ತ ಕುಲ್ಲೊಂದು ಇಲ್ಲದ ಸುಖ ಕಷ್ಟ ಪಾತೆರೋ ಒಂದು ಒನಸು ಮಲ್ಪುಜೇರ ಐಕು ಉಣ್ಣುವುದು ಉಂದು. ಬೊಕ್ಕ ವೈಶ್ಯರು ಬೇರೆದಕ್ಕಲು ಅಕ್ಲಿಗೂ ಕುಲ್ಲುದು ಉಂಡುದು ಅಭ್ಯಾಸನೇ ಹೆಜ್ಜಿ ಅವಂಡ ಬೇರೆ ಮಲ್ತೊಂದು ಇಪ್ಪುನೆತ್ತ ಆಗ ಅಲ್ಪ ಸಹಾಯ ಮಲ್ಪರೆ ಬೊಕ್ಕರಿ ಇಪ್ಪಿ ಓಲಂಬೆ ಬೊಕ್ಕರಿಗೆ ಹೆಚ್ಚ ಕೊರ್ಪೇನ ದಾನ್ನಂದಿ ಒಂಜಿ ತಟ್ಟಿರು ನುಪ್ಪುನು ಪತ್ತೊಂದು ಅಲ್ಲ ತಿಮ್ಮೆ ಬತ್ತೆ ಸಕ್ಕರೆ ಕೊರು ಎಂಕಪ್ಪೆ ಬತ್ತೆ ಬೆಲ್ಲ ಕೊರು ಇಂಚ ಉಂತೊಂದಿ ಐಕ್ ಬೇರೆದಕ್ಕಲ ಉಪಾಯ ಅವು. ಬೊಕ್ಕ ಸೋದ್ರ ಮಕ್ಕಳು ಅಕ್ಕಲು ಒಂಜಿ ಬಟ್ಟಲ್ ಒಂಜಿ ಆತು ನುಪ್ಪು ಪಾಡೊಂಡೇರು ಐಕೆ ಚಟ್ನಿ ಸಾರ ಒಂದು ಪೂರ ಪಾಡಿಯರು ಒಟ್ಟು ಕಲತದು ಬುಲ್ಲೊಂದು ವೈಪರ ಸುರು ಮಲ್ತೇರು. ಈ ಎಂಕಲ್ನ ಜಾಲ್ಗ ಅಂಬಿ ಆಡ್ತಾನಗ ಪೂರ ಅವರ ಅಡಿಪೂಜ ಆ ನಮೂನೆ ಒಟ್ಟಾರೆ ಕುಸಾಲು ಪಾತೆರ ಪೋಂಡೊಂಡತೆ ಪೊರ್ತು ಪೋಯಿನ ಗೊತ್ತಾಂದು ದಾಯಂದೊಂಡ ಎನ್ನ ಬಂಗ ಎಂಕು ಗೊತ್ತು ಬೊಕ್ಕಡ ಪಂಡದು ದಾದ ಸುಖ ಒಟ್ಟಾರೆ ಈ ಕರ್ಮ ಭೂಮಿಗೆ ಬೈದಂಡೆ ಎನ್ನ ಬಂಗೊಂದು ಎರಡ ಪಂಡ್ರು ನಿಂದು ಗೊತ್ತ ಬಂಗ ಎಂಚಿನ ಮದುವೆ ಆತಂದು ಮದುವೆ ಆಯ್ನಲ್ಲ ದಿನ ಕಳೆಯರ್ನೇ ಬಂಗ ಅದು ಪೋತುಂಡು ಇತ್ತೆ ಎಲ್ಲ ಲೆತ್ತಕ್ಕೆ ಎನ್ನ ಗತಿ ಇಜ್ಜಿ ಅರೆ ಬಂಗಾಂಡೆ ಸಮಯದಿ ಕಾಂತೆ ಬಳಿ ಬಂತು ಚಂದದಿ ಪ್ರಿಯನ ಕಂಡು ಚಿಂತಿಸುವ ಪ್ರಾಣ ಕಾತನ ಪ್ರಾಣ ಕಾತನ ಸೈರಿಸುತ್ತ ಸೈರಿಸಿರಿ. ತಾದೆ ಸ್ವಾಮಿ ಏ ಬಲಿಯರ್ನ ಕೈತಲು ಬಂದಾಗ ಪ್ರೀತಿಡೆ ಬಾತೆರ ಪೋಂತುನಾರೇ ಇನಿ ಅಂಚತ್ ಅರೆ ಕಂತ ಪಾಡ್ದೊಲ್ಲರು ತಾತನ ಯೋಚನೆ ಮಲ್ತೊಂದಲ್ಲರು ಕಣ ನೀರು ಪಾಡೊಂದಲ್ಲರು ತಾಯಿಗೆ ಸ್ವಾಮಿ ಇಂಚಿನ ಚಿಂತೆ ಏನಡು ಪನೀರ ಬಲ್ಲಿ ಸೀತಾ ಓ ಆ ನಿನ್ನ ಮದುವೆ ಅಪ್ಪನಂಚಿನ ಸಂದರ್ಭಡು ಏ ಒಂಜಿ ಪಾತೆರ ಪಂತನಾಲು ಮರತ ಮುದ್ದೆಲ್ಡು ಕುಲ್ದು ಮೂಜಿ ಕಲ್ಲು ಉರ್ದು ಅಲ್ಪಾಲ ನಮ್ಮ ದಿನ ಕರಿತನ ಮಲ್ಲತ್ತಿ ಬಾಡೈದ ಇಲ್ಲಡು ದಿನ ಕರಿಪುನ ಬೊರ್ಚಿ ಇಂದು ಏತು ಸರಿ ರೇ ಪಂಡೆ ಅತ್ತ ಒರಿ ಬಾಡೈದ ಇಲ್ಲಡು ಉಂಟಿ ಎಂದೆ ಪತ್ತುಗ ದಿನತ ಖರ್ಚು ಪೋಡೆ ಮದುವೆ ಮಸಿಡಿಗೆ ಖರ್ಚು ಮಲ್ಪೊಡೆ ಪೋಪು ನಡೆ ಪೋವಡು ಬರೋಡು ಇತ್ತಿನ ಸಾಲದಕಲ್ನ ಪನವನು ಬೂಟೋಡು ಇಂಚಂದಂಡ ಆ ಬಾಡೈದ ಇಲ್ಲಡುತ್ತನ ಆ ಗುಂಡಿಡ್ದು ನಮ್ಮ ಮಿತ್ತು ಬರ ಸಾಧ್ಯ ಉಂಡ ಇಂದೇನು ಸರಿ ಆಲೋಚನೆ ಮಲ್ತೊಂಡೆ ನಿನ್ನ ಪಾತೆರಲ್ಲ ಅನ್ನು ನಾಂಡು ಅಂಚಾದೆ ಅಲ್ಲ ಬಡ್ಡಿಗೆ ಕಾಸು ಕೊರ್ಪುನಾರು ಶ್ರೇಷ್ಠಲು ಆರ್ನಾಡೆ ಪೋಯ ದಮ್ಮ ದಕ್ಕ ಪಾಡಿಯ ಒಂತೆ ಪನವು ಕನತೆ ಅಲ್ಲ ನಾಲ್ ಮಡಲು ಒಂಜಿ ನಾಲ್ ಕೋತು ಪೂರ ಪಾರ್ದು ಒಂಜಿ ಇಲ್ಲಿ ಗುಡ್ಚಿಲ್ಲ ಲೆಕ್ಕ ಮಲ್ತು ಕುಲ್ಯ ತಾದ ಮಲ್ಪುನಿ ಪನು ಇಲ್ಲಡು ಕುಲ್ದು ಒಂಜಿ ವರ್ಷ ಕರಿಯೊಂದು ಬತ್ತುಂಡು ಸಾಲ ಗೆತೊಂದು ನಯೆ ಇಲ್ಲಡು ಒಕ್ಕೆಲಾದಲ ಒಂಜಿ ವರ್ಷ ಮುಟ್ಟ ಆಯೆ ಪನವು ಬೂಟಿಗೆ ನಾಂಡ ಆಗ ಬೊಕ್ಕ ಈ ಪ್ರಪಂಚಡು ಬದುಕೊಡುಂದು ಆಸೆ ಉಂಡ ಪನಿಗೆ ಬದುಕೆರ ಆಪುಂಡೆ ಪನ್ಲೆಗೆ ಆರ್ನ ಸಾಲದ ರುಣೊಟ್ಟಿಯನ್ನು ಮುರ್ಕುದು ಪೋತೇನೆ ಎಂದು ಮಂಡೆ ಬೆಚ್ಚ ತಂದೆ ಬೇತೆ ಊಲಜ್ಜಿ ಸೀತಾ ಸ್ವಾಮಿ ಬಡಪದ ನಮಗ ದಿಂಜಿದು ಉಂಡು ಈ ಬಗ್ಗೆನೇ ಯೋಚನೆ ಮಲ್ತಂದಾಂಡ ನಮ್ಮ ಜೀವನನೇ ಹಾಳಾದ ಪೋಪುಜೆ ಪನ್ಲೆಗೆ ಯೋಚನೆ ಮಲ್ಪೊಡ್ಚಿ ಕಾಲ ಬನ್ನಾಗ ಎಡ್ಡೆ ಅಪ್ಪನ ದಿನ ನಮಕ ಬರು ಕಾಲ ಆ ಕಾಲ ಯಾಪವರ ನಮ್ಮನ್ನು ಲೆತ್ತೊಂದು ಪೋಯಿಜಿ ಇಂದು ಯಾನ್ಲ ಕಾಪುನಿ ಅತೆ ಆಂಡ ಸಾಲದ ರುಣೊಟು ಸೈಪನೊಂಜಿ ಯೋಗನೊಂಜಿ ಕೊರ್ಜೆರಡ ಯಾವೂಂದು ಆ ದೇವರಡ ಕೈ ಮುಗಿದು ನಟ್ಟೊನ್ನಿ ಇತ್ತೆ ಒಂಜಿ ಯೋಚನೆ ಬತ್ತು ಎಂಕ್ ಸಾಲ ಸಾಲ ಅಂದ ಬನ್ನೊಂದಿಲ್ಲರತೆ ಅಂದಿ ತುಲೆಗೆ ಇರ್ನ ಕೈಯಾರೆ ಕಟ್ಟಿನಂಚನೆ ಈ ಕರಿಮಣಿ ಒಂತೆನ ಬಂಗಾರ ಉಂಡು ನೆಟ್ಟು ಉನಿನ ಮಾರ್ದು ಇರ್ನ ಸಾಲನ ಬೂಟ್ಲೆ ಅಂದಿ ಸೀತಾ ಅಂದು ಬುಡಿದೇನಲ್ಲಿ ತನ್ನ ಕೆಕ್ಕಲ್ದ ಕೆಬಿತ ಮೂಂಕುದ ಪುರ ದೆಪ್ಪುನಿ ಯಾಪ ಗೊತ್ತುಂದ ಕಂಡನಿ ಸೈತನ ಪಗ ಪುಚ್ಚಿ ಸೀತಾ ನಿನ್ನ ಅಪ್ಪೆಲ್ಲದ ಋಣ ಅಂದು ಪಂಡದು ಇತ್ತಂದಂಡ ನಿನ್ನ ಮೀಟಿಪುನ ಅವಂತೆ ಬಂಗಾರ ಪದ್ಯ ಮಾತ್ರ ಅವೆಲ್ಲ ಯಾನದಾಯ ಪಕ್ಕಡೆ ಕಳೆ ನೋಡು ತೂಕ ದೇವೇರು ನಂಗೆ ಎಡ್ಡಾಪನ ಸಾಧಿನ ಕೊರುವೇರು. ಶಂಕರು ಬಂದರು ಪಟ್ಟರ ಮನಗೆ ರಾತ್ರಿಯಾಗಿತ್ತು. ಶೆಟ್ಟರು ಬಂದರು ಪಟ್ಟರ ಮನೆಗೆ ರಾತ್ರಿಯಾಗಿತ್ತು. ಪಟ್ಟರಿಗಾಗ ಸಿಟ್ಟು ಬಂದು ಜುಟ್ಟು ನಿಮಿರಿತ್ತು. ಪಟ್ಟರಿಗಾಗ ಸಿಟ್ಟು ಬಂದು ಜುಟ್ಟು ನಿಮಿರಿತ್ತು. ಶೆಟ್ಟರೆ ಯಾಕೆ ಇಷ್ಟು ಹೊತ್ತಿಗೆ ಬಂದಿರಿ ಮನೆ ಬಿಟ್ಟು? ಶೆಟ್ಟರೆ ಯಾಕೆ ಇಷ್ಟು ಹೊತ್ತಿಗೆ ಬಂದಿರಿ ಮನೆ ಬಿಟ್ಟು? ಭಟ್ಟರೆ ನಾನು ಕೊಟ್ಟು ಕೆಟ್ಟ ನೀವು ಕೈಗೆ ಕೈ ಕೊಟ್ಟು. ಶೆಟ್ಟರು ಬಂದರು ಭಟ್ಟರ ಮನೆಗೆ ರಾತ್ರಿಯಾಗಿತ್ತು, ರಾತ್ರಿಯಾಗಿತ್ತು. ಭಾರಿ ಅನುಮಾನ ಅಂದ ಅತ್ತ ಅಂದ ಅತ್ತ ನರಮನೀರ್ ಎತ್ತಂದು ಯಾನೆ ಯಾನೆ ರಾಮಶಾಸ್ತ್ರಿ ಅತ್ತ ಅಂದು ನಾನು ಇದನ್ನ ಸಂಗತಿ ಇಂಚಿನ ಅತ್ತತ್ತು ಯಾನ ಸುಖಕಷ್ಟ ಯೋಗಕ್ಷೇಮ ಪಾತ್ರ ಹೊತ್ತಿನತ್ತು ಬಟಾರೆ ಇಂದೆ ಈರಿಯನ ಅಂಚ ಬಂದಾಗ ಯಾನೀರನ ಸೆಟರೆ ಎಂದು ಬನ್ನೋಡು ಹಾಕೊಂಡು ಆಪುಂಡವು ಬಕ ಈರ ಅಂಚ ಬನ್ನಗ ಇಂಕು ದುಂಬುದೊಂಜಿ ಪರ ಕತೆ ನೆನಪು ಓರ್ಪುಂಡಿ ಅವು ಬಟ್ರೆಗ್ಲ ಸೆಟ್ರೆಗ್ಲ ನಡತನೊಂಜಿ ಗಲಾಟೆ ಅದ ಅಂದ ತುಕ ತುಕ ಕೇಂದ್ರ ಮಾರ್ಗದ ಅಪ್ಪೆದ ಬುಡೆಟ್ ಶೆಟ್ರನೊಂಜಿ ಫಲಾಹಾರ ಮಂದಿರ ಅಂದ್ ಇತ್ತುಂದು ಮಾರ್ಗದ ಇಪ್ಪೆದ ಬುಡೆಟ್ ಭಟ್ರನೊಂಜಿ ಉಪಹಾರ ಮಂದಿರ ಅಂದ್ ಇತ್ತುಂದು ಫಲಹಾರ ಮಂದಿರ ಉಪಹಾರ ಮಂದಿರ ನಂದು ಈ ಶೆಟ್ರೆ ಎಂತುಂಡ ಬಟ್ರೆಗೆ ಆಪುಜಿ ಬಟ್ರೆ ಎಂತುಂಡ ಶೆಟ್ರೆಗೆ ಆಪುಜಿ ಅಂಚೆ ಮುಕ್ಲಿನ ಪುದರ್ ಎಂಚಾಲೊಂಜಿ ಬಟ್ರಿನ ಪುದರ್ ಹಾಳು ಮಲ್ಪೊಡೊಂದು ಶೆಟ್ರ್ ಆಲೋಚನೆ ಮಲ್ತೊಂಡೇರು ಒಂಜಿ ತಟ್ಟೆಡು ಇತಿತೇ ಮಲ್ಲೊಂಜಿ ಐನಾಜಿ ದಿಯೇರು ದೀದ ಐಕ್ ಒಂಜಾನೆ ಅಂದ್ ದಿಯೇರು ಐಕ್ ಪುದರ್ ಬೋಡೆ ತಿಂದಿಗ್ ಐಕ್ ಬಟಾರ್ ಎಂದು ಪುದರ್ ದಿಯೇರು ಬಟಾರ್ ತಿಕ್ಕಿನ ಜೋಕುಲ್ಲ ಒಂಜಾನೆ ಕೊರ್ಪುನಿ ತಿಂಡಿಂದೆ ತೊನ್ನಿ ಏರ್ಲ ಕೇಂಡ ಈ ಎಂಚಿನ ತಿನ್ಪುನಿ ಯಾನ ಬಟಾರ್ ನಗ್ಗೆ ಒಂದುಲ್ಲ ಅಂದ್ ಈತನಗ ಭಟ್ರಿಗೆ ಮರ್ಯಾದ ಪ್ರಶ್ನೆ ಅತ್ತ ಆರ್ಲ ಆಲೋಚನೆ ಮಲ್ತೇರಿ ಒಂತೆ ಗೋದ್ದ ಬೊಡಿ ಒಂತೆ ಮೈದ ಬೊಡಿ ಕಣತೇರಿ ಐನು ಸರಿ ಪೊಜೆಂಕದು ಅಡೇಗೆ ಚಟ್ಟೆ ಮಲ್ತು ಎನ್ನೆಡು ಬುಡಿಯರು ಅವು ಪೊಕ್ಕ ನಿಂಚ ಮಿತ್ತು ಬರ್ತಂದು ಈತನ ಐಕೊಂಜಿ ಪುದರ ಅವಡೆ ಐಕ್ ಬಂಡಸ್ ಒಂದು ಪುದರ ದಿಯರು ಬಂಡಸ್ ಒಂದು ಬಂಡಸ್ ಬಲಿ ಬಲಿ ಹೊಸ ಕತೆ ಎಂಟು ಇಡೇಗ ಮಾತ್ರ ಅಂಚಾದ ಈರ ಪರ ಕತೆ ನೆನಪು ಮಲ್ತದೆ ಪಿರವರ ಗಲಾಟೆಗೆ ಅವಕಾಶ ಮಲ್ಪೋಡು ಆ ಕತೆ ಮಾತ್ರ ಉದ್ದೇಶ ಬಣ್ಣ ಎಂಕ್ ಬೆಚ್ಚ ಹೋಗ್ತೀನಿ ಯಾರು ಕೋಪಡಿ ಹೋಗ್ತೀನಿ ಈರು ಇಲ್ಲಿ ತಿಕ್ಕೋರ ತಿಕ್ಕು ಜನ ತುಗೋಡನ್ನ ಹಟ್ಟೊಟ್ಟು ಹೋಗ್ತೀನಿ ಜನ ಈ ಬರ್ತು ಬರ್ಬೇಡಿ ಅವೇ ಪೊರ್ತುಕಂತಂದು ಪೊರ್ತುಕಂತಂದು ಹೋಗ್ತಾನೆ ಈ ಬರ್ತು ಇಲ್ಲ ಇಪ್ಪೋಡು ಮಧ್ಯಾಹ್ನ ಕಾಡಿ ಪೂಜಾರು ಅಂದು ಒಡೆಗಣ್ಣ ಪೂಜೆ ಹೋಗ್ಪಾರು ಅಂದು ಇನ್ನು ಇಲ್ಲಲ್ಲಿ ಇಲ್ಲತ್ತ ನಾನೇ ಇರ್ರೆ ಸುಖಾವಸ್ಥೆ ಮಾತಾರೆ ಹೊತ್ತಿನ ಯಾ ಕೊಡ್ತಾರ ಕಾಸು ಉಂಡತ್ತ ಬಡ್ಡಿ ಎತ್ತಾಪುಂಡು ಬಡ್ಡಿ ಎಲ್ಲ ಕೊರಿಯಾರ ಅವಲಜ್ಜಿ ಅಸಲೆಲ್ಲ ಕೊರಿಯಾರ ಅವಲಜ್ಜಿ ಬಡ್ಡಿ ಅಸಲ ರೆಡ್ಲ ಜನ ಯಾನಿಂಚ ತಿನ್ನದಪ್ಪುಡು ಶ್ರೇಷ್ಠಲೆ ಈರ್ದಲ್ಲ ಪಂಪುನಿ ಅಂದು ಅಂದು ಇಲ್ಲಿ ಕಟ್ಟೋಡೊಂದು ಬಂಗಾಯಿನ ಪೊರ್ತುಡು ಈರ್ನ ಇಲ್ಲ ಬಾಕಲಿಗೆ ಬೈದಿನ ನಂದು ಸಾಲ ಏನು ಕೊಡ್ತಾನ ಅಂದ ನಿಜವಾದಲ ಇರ್ ಕೊಡ್ತಾರೆ ನೆನಪಿತ್ತು ನೀರು ಒಂಜಿ ದಿನ ಮತ್ತೆ ಹಿಂಗ ಮೋನೆ ಹೋಯ್ಪದರ್ಚ ಕೊರಡು ಕೊರಡು ಎಂಕ ಮನಸ್ಸುಂಡು ತೂಲೆ ಅನಿಪ್ಪುನ ಅವಸ್ಥೆ ತೂಲೆಗೆ ಶ್ರೇಷ್ಠಿಲೆ ಓಹೋ ಒಂಜಿ ಪೊರ್ತು ಪೂಜೆ ತಿಕ್ಕಂದಂಡ 4 ದಿನ ಇಪ್ಪುಜಿ ಯಾನಿ ಎಂಚ ಕೊರ್ಪುನಿ ಒಂಜಿ 4 ದಿನ ಕರಿಯಡಿ ಎಂಚಾಲ ಮಲ್ತದ ಈರ್ನ ಸಾಲು ಯಾನು ಒಂಜಿ ಬಗ್ಗೆ ದಿವನಿಜಿ ಇಂದು ಈರ ದೆತೊನ್ನಗ ನೆನಪಿಜ್ಜಾಣ ತಾ ಇತ್ತೀರೆಗೆ ನೆನಪರ್ಪುನಿ ಹಾ ಹಾ ಅತ ದಾಲಜ್ಜಿ ಗೀಟ್ ಬಾಡಿಗೆ ಈ ಗೀಟ್ ದಾಂಟೋಡದಂಡ ನಾ ಕಾಸು ದಿದೇವಡು ಈ ಜನ ಬಾರಬಡೆ ಹೋಗುದು ಹೋಗ್ಬಾರ್ದು ಯಾನ್ ಒಲ್ತು ಕೊರ್ಪುನಿಂದು ಬೋರ್ಡತೆ ಶ್ರೇಷ್ಠಿಲೆ ಗೊತ್ತು ಒಲ್ತು ಕೊರ್ಪಂದು ಎರಡೇ ಮಿಂಚಿರು ಒಲ್ತು ಕೊರ್ಪಂದು ಎರಡೇ ಮಿಂಚಿರು ಒಂತೆ ಸಮಯದ ಅವಕಾಶ ಕೊರ್ಲಿ ಸ್ವಾಮಿ ಈರು ಜೋರು ಮಂತೊಂದಿಲ್ಲ ರೀ ಅರೆ ನೋಪಿರ ತುಂಬಾ ಒಂದಿಲ್ಲ ರೀ ಇರು ಜಾತಿಡು ತಿರ್ತ ಆದಿಪ್ಪು ಆಂಡ ಪ್ರಾಯಡು ಹಿರಿಯರ ತುಲೆಗೆ ಕೈ ಮುಗ್ಯೊಂದಿಲ್ಲೆ ಒಂದು ಯಾನ ಆರನ ಬಡಿದ್ದಿ ಅಂದು ಒಂದು ಸಾಲಕ್ಕೆ ತೊಂದಿರ ಅಂದು ವಸಲು ಮಲ್ಪೆರ ಬತ್ತಾರ ಹಿಂಗ್ ಗುಡಿಸಲ್ ತುಲೆಗೆ ಸೀತಾ ನೀನೇ ಇರ್ಲೆತ್ತೀನಿ ಆಂಜೋಲ ಆಂಜೋಲ ಪಾಚರ್ಲಗ ಪೊಂಜೋಲಗೆ ಎಂಜಿನ ಬೇಲೆ ತೀರಿಗೆ ಜೋರು ಮಂತೊಂದಲ್ಲ ಇರತ್ತೆ ಅವು ಎಂಕುಲ ವ್ಯವಹಾರ ಎಂಕುಲ್ ತೂವನ ಈ ಉಲಾಯ್ಬು ಏನಾರ ಸಾಲ ಕೊರ್ಪೇರ್ ಕೊರ್ಪೇರ್ ಅವೇ ಈ ಉಲಾಯ್ಬು ಒಂದು ಜೋರು ಮಲ್ಪಡ್ಚಾರ ಈ ಉಲಾಯ್ಬು ಒಂದೆತ್ತ ಹಿಂಗ ನಿಜ ಅಂದಾಗ ಈಗಿನ ಹೃದಯ ಈಗಿನ ಮನಸ್ಸು ಇದು ಈತ ನಿರ್ಮಲ ನಿಂಗೆ ಗೊತ್ತಿಜ್ಜಿ ಮನಸ್ಸುಂಡು ಅತ್ತ ಈರೀರ ಬಂಗಪ್ಪನ ಕಂಡು ಉಂಡಾರು ಅಣ್ಣ ಯಾರ ಜೋರು ರಪ್ಪ ಏರಿ ಇಂಕ್ ಇಂಕ್ ಊರರು ನೆತ್ತಿರದ ಒತ್ತಡ ಹೆಚ್ಚು ಮರ್ದು ಮಲ್ಪೊಡಿ ಮರ್ದು ಏತು ಮಲ್ತನ ಗುಣಾಪನ ಲಕ್ಷಣ ತೋಜಿ ಅಂಚೆ ಬೆಚ್ಚ ಹೋಗ್ತದೆ ಬೆಚ್ಚ ಹೋಗ್ತದೆ ಏನು ಪಂಚ ಮಾತ್ರ ಪೂರ ಅರ್ಥ ಕಟ್ಟೋಳ್ಚೇರಿ ಗೊತ್ತಾಗತ್ತ ಇದು ಈಗಡ ಪೂರ ಇನ್ನೇ ಕೊರಡು ಉಂಟು ನಾನು ಯಾನ್ ಒಲ್ತು ಕೊರ್ಪುನಿ ಬನ್ಲೆ ಒಡ್ಚಿ ಇದು ಕೊರ್ಪುನಿ ಒಡ್ಚಿ ಬಡ್ಡಿ ಅಂತೂ ಬಡ್ಚೆ ಬಡ್ಡಿ ಈರ್ಲೆ ಬಡ್ಡಿ ಎತ್ತುಂಡ ಎಂಕ್ ದೇವೇನು ಮುನಿವೇನು ಅಂಚತ್ತು ಏತಲ್ಲ ಸಾಲದರು ನೋಟು ಬೂರ ಒಳ್ಳೆ ಅಂದೆ ಇನ್ನಿ ಒಂಕೊಂಜಿ ಗೊಡ್ಡು ಪೂಜೆ ಉಂಡು ಅಂದು ಇನ್ನು ಪೋಯಿಂದ ನೀನಿ ರಾತ್ರಿ ಅಡಿ ಬರಿಯರ ಆಪಿಜಿ ಮಾತ್ರ ಇಲ್ಲಾಡೆ ಎಲ್ಲ ಮಾತ್ರ ಪುಲ್ಲ ಆವಡು ನಂಡ ಈರ್ನ ಇಲ್ಲ ಬಾಕಲು ಕಣತದೆ ತಿಕ್ಕಿನಟ್ಟು ಒಂತೆ ನಲ್ಲ ಈರ್ನ ಕೈಕಿ ಅನು ಕೊರ್ದು ಬುಡ್ಪೇನು ಪೂಜೆದಾಗ ಬಿದ್ದಾಡ್ನ ಅಂದು ಬಿದ್ದಾಡ್ದ ಪೂಜೆದಾಗ ಹೋಗುದು ಇಲ್ಲ ಬಿಜಾರು ಅಂದು ಎಂಕ ಪೂಜಾರ್ನವಳು ಅಂದ ಅಂದು ಅಡೆ ಬಾರಂಡ ಅಂದು ಬರಡೇನು ವಾ ನೀರಂಚನ ಬಿದ್ದಾಡ್ನಿ ಯಾನು ಎಲ್ಲ ಬರ್ಪೇನು ಸಾಲದ ಬಿಟ್ಟು ಗಡಿಬಿಡಿಜಿ ಸಾಲದ ಬಿಟ್ಟು ಗಡಿಬಿಡಿಜಿ ಬರ್ಚಿ ಅಂಚನ ಐತೆ ಕತ್ತಲೆದೆ ನಮ್ಮಂಚಿ ಸಾಧ್ಯ ಪೋಯ್ ಅಂದು ಪೋಯ್ ಬಲೆ ಬಲೆ ಓ ದೇವರೇನೆ ಯಾದವಿ ದೇವರನ ಜೊತೆ ಈ ಚಿತ್ರ ಪಡ್ಡ ಅಂತ ತುಜೇನು ಹತ ಆ ಬಟ್ಟೆಗಳ ಚಿತ್ರ ಪಡ್ಡಿದ್ದು ಈ ಕಡೆ ತಮಾಷೆ ಸಾಲ ಬಡ್ಚಿ ಸಾಲ ಬಡ್ಚಿ ಇದು ಬರೋದ ಬೊಮ್ಮಿ ಪೋನಕ ಇಲ್ಲಲೆ ಒಂಜಿ ಗುಡ್ಚಿಲ್ಡು ಅಕ್ಕಲ ಕರ್ತಾರೆ ಸಾಲ ದೇವತೆ ಇಂಕ ದೇವರು ಮುನಿಯರ ಬುಡ್ಚಿ ಸಾಲ ಬುಡ್ಚಿ ಸಾಲ ಬುಡ್ಚಿ ನಂದು ಪನ್ಯಕಿತ ಪಾತ್ರೆ ಅಂತ ಗುಂಜ ಹೊಡೋದು ಪಾತ್ರೆ ಸಮನ ಒಂಜ ಓ ಓಳು ಲೈವರ ದೇರ್ ಯಾನಿ ಯಾನಿ ಏನು ಪೋತುಜರೆ ಆ ಪೋಪೆ ಅಂದದು ಓ ಅಡೆ ಮುಟ್ಟ ಪೋಯೆ ಪಿರಾ ಆತನಗ ದೊಡ್ಡದ ಭಾಷೆ ಆಗಿದೆ ಆ ಬಾಜಲ್ ಕೊರಿಯಲ್ಲ ಮಾತು ಬೋಂಡ ಆರು ಜೋರು ಮಲ್ತೇರು ಮಲ್ಲೇಜಿ ತಪ್ಪಾಂಡವಿ ಜಿ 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 ಯಾರು ಜೋರು ಮಲ್ತೇಕ ಪೋಯ್ದಿ ಏವನ ಪೊಣ್ಣೈನ ಏನ್ ಬತ್ತ ಕೇನನ್ನಾಗ ಎನ್ನ ಪಾತರಗ ಮರ್ಯಾದೆ ಕೊರಿಯರ ತುಲಿಗೆ ಮಲ್ಲ ಮನಸ್ಸು ಇರ್ನ ಓ ಇರ್ನ ಕಾಸೆ ಒಡಿಚಿ ಬಟ್ಟೆ ಇಲ್ಲುಂಡತ್ತ ನಿನ್ನಲೆ ಕೊಡು ಇರ್ನ ಉಡಲು ಬಣ್ಣ ಕಡಲ್ನಲೆಕ್ಕನಿ ಕಾಟಲ್ಲ ನಾವು ಮನಸ್ಸ ತವು ಎಂಚಿನ ಕರ್ಪದ ಗುಣಸು ಅವತ್ತು ಬೊಕ್ಕ ಇಂಕು ಕೊರೋಡು ಮನಸ್ಸ ಅಂಡ ಇರೆಗ್ ಪರಿಹರದ ಬರಡೆ ನೋಡುತ್ತ ಶ್ರೇಷ್ಠಿಯೋ ಸೀತೆ ನಿನ್ನಯ ರೂಪಕ್ಕೆ ಓದಿದೆ ನಿನ್ನಯ ರೂಪಕ್ಕೆ ಎನ್ನಯ ಮನ ಸೋತಿದೆ ಮದನಿಗೆ ಸೀತೆ ಓ ಸೀತೆ ನಿನ್ನಯ ರೂಪಕ್ಕೆ ಎನ್ನಯ ಮನ ಸೋತಿದೆ ಮದನಿಗೆ ಸೋತಿದೆ ಮದನಿಗೆ ಸೀತೆ ಆತು ಎನ್ನೊಡನೆ ಬಂದರೆ ಸೌಭಾಗ್ಯವ ಆತು ಎನ್ನೊಡೆ ಬಂದರೆ ಸೌಭಾಗ್ಯವ ಪತಿವಂತೆ ನಿನಗೆ ನಾನೇಡುವೆ ಮತಿ ಜೊತೆಗೆ ಓ ಸೀತೆ ನಿನ್ನಯ ಮನಗೆ ಎನ್ನಯ ಮನ ಸೋತಿದೆ ಸೀತೆ ನಿನ್ನಯ ರೂಪಕ್ಕೆ ಒಂದು ಈ ಪ್ರಾಯಡೀರು ಈ ಪ್ರಾಯಡ ಆತ ಉಲ್ಲಾಸ ಉಂಡು ಪ್ರಾಯ పోతుండತ್ತೆ ಇಂಕ್ ಜವ್ವನ ದುಮ್ಮದವೇ ಉಂಡು ಒಂದೇ ನೆನಪದ ಅನ್ನ ನೆನಪೊಂದು ಒಂದು ಇರು ಪೋಪು ಸರಿ ಪೋಪೆ ಬಿಗಡಿ ಓಲೆ ನಾನು ಒರ್ತೆ ಪುಣಿತೆ ಆರು ಪೂಜೆ ಉಂಡು ಪೋತೇರು ಅನ್ನ ಎರಡು ಬಂಡೇರು ಅಂದೆ ಪೂಜೆ ಉಂಡು ಪೋತೇರು ಮಾತ್ರ ತಿನ್ನಿ ಬರ್ಪಿಗೆ ಅಂದೆ ಇರು ಪೋಡತ್ತೆ ಅನ್ನ ಹೋಡು ಹೋಡು ಬೊಕ ಉಂತು ಒಂದರ ತೇರು ನಿನ್ನ ಪುದರ ಸೀತೆ ಇರುತ್ತ ಸೀತೆ ಎಂಚಿನ ಪೊರ್ಲು ಮರದಿ ನೀನೇ ಒಂದು ಪೊಸತ್ತಿ ಏನು ಪೊನ್ನುಲೆ ಅಂತ ಹೋದ್ರೆ ಎತ್ತು ಓಕ ಏತ್ತ ಪೊನ್ನುಲೆ ತೂತು ಓಕೆ ಯಾನ್ ಪೊರ್ಲುಲೆ ನೀರ್ದ ಬಂದ್ ಬಣ್ಣಿ ಇಂಚಿತ್ರ ಬಣ್ಣ ಅಂತ ತೂತು ಇಂಚಿನ ವಂಡ ಇಂಚಿನ ವಂಡ ಐತು ಇಪ್ಪತ್ತೈದು ಪೊರ್ಲು ನೀರ ಕಲ್ಪನೆ ನೀವು ಯಾರು ಹಣ್ಣೆತ್ತ ಈ ಇಲ್ಲೆಲ್ಲ ಕೊಡು ಇಪ್ಪಾಡು ಸಾಲಾಡಿಗೆ ಪೊರ್ಪು ಮುಡ್ಚಿ ಬಡ್ಡಿಲ ಪೊರ್ಪು ಮುಡ್ಚಿ ಅಸಲಂತಿ ಕೇನ್ ನನ್ನ ಜೇರು ಎಂಗ್ ನಂದಾಲ ಮುಡ್ಚಿ ಅಪ್ಪನ ಪೋಲಿತೆ ನಾನು ಕೊಡು ಪೋಪೆ ಬೀದರ್ವೆ ಇದು ಇನ್ನು ಇನ್ನು ಬಟ್ಟೆ ಬಟ್ಟೆ ಇರುತ್ತ ಪೊರ್ತಾವು ಬಂದಾಗ ಅಂದು ಪೊರ್ತಾಪುಣ ಪೊರ್ಪಾಪುಣ ಹೊರರ ಬಲ್ಪುಲ ಹಾಪುಂಡು ಬಲ್ಪುಲ ಹಾಪುಂಡು ಅಂದು ಈ ರಾತ್ರಿ ನೀ ಮೂಲೆ ಕಲ್ಲಿನ ಅಂತ ಒಂದು ಯಾರು ಪೊಣ್ಣು ಮಂಜು ಹೊರತೆ ಪುಣಿ ಆ ಪ್ರಜ್ಞೆ ಇದೆ ಉಂಡತ್ತೆ ಹೊರ್ತಿ ಪುಣಗಡು ಹಾಕ್ತಿರೋಡು ಅಪ್ಪ ಊರದ ಜನಗಳು ದಾಲ ಪನ್ವೇರ್ ಊರ ಹೋಯ್ತಾರಲ್ಲ ಮುತ್ತೂರು ದಾಲ ಪನ್ವೇರು ನಿಕ್ ಮದುವೆ ಆಯ್ತಾ ಆತಂಡೆ ಮದುವೆ ಆಯ್ತಾ ಮದುವೆ ಹುಣ್ಣಿಂಚಿತ್ರ ವ್ಯವಹಾರ ಕಲ್ತಿಲ್ಲ ಎಂಕ್ಲೇಗ ನಿಕ್ ಅಪೋದ ಅರ್ಪುಂಡ ಅಪೋದ ಆರಿಜೇರ ಮರ್ಯಾದೆ ಬನ್ಪುನ ಉಂಡತೆ ಮನತ ನೋಡು ಪುಟ್ಟೊಂದು ಬತ್ತನಲ್ಲಿ ಯಾನ್ ಈತ್ನೇಟ ಒರಿತೊಂದು ಬೈದೆ ಇಂಚಿ ಕೇನು ಮನೆತನ ಮರ್ಯಾದೆ ಈ ಮಾನ నువ్వు ಕಲ್ಲುಟ್ಟು ಮತ್ತೆ ನಂಗೆ ಕತ್ತವು ನಂಗೆ ಒಲ್ಪ ಇಂಚಿನ ಬೋಡು ಹಂಚಿತಲೆ ನಮ್ಮ ಪಡೆಯುಡು ಎಂಕ್ ಅರ್ಥ ಒಂದು ಇಚ್ಚಿ ಈ ದಾದ ಪನ್ಪರ್ ದಾದ ಪನ್ಪತ ನಾನು ಬುಡ್ಪದ ಅನ್ಬೇಡು ಪಂಡ ಇಂಥ ಮಟ್ಟದ ಮೂಲು ಯಾರು ಕುಳ್ಳುವೆ ಬೊಲ್ಪು ಬನ್ನ ಲಕಂದು ಹೋಪೆ ನಮ್ಮ ಒಂಜಿ ಎಲ್ಲಿ ಮಟ್ಟಡಿ ಮೂಲೆ ಓ ಚರೆ ನಿನ್ನ ಕೇಳು ನುಡಿಯುವೆಗೆನ್ನು ಗಿಳಿಗಿಳಿ ಮರೆತದ ಬಾಲಕನಿಗನು ತೊಲಗು ದುಷ್ಟರು ತೊಲಗು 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 ನಾನು ಅವನು ಮನ ನರಮಾನಿ ಪ್ರಾಯದಾರ ಬಂಡದ ತಗ್ಗ ಬಗ್ಗದ ಭಾತಿರನಾಡ ಇಂಚಿನಿ ಏನನ ಭಯಕರ ಇರ್ದುಂಬ ಇರುತ್ತೆ ಈರ್ನ ಮೋನೆಲ್ಲ ಎನ್ನ ಮೋನೆಲ್ಲ ಸರಿಯಾಗಿ ತಗೊಂಡರೆ ಈರ್ನ ಮಗಳ ಪ್ರಾಯ ಹೆಂಕಾವು ಅಥವಾ ತಂಗಡಿನ ಪ್ರಾಯ ಹೆಂಕಾವು ಎನ್ನ ಮಿತ್ತ ಮನಸ್ಸು ಮಾಡ್ಬಾರ ತುಂಬಾ ಇರುತ್ತೆ ಒಕ್ಕೋರಿನ ಬುಡಿದ ಯಾರು ಬಂದ ನಾ ಪ್ರಜ್ಞೆ ಏರಗಬೋಡು ಒಕ್ಕೋರಿನ ಬುಡಿದ ಭಯಕ್ಕೂ ಏರಗುస్తుంది ಅವೇ ತೀರ್ಥ ಮಟ್ಟದ ನಾನು ಇಲ್ಲಿ ಪಾತ್ರ ಅವಕಾಶ ಇಚ್ಚಿ ದಾನಿ ದಾದಿ ಬೋಗರ್ ದುಃಖ ಇರೋದಾದ ಬಾದೇರೋಡು ಈ ಪತ್ತು ಸೀರೆ ಈ ಲಲಿಪುನದಿ ಅಂದೆ ಈ ಒಂದು ಕರಿಮಣಿ ಮಾತ್ರ ಅಗತ್ಯ ಇಜ್ಜಿ ಎಂಕು ಒಂದು ಯಾವು ಎನ್ನ ಕನ್ನಡಿ ಆಸ್ತಿ ದೀಪನಾಗ ಎಂಕು ಯಾವ ಒಂದು ಈರ್ನ ಆಮಿಷ ಬರ ಎಂಕು ಬಡ್ಚಿ ಈ ಗಟ್ಟಿ ಮಾತ್ರ ಅಲ್ಲಿ ದಾಯಿ ಗೊತ್ತುಂಡ ಯಾನ ಅಂಜು ಗೊತ್ತುಂಡು ಈ ಪೊಂಜು ಈ ಒರ್ತಿ ಪೊಂಜು ನಾನು ಒರಿಯ ಅಂಜು ಒಂಜಿ ಅಂಜೆ ಒಂಜಿ ಹೊಂಜು ಗಟ್ಟಿಯೋ ತೀರುವ ತೀರಲ್ಲ ಕೈ ಮಲ್ಪರ ತೀರುವ ಬರ್ಬರ ಎನ್ನ ಮುಟ್ಟ they ಬಡ್ಚಿ ಯಾನ ಭ್ರಾಂತಿ ಭ್ರಾಂತಿ ಮನ್ಮನ್ ನೆನಪಿ ಬಾಡು ರಂದಿ ಆಡು ಎನ್ ಸೆಟ್ ಗೊತ್ತುಂಡ they ಬಡ್ಚಿ ಎನ್ನ ಮಿತ್ತ ಮನಸ್ಸು ಮಲ್ಪಡ್ಚಿ ಹಾಳಾದ ಬಾವರು ಯಾನ್ ಪಂಡ್ಲೇತ ಕೇಂಡಿಜ ಕೇಂಡಿಜ ಓಲ್ಲ ಇನ್ನು ಇಷ್ಟ ಪ್ರಕಾರ ನಡಪರ ಬಾಯ್ ನಂಗ ಏನ್ ಮುಲ್ಪಡ್ತಿ ಶ್ರೇಷ್ಠಲೆ ಬಡ್ಚಿ ಬಡ್ಚಿ ತಮ್ಮಯ್ಯ ಊರ ಪೋಯ್ತಾರಲ್ಲ ಮುಚ್ಚಿರ್ದು ನಾನು ಬೊಬ್ಬೆ ಬಾಡೆ ಬಡ್ಚಿ they ಪೋಯ್ತಾರ they ಎನ್ನ ಮಾನ ಒರಿಪರು ಮಾಡದು ದುಷ್ಟ ನಿನ್ನ ಕೈಯಾರೆ ಕೆರೆ ಈತನೇಟ ಮಡಿವಂತಿಗೆಡ ಬದುಕಿನಾಲಿ ಯಾನು ಎನ್ನ ಮೆತ್ತ ಕೈ ಮಲ್ತೆ ಬಕ್ಕ ಈ ಮಲಿನವಾಯಿನಂಚಿನ ಶರೀರನಿ ಎನ್ನಾರಿಗೆ ಒಪ್ಪಿಸಾವಡ ಬೊರ್ಚಿ ಮರ್ಯಾದೆ ಪೋಯ್ ಬಕ್ಕ ಈ ಪ್ರಪಂಚಡು ಬದುಕಡು ನನ್ನ ಆಶೆ ಎಂಕೇಜಿ ಎಂಕಿಪ್ನ ಸಾಧಿ ಒಂಜೆ ಬಾರಿ ಭೋಜನ ಉಂಡ ರಾಮಶಾಸ್ತ್ರಿ ಬರುತ್ತ ಬಾರಿ ಸಾಹಿತ್ಯದೊಡನೆ ಗಿಣಿಲು ಬರುತ್ತಿರಲು ಗ್ರಗದೊಳಗೆ ಗೆಣವನು ನೋಡಿ ಧೈರ್ಯಗೆಟ್ಟು ಪೂಜೆ ಮುಗಿದ ಆಯ್ನಾತ ಬೇಗ ಇಲ್ಲ ಸೇರೋಡು ಬರ್ಪುಣ ಉದ್ದೇಶ ಬೇಗ ಬತ್ತಂದಂಡ ಹೊರಾನೆ ತಂಕಡು ಬಯಲೆ ಕಾಂಡು ಎಂಚಿನ ತೂಪೇನೆ ಇದು ಶ್ರೇಷ್ಠನು ಎನ್ನ ಒಟ್ಟಿಗೆ ಸಾದಿರಿ ತಿಕ್ಕನಾರು ಪಾತೆರನ್ನು ಪೋಯಿನ ಬಣ್ಣಾರು ಪಿರ ಎನ್ನ ಇಲ್ಲ ಬಾಕಲ್ಡು ಈ ರೀತಿ ಸೀತಾ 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 ರಾಮಜಾತ್ರಿಯುತನು ಎಣಿಸಿದಲವಿದತಿ ಮಡದಿತಾವನು ಲಲನ ಮಣಿಯ ಕಳವಳಗೊಂಡು ಬರಡು ಬದುಕಾಯ್ತೆನ್ನ ಆ ಶೀಲೆ ಏನನ್ನು ಬಿಡ್ದು ಪೋಯನ ಸೀತಾ ನಿನ್ನನ್ನು ಬುಡ್ನ ಈ ಪ್ರಪಂಚಡು ಏನನ್ನು ಕೇನ್ನಕುಲಿ ಏರ್ಲಜ್ಜಿ ಕಷ್ಟಡು ದಿನ ಕರ್ತಂದಲ್ಲ ಒರಿಯನೋರಿ ಅರ್ಥ ಮಲ್ತೊಂದು ತೆಲ್ತಂದು ನಲ್ತೊಂದು ದಿನ ಕರ್ತೊಂದು ಇತ್ತನಕುಲು ನಮ್ಮ ಏನನ್ನು ಬಿಡ್ದು ಪೋಯನ ಸೀತಾ ಅಂದು ಗೊತ್ತಾಂಡು ಈ ಶ್ರೇಷ್ಠನ ಪುನಃ ಮೂಲ ಬೂರಡು ನನ್ನ ಕಾರಣ ಆರು ನಿನ್ನನ್ನು ಬಯಕೇರಿ ನಿನ್ನ ಮರ್ಯಾದೆ ಒರಿಪರೆ ಬೋಡಾದು ಯಾರೇನು ಕುತ್ತುದು ಕೆರಿಯ ಅಂದು ಸೀತಾ ಮರ್ಯಾದೆಗೆ ಪೋಡಿದೆ ಈ ನಿನ್ನ ಜೀವನೇ ಈ ಕಳೆಯುಂಡ ನನ್ನ ಎಂಕದಾಯ ಬದುಕು ಇಜ್ಜಿ ಎಲ್ಲ ಇಜ್ಜಿ ಎಲ್ಲ ಸೈತನ್ ಅಂಡ ಈ ಎಂಕಲ ಮಾತಿರ ಪುನನ್ನು ತೂದು ಊರ್ದ ಕುಲಿಯಲ್ಲ ತನಗೆ ದಾನೆ ಪನ್ವೇರು ರಾಮಶಾಸ್ತ್ರಿನ ಬಡದಿ ಅನ್ಯಾಯದ ಬೇಲೆ ಮಲ್ತನೇಕ ಬೋಡಾದು ಮರ್ಯಾದೆಗೆ ಪೋಡಿದೆ ಇನಿ ಈ ರೀತಿಯ ಪರಿಸ್ಥಿತಿ ಮಲ್ತೊಂದಿರಂದು ಏರ್ಲ ಪಣೆಯರ ಇಜ್ಜಿ ಅಂಚಿತ್ತಿನ ಪರಿಸ್ಥಿತಿ ಬರಿಯರ ಬಲ್ಲಿ ಅಂಡ ತಾತ ಮಲ್ಪಡು ಒಂಜಿನಂತು ನಿಗಂಟು ಮಲ್ತೊಂಡೆ ನರಮನಿ ಏರೆ ಅವಡು ಸಾಲ ಮಲ್ಪೆರೆ ಬಲ್ಲಿ ಸಾಲ ಮಲ್ತನ ಎಗ್ ಪೊರ್ಲದ ಬಡಿದು ಇಪ್ಪೆರೆ ಬಲ್ಲಿ ಬಡಿದು ಇತ್ತಂದಂಡ ಆಗಿ ಎನ್ನ ಪರಿಸ್ಥಿತಿಯ ಬರ್ಕೊಂಡು ಎನ್ನ ಪರಿಸ್ಥಿತಿಯ ಬರ್ಕೊಂಡು ಇಚ್ಚಿ ಇಚ್ಚಿ ಎನ್ನಕ್ಲೆ ನಾನು ಕಳೆ ನಡೆದು ಭಕ್ತ ನನ್ನ ಎಂಕಿ ಬದುಕದಾಯೆ ಅಂಡ ಬಡದಿ ಸೀತನು ಒಂಜಿ ಪುಂಡಿ ಬೊನ್ನೆ ಮಲ್ಪಡು ಐಕ ಬಡದು ಪತ್ರೆ ಇಲ್ಲಿಗೆ ಇಡೀ ಸೂ ಕೊರದು ಒಡಗಾಲ ದೇಶಾಂತರ ಹೋಪೆ ದೇಶ. ಸಾಲ ಮಲ್ಪೆರೆ ಬಲ್ಲಿ ಸಾಲನು ಆ ರೀತಿ ಎಲ್ಲ ಬೂಟುಡು ನನ್ನ ಈ ಊರು ಎಂಚಿನ ನುಪ್ಪದ್ದು ನೀರು ಬರ್ಪೊಂದಲ್ಲ ಒಬ್ಬಕ್ಕಣ್ಣ ರುಣಟೊಂದು ಆಲೋಚನೆ ಮಲ್ತೊಂಡೆ ಬಂಜಿಗೆ ನುಪ್ಪು ನೀರು ಇಜ್ಜಿ ಲಕ್ಕದ ನಡಪುನಾತು ಶರ್ರೋಡು ತಾಕತ್ತು ಇಜ್ಜಿ. ಅಯ್ಯೋ ಸೀತಾ ಸೀತಾ ಇಜ್ಜಿ ನಿನ್ನೊಟ್ಟಿಗೆ ಎಲ್ಲ ಬರ್ಪೆ ಸೀತಾ ಸೀತಾ. ವಾತು ಪುರುಷನು ಬಳಿಕ ಮತಕಾಚಿನಿ ಶುಭದಿನದಲ್ಲಿ ವಾಸ್ತುಶಾಸ್ತ್ರದ ಮೂಲ ಮಂತ್ರವ ಶಾಸ್ತ್ರಿಗೆ ಜಪಿಸಿ ರಾಮಶಾಸ್ತ್ರಿ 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 ಯಾನು ಮನ್ಪುಣಂಚಿನ ಪಾತ್ರನು ಸರಿಯಾದ ನೆನಪುದಿಲ್ಲ. ಸತ್ಯ ಲೋಕರ್ದು ಬ್ರಹ್ಮದೇವರನ್ನಪ್ಪಣದಂಚಿನ ಭೂಲೋಕಕ್ಕೂ ಧರ್ಮ ರಕ್ಷಣೆಗೆ ಜತ್ತದ ಬತ್ತನಂಚಿನ ವಾಸ್ತು ಪುರುಷಯಾನು ನಿನ್ನ ಎದುರುಗೆ ಎನ್ನ ನಿಜ ರೂಪ ಬತ್ತನ್ನ ನೀ ಪೋಡಿದು ಸೈವಾನ್ ಮನ್ಪುಣ ಉದ್ದೇಶಡು ನಿಕ್ಕಿತ ಕನಟ್ಟಿಯಾನು ಬರಂದುಲ್ಲೇ ರಾಮಶಾಸ್ತ್ರಿ. ನನದುಂಬುಗು ಎನ್ನ ಕಲೆ ಕಾರ್ಮಿಕದಾದ ಮನ್ಪುಣೇನು ಪ್ರಪಂಚದ ಜನಕುಳಿಗೆ ಮಾತರಗಳ ಬನಂದು ಬಲ ಐಕಾತ್ರ ರಾಮಶಾಸ್ತ್ರಿ ನಿತ್ತಿನಂಚಿನ ನಿನ್ನ ಪುದರ್ನೆ ಪುನರ್ನಾಮಕರಣ ಮತ್ತೊಂದು ವಾಸುದೇವ ಶಾಸ್ತ್ರಿ ಇದು ಬಂದಿದ್ದು ದೀವಲ್ನ ಆಯ್ತ ಒಟ್ಟಿಗೆ ನನ್ನದು ಮುಗಿಯರು ಅರಮನೆ ಸೌಧ ಕೆರೆ ಸುದನೆ ಅಂಚನೆ ಗುರನ್ನು ತೋಡಬೇರ ಆ ಪೊರ್ತುಡು ಎಂಕ್ ಪ್ರಿಯವಾಯಿನಂಚಿನ ದಿಕ್ಕಿಡಕ್ಲೈನ್ ತೋಡೇರ್ನಾಂಡ ಅಂಚಿನ ಕಟ್ಟೋಣನ್ನು ಕಟ್ಟಿರ್ನಾಂಡ ಅಗ್ಲಗೆ ಏಪಳ ಎಡ್ಡೆ ಅಪ್ಪನಂಚಿನ ಅನುಗ್ರಹವನ್ನು ಏನು ಮಲ್ಪೆ ಅವು ಏರನ್ನ ಪಾತೇರನು ಏನನ್ನು ದಂಟದು ನಡತಿರ್ನಾಂಡ ಅಗ್ಲಗೆ ಸರಿಯಾಯಿನಂಚಿನ ಶಿಕ್ಷೆಯನ್ನು ಕೊರ್ಪೆ. ನಿನ್ನ ಕನಟ್ಟು ಬತ್ತನಂಚಿನ ನನ್ನ ನಾಡುನಂಚಿನ ಪ್ರಯತ್ನ ಮಲ್ಪೊಡ್ಚಿ ಯಾನು ಬತ್ತನಂಚಿನ ವಿಷಯನಿಕ್ಕೆ ಗೊತ್ತಾರ ಬೋಡಾದು ಎನ್ನ ಕೈಟಿತ್ತನಂಚಿನ ಜ್ಞಾನ ದಂಡೊಲ್ಲ ಮುತ್ತುದ ಮಾಲೆನ್ನ ಮೂಡು ದೀಪೆ ಏನನ್ನು ನನ್ನ ತುಂಬುಗು ನಂಬೊಂದು ಬಲ ನಂಬೊಂದು ಬಲ ನಂಬೊಂದು ಬಲ. ತನಿಗ ಕನಸಿನಿಲ್ದೆ ಚಿತ್ತಾರಾಮನು ಸನಿಗದಲ್ಲಿಗ ದಂಡ ಕಾಣುತ್ತ ದಂಡ ಕಾಣುತ್ತ ನೀ ಎನ್ನಯ್ಯ ವಾಸ್ತುಗಿರಿಸಿದ ಎನ್ನುತ್ತ ಎನಗೇಗಿದನು ರಾಮ. ಈ ಪ್ರಪಂಚನೇ ಬರ್ಚುಮನುకునే ಉದ್ದೇಶಡು ನುಪ್ಪು ನೀರು ಬುಡ್ದು ಕಂದಾಲಾದೆ ಮತಿ ಕೆಟ್ಟದು ಬೂರ್ದಿತ್ತೆ ಬುಟ್ಟುದು ಮೆಂತಿಲೆ ಕಾಂಡಿ ವಿಕಾರ ಸ್ವರೂಪನೆನ್ನ ಕಣ್ಣೆದುರುಗು ತುಯಿಲೆ ಕಾಂಡಿ ಶರೀರಗು ಒಂಜಿ ರೀತಿದ ಹೊಸ ಚೈತನ್ಯಂಕು ಉಂಡಾದು ಬೈದುಂಡು ಅಂಚಂತಂಡ ಆ ದೇವರ ಪಣ್ಣಂಚಿನ ಪಾತಿರ ಸತ್ಯ ತಾನು ಬತ್ತನ ನೆನಪುಗು ಬೋಡಾದು ಜ್ಞಾನ ದಂಡಲ್ಲ ಮುತ್ತಿದ ಸರಳ ದೀಪ ಸರಿ ಆ ದೇವರ ಅಪ್ಪಣೆದ ಲೆಕ್ಕನೆ ಮುತ್ತುದ ಸರನು ಬಾಡನು ಜ್ಞಾನದಂಡನು ಕೈಟು ಪತದಾನಗ ಶರೀರಗುಂಜಿರಿತದ ಉಲ್ಲಾಸನೆ ಬೇತೆ. ಸರಿ ಆ ವಾಸ್ತು ಪುರುಷ ಪಂಡಿಲಕನೆ ನನ್ನದು ಬಕ್ಕ ಈ ರಾಮಶಾಸ್ತ್ರನ ಜೀವನ ಅಂತ್ಯಾದುಕೊಂಡು ನನ್ನದು ಬಕ್ಕ ಇಂಕ ಹೊಸ ಚೇತನ ನನ್ನದು ಬಕ್ಕ ಯಾನು ವಾಸುದೇವ ಶಾಸ್ತ್ರಿ ವಾಸುದೇವ ಶಾಸ್ತ್ರಿ ವಾಸ್ತು ಶಾಸ್ತ್ರದ ಬಗ್ಗೆ ಪನ್ನೊಂದು ಊರಿಡೀ ತಿರುಪೆ ಊರು. ವಸುದೇವನು ವಸುದೇವತೆಯೋ ವಸುಮತೀಜನು ಅಜನಿಯೋ ವಿದ ನುದಯಿದಲಾಗ ಬೆಸದೊಲ್ಲವ ಅಜನಿಯೋ ವಿದ ನುದಯ ಮೂವತಿ ಬೆಸದೊಲ್ಲವ ವಸುದೆಗೊಳ್ಳು ವಸುಮತೀಜ ರಾಜನೇ. ಕೈ ಮುಗಿಯುಂಡೆ. ದೂರಡೆ ಉಂತೊಂದ ದಾಯಿ ಅಂದಯ್ಯ. ಓ ನಿನ್ನ ಕಂಡನ ಮೊನ್ನೆನೋರ ತುಯನ ಅರ್ಸ ಎರಿഞ്ഞದುಂಡು. ಈತ ಗೆಲ್ಮೆ ದಾಯಿ ಈ ಊರುಡು ಎನ್ನ ಆಡಳಿತೇಡು ಯಾನು ಮಲ್ತನ ಕ್ರಾಂತಿ ಎನ್ನ ಸಾಧನೆ ಇಂಚಿನ ಸಂಪತ್ತು ಮಾತ ಉಂಡಿಯ ನಿಜವಾದಲ ಅತ್ತ ವಸುಮತಿ ಶಾ ಚಕ್ರವರ್ತಿ ಮನೆತನ ನಮ್ಮವು ಅತ್ತ ಮಾತ ಕೈಗುಣ ಬಿಡು. ಈ ಇಲ್ಲು ಬೊಗ್ಗಿ ಬಕ್ಕನೆ ನಂಕಲ ಒಂಜಿನ ಮನೆ ಪುದರ ಹೆಚ್ಚ ಬತ್ತನೆ. ಅಯ್ಯೋ ಎರಡದಾತ್ರದ ಮನ್ಪಾರ ಇರು ಬಾಲೆ ಪುಟ್ಟಿನೆಟ್ಟುಂಡು ಪೊಣ್ಣು ಪೊಗ್ಗಿನೆಟ್ಟುಂಡು ಪನ್ಪುಜೇರ ಪಾತೆರೆ ಉಂಡು. ಅಂಚ ಅದು ಇನ್ನಿತ್ತ ಮಟ್ಟದ ಸುಖ ಶಾಂತಿ ಸಂತೋಷ ಉಲ್ಲ ಒಯ್ಪಡೆ ಇನ್ನೊಂದು ಆಸೆ ಉಂಡು ಅವರಿಗೆ ಪನಡು. ಎನ್ನ ಮನವು ಮಿಡಿದಿದೆ ಪ್ರಾಣಕಾಂತ ಸಣ್ಣದಾಗಿದೆ ಅರಮನೆ ಪ್ರಾಣಕಾಂತ ಸಣ್ಣದಾಗಿದೆ ಅರಮನೆ. ಅನ್ಯತ ತಿಳಿಯಬೇಡ ಅನ್ಯದ ತಿಳಿಯಬೇಡ ಪ್ರಾಣಕಾಂತೆ ಭಿನ್ನವಾದ ಸೌದವ. ನಿನ್ನ ಮನವು ಮಿಡಿದಿದೆ ಪ್ರಾಣಕಾಂತ ಸಣ್ಣದಾಗಿದೆ ಅರಮನೆ ಪ್ರಾಣಕಾಂತ ಸ್ವಾಮಿ ಏತೋ ದಿನಂಚಿ ಯೋಚನೆ ಮಲ್ತೋಯ್ತೆ ಇನ್ನೊಂದು ಪಾತ್ರೆ 12 ದಾನೆ ಎಂದೆ ಎರಡು ಅಂದೆ ಅಂಡ ಅದಕ್ಕೊಂಜಿ ಕಾಲ ಅವಕಾಶ ಅಂದ್ ಬೋಡುತ್ತಲೆ. ಏತೋ ದಿನದ ಯೋಚನೆ ಮಲ್ತಿದಾರ ಇಸಯ ಬಾರಿ ಗಂಭೀರ ಅದಿ ಅಂದೆ ಈನ ಮನಸ್ಥಿತಿ ಸರಿ ಇಪ್ಪೊಡು ಎನ್ನುಂದಿ ತಿನಾಲಿಯಾನೆ ಸಂದರ್ಭಗೂ ಕಾತೊಂದಿ ಅವಕ್ಕಿನಿ ಪೂರಕವಾದ ಉಂಡು. ಯಾನು ಮಾತ ಸರಿ ಇಟ್ಟುಳ್ಳೆ ಈರ ಅದೇ ಕೇಂದ್ರ ದಾನಿ ಬೋರ್ಡ್ ನಿಕ್ಕ ಬಂದು ನಿನ್ನ ಮೋನೆ ತೂನಾಗ ಏನ್ ಗೊತ್ತಾಂಡು. ಹಾ ಹಿಂದೆ ನಮ್ಮ ಅರಮನೆ ಚಕ್ರವರ್ತಿ ಮನೆತನದ ಭದ್ರ ಅರಮನೆ ಭಾರಿ ಫಿರಾಕದವು ಬಾರಿ ಮಲ್ಲ ಬಾರಿ ಮಲ್ಲ ಯೋಗದ ಇಲ್ಲೊಂದು ಅಂಚಂದೆ ಪರತ್ತ ಆತಂಡ್ರಿ ಬಿಡು ಒಂದೊಂದು ಪುಡಿ ದರಿದಲ ಊರೊಂದುಂಡು ಬಂಗಾರ ಪರತ್ತ ಏನಾತು ಅಂದೆ ಬಂಗಾರ ಬರತ್ತಂದೆ ಇಲ್ಲಿ ಬರತ್ತಾಯಿಕೊಂಡು ಒಂಜಿ ಪೊಸ ಇಲ್ಲಿ ಕಟ್ಟೋಡು ಆ ಪೂಜಾ ಇಲ್ಲಿ ಬರ್ತಾ ಇಟ್ಟು ಗುದ್ದುದ್ ಬೇತ ಅಂಚತ್ತೆ ಪೊಸ ಇಲ್ಲಿ ಕಟ್ಟೋಡು ಆಸೆ ಉಂಡು ತಪ್ಪ ಬಲ್ಲಿಗೆ. ನಮ್ಮ ಅರಮನೆ ಚಕ್ರವರ್ತಿ ಮನೆತನದ ಕಾರಣ ಮಾತ 10 ಊರ್ದಕ್ಲೆ ತೂಪಿ ಲೆಕ್ಕ ಪನ್ಪಿ ಲೆಕ್ಕ ಕೇಣ್ ಲೆಕ್ಕ ಇಪ್ಪೊಡು ಅರಮನೆಗೆ ಆಯುಸ ಎಂಚ ಕಮ್ಮಿ ಆಪುಂಡ ಅಂಚನೆ ಇಲ್ಲುಗಳೊಂಜಿ ಆಯುಸ ಉಂಡು ಅಂದೆ ಸದಾ ನೂತನ ಸಾವಂದೆ ಇಲ್ಲು ಆಂಡವೇ ನನಾಳೊಂಜಿ ಪೊಸ ಅರಮನೆ ಕಟ್ಟಂಡದಾನೆ ಇಂಕೊಂಜಿ ಆಸೆ ಆತೆ. ನಮ್ಮ ಕಾಲಡೆ ಕಟ್ಟದ ಆದ ಪೊಣ್ಣುಂದಂಡ ಎಲ್ಲದಾರಿ 10 ಬಾಯಿ ಪನ್ನೀರ್ ಹಾಪುಂಡು ಅವು ಏರ್ನ ಕಾಲಡು ಆಯನ ಅರಮನೆಗೆ ಓ ಇಂಚಿತ್ ನಾರನ ಕಾಲಡು ಆಯನ ಇಂಚಿನ ಅರಮನೆ ಪನ್ಪಿಲೆ ಕೈ ಪೂಜಾ ಈರೆಗೆ ಒಂಜಿ ಪೂದಾರು. ಕೆಲವು ಅರಸುನ ಕುಲಮಾನ ಸ್ತಂಭ ಕಟ್ಟದಿರು ಇಂಚಿತ್ತಿನ ಕಾಲದ ಕೆಲವು ಮೂರ್ತಿ ಸ್ಥಾಪನೆ ಮಲ್ಪೇರು ಕೆಲವು ಮತ್ತೆ ಇಂಚ ಮತ್ತೆ ವಿಶೇಷ ಇಪ್ಪುಂಡು. ಈರೊಂಜಿ ಅರಮನೆ ಸೌದಾ ಇಂದನೆ ಕಟ್ಟಂಡ ಈರೆಗೆ ಒಂಜಿ ಪೂದಾರು ಎನ್ನ ಮಂಡಿಗೆ ಪೊಗ್ಗುದು ಜೊತೆ ಅವಕ್ಕೆ ಹೊರರ ಮಾತ ಪಣಿಯರ ಒಟ್ಟಿಗೆ ಬೋರ್ಡ್ ಹಾಕೊಂಡು ಅವಳು ಬರೀ ಸಂತೋಷ ಈ ಪಂಚಿತ ಅಭಿಪ್ರಾಯ ಬಂಡನ ನಂಗೆ ದುಡ್ಡುದಲ್ಲ ಬರಗಾಲ ಉಂಡೆ ಬೋಡೆನಾತು ಉಂಡು ಮನಸ್ಸು ಅವಡಿತ್ತು ಆತೆ ಜನಮಲ್ಲ ಬೋಡೆನಾತು ಒಂಜಿ ಎಡ್ಡೆ ಮುಹೂರ್ತಡು ಶುರು ಮಲ್ಪುಲೆ ಬೇಲೆ ಆಯ್ನಾತ್ ಬೇಗ ಮಲ್ಲ ಇಲ್ಲು ಬೋಡು ದಾನೊಂದು ಮಾತ ಪಂಡು ಬಿಡ್ಲಿ ಅವು ಬಣ್ಕಪ್ಪ ಸಲಹೆ ಕೊರ ನೀರು ಕೇಳೋದಿತ್ರಿ ಆ ಪಣ್ಣು ಇಪ್ಪೆ ಅವು ಇತ್ತನು ಏನಪ್ಪ ಅಂದ ಇಲ್ಲು ಮತ್ತ ಕಟ್ಟುನಂಜಿ ಐತೆ ಬುಡಿದಿ ಬಂಡಿ ಬೊಕ್ಕ ಆಪುಂಡೆ ಅಲ್ಲಿಗೆ ತೆಂದು ಪರತ್ತು ತೋಜಿದುಂಡು ಮತ್ತ ಬದಲ್ಪ ಅಂದ್ರೆ ಕೆಲವು ವಿಷಯ ಇಲ್ಲ ಇಲ್ಲು ನಂಚತ್ತು ಪರತಾಯಿ ಬೊಕ್ಕ ಬಸತ್ತು ಕಟ್ಟುಲಿ ನಮ್ಮ ಕಾಸುಂಡು ಜನ ಉಂಡು ಈಗ ಮತ್ತೆ ವ್ಯವಸ್ಥೆ ಮಲ್ಪುಗ ನಿಮ್ಮ ಯೋಚನೆ ಗೆಳೆಯ ಮೇಲಿಗರ ಮನೆ ಕಟ್ಟುವ ಆದ ವಿಚಾರ ಪೇಳುವೆ ಸೊಗಸಿನ ಕೇಳು ಮಾಡೆ ವಿಚಾರವ ಆ ಕೈಟು ದಂಡ ಜನಿವಾರ ಅಂದು ಬಟ್ ನಿಜ ಅದು ಪುದರ್ ವಾಸುದೇವ ಶಾಸ್ತ್ರಿ ದಾನವತ್ತರ ಸ್ವಾಮಿ ಕುಲ್ಲೆ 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 ಮಹಾರಾಜ ಓ ಹೊಸತ್ತೊಂದು ವಿಷಯನಕ್ಕೆ ಎಂಡುಂಡೆಯನು ಹೊಸತ್ತ ಅಂದು ಬೋಲು ಎಂಚಿನ ಏರಿಡ್ದು ದಾನೆ ಮೂಲೊಂಜಿ ಪೊಸತ್ತ ಅರಮನೆ ಕಟ್ಟವರೆಗೆ ಈ ತಾತ ಬೇದೊಂದು ಸುದ್ದಿ ಮಾತಾಡ ದಾನೆಪ್ಪ ಇದು ಬಾರಿ ಹುಷಾರುಲ್ಲಾರ ಭಟ್ರೆ ಅರಮನೆ ಅರಮನೆ ಕಟ್ಟುಂಡ ಭಟ್ರೆ ಬೇಲೆ ಎಂಚಿನ ಉಂಡು ಆಚಾರ ಲೆಗುಂಡು ಬೊಕ್ಕ ಮಣದ ಬೇಲೆ ದಕ್ಲೆಗುಂಡು ಕಲ್ಲು ಕುಟ್ಟಿ ಲೆಗುಂಡು ಮಾತ ಉಂಡು ಬೇತೆ ಬೇತೆ ನಮೂನೆ ದಕ್ಲೆ ಅಂಚ ನನ್ನ ತೆರಿಯಂದ್ರೆ ಒಂಜಿ ಅಂಶ ಅಂಚೆನೆ ಬಾಕಿ ಅದು ಓ ಬನ್ನಿ ಒವ್ವೇ ನಮ್ಮಂಜಿ ಇಲ್ಲಿ ಕಟ್ಟುಂದಲ್ಲ ಐಕ್ ವಾಸ್ತುಶಾಸ್ತ್ರ ಅನ್ನು ಅನ್ಪುನ ಉಂಡು ಈ ವಾಸ್ತು ಪ್ರಕರಣ ಇಲ್ಲಿ ಕಟ್ಟುಂದಂಡ ನಿಕ್ಲೆ ಬೊಕ್ಕ ಬಾರಿ ಎಡ್ಡೆ ಉಂಡು ಒಂದು ಲೆಕ್ಕ ವಾಸ್ತು ನಂಜುಂಡ ಅಂದು ಆಯ್ತಾ ಲಚ್ಚ ಎಂಚಿನ ಪಣೋಲೆ ಭಟ್ರೆ ದಾನೆ ಪಣಂದೆ ಎಂಚ ನಮ್ಮೈತ ಅರ ಮಂತ್ರಿ ಇಲ್ಲದ ಬೇಲೆ ಮಲ್ಪೆರ್ ದುಂಬು ಒಂಜಿ ಕೆಸರು ಪಾಡ್ನ ಕ್ರಮ ಇಜ್ಜ ಒಂಜಿ ಕಾಪಾಡ್ನ ಉಂಡು ಈ ಕೆಸರು ಕಲ್ಲು ಪಾಡ್ನಾಗ ವಾಸ್ತು ಪುರುಷನ ದುಂಬತ್ತ ನೆನಪೊಡು ಒಂದು ಶಾಸ್ತ್ರಡುಂಡು ಅವು ಪಂಡ ಎಡ್ಡೆ ಬ್ರಾಣನ್ ಲೆಪಡಾದು ಅಲ್ಪ ಪೂಜೆ ಪೂರ ಮಲ್ಪೊಡು ವಾಸ್ತುಮೂರ್ತಿ ಪರಂ ಜ್ಯೋತಿ ವಾಸ್ತುದೇವ ಪರಶಿವ ವಾಸ್ತು ದೇವಸ್ಥಂ ಸರ್ವೇಶಂ ವಾಸ್ತುದೇವ ನಮಾಮ್ಯಹಂ ವಾಸ್ತು ದೇವತಾಭ್ಯೋ ನಮಃ ಪೂಜಂ ಸಮರ್ಪಯಾಮಿ ಇಂಚ ಆ ವಾಸ್ತುದೇವನು ನಮ್ಮ ಭಕ್ತಿದ ಅಲ್ಪ ನೆನವರಿಕೆ ಮಲ್ತನೋಡು ಪೂಜೆ ಮಲ್ತನ ಮಲ್ಪೆರತನ ಭಟ್ರೆಗಳ ಗೊತ್ತಾವ ಈ ಮಂತ್ರ ದಾನೆ ಗೊತ್ತಾ ಅಂದೆ ಐರ್ದು ಬೊಕ್ಕ ಇಲ್ಲಿ ಪೂರ ಆಯ್ನ ಹಿಡ್ದು ಬೊಕ್ಕ ಸುರುತ ಎದುರ್ದ ಒಂಜಿ ಬಾಕ್ಲ ದೀಪನ ಕ್ರಮ ಅಜ್ಜ ಅಪಗಲ ಅಂಚೆನೆ ಈ ವಾಸ್ತು ಪುರುಷನ ನೆನಪೋಡು ಐರ್ದಕ್ಕ ಇಲ್ಲಿ ಒಕ್ಕೆಲ್ದ ಪೊರ್ತುರ್ಲ ಆ ವಾಸ್ತು ಪುರುಷನ್ ನಮ್ಮ ನೆನತೊಂದಿಪ್ಪೋಡು ಐರ್ದು ಬೊಕ್ಕ ಈ ವಾಸ್ತುದ ಬಗ್ಗೆ ಪನ್ನೀರ ಬೋಪುಂದಂಡ ಸುಮಾರು ಮಾತ ಉಂಡು ಇತ್ತೆ ನಮ್ಮ ದಿಕ್ಕದ ಪ್ರಕಾರ ನಮ್ಮ ಇಲ್ಲಿ ಮಲ್ತೊಂದು ಪೋನಾಗ ಈ ಮುಡೈ ಮೇಕ್ ಇಲ್ಲದ ಆನೆ ಬಾಕಲಿ ಇಪ್ಪೋಡು ಐರ್ದೊಕ್ಕ ಆಗ್ನೇಯಗ ಅಟಿಲ್ದ ಕೋಣೆ ಇಪ್ಪೋಡು ದಕ್ಷಿಣಗು ಅಂತಪುರ ಇಪ್ಪೋಡು ನೈಋತ್ಯಗು ಆಯುಧಾಗಾರ ಇಪ್ಪೋಡು ಬೊಕ್ಕ ವಾಯುಯೋಗು ಬೆಂದಿರ್ದ ಇಪ್ಪೋಡು ಐರ್ದು ಬೊಕ್ಕ ಕುದ್ರಲಾಲ ದಿಕ್ಕಿಗೆ ಇತ್ತಂದ ಎಡ್ಡೆ ಐರ್ದೊಕ್ಕ ಉತ್ತರಗು ಖಜನೆ ಬಂಡ ಬೊಕ್ಕಸ ಬಂಡಾರ ಅಂದಿ ಬೊಕ್ಕ ಈಶಾನ್ಯಗು ದೇವರನ ಕೋಣೆ ಇತ್ತಂದ ಎಡ್ಡೆ ಐರ್ದು ಬೊಕ್ಕ ನಕ್ಷತ್ರ ಪ್ರಕಾರ ನಮ್ಮ ಅರಮನೆ ಮಲ್ಪುಂದಂಡ ಭರಣಿ ನಕ್ಷತ್ರೋಡ್ ನಮ್ಮ ಇಲ್ಲು ಮಲ್ಪೆರೆ ಪಿದ್ದಾಡಂದಾಂಡ ಮರಣ ಭಯ ಉಂಡು ಐರ್ದೊಕ್ಕ ಕೃತಿಕಾ ನಕ್ಷತ್ರೋಡ್ ನಮ್ಮ ಇಲ್ಲು ಮಲ್ಪೆರೆ ಪಿದ್ದಾಡಿಂದಾಂಡ ಇಲ್ಲಿಗೆ ಸೂಬೂರ್ನಂಚಿನ ಯೋಗ ಉಂಡು ಐರ್ದೊಕ್ಕ ಆಶ್ಲೇಷ ನಕ್ಷತ್ರೋಡು ಇಲ್ಲು ಮಲ್ಪೆರೆ ಪಿದ್ದಾಡಂದಾಂಡ ಪರ ಊರ್ದ ಶತ್ರುಲೊಂಜಿ ಪೋಟಿಗೆ ಇಪ್ಪುಂಡು ಬೊಕ್ಕ ಜ್ಯೇಷ್ಠ ನಕ್ಷತ್ರೋಡು ಇಲ್ಲು ಮಲ್ತಂದಾಂಡ ಇಲ್ಲಡೆ ಏತ ಕನತೆ ಪಾಡನ್ನಲ್ಲ ತಿನಿಯರೆಗೆ ಸರಿ ಆಪುಂಡು ಐಡ್ದಲ ಬೊಡದಿ ಬಂಜಿನಾಲಾದಿಪ್ಪುನಾಗ ಇಲ್ಲು ಕಟ್ಟೆರೆ ಪಿದಡಿಯರ್ನೆ ಬಲ್ಲಿ ಒಂಜಿ ವೇಳೆ ಅಂಚ ಹಟೊಟ್ಟು ಒಂಜಿ ವೇಳೆ ಇಲ್ಲು ಕಟ್ಟೆರೆ ಪಿದಡಂದಾಂಡ ಹಾಗೆ ಇಲ್ಲದ ಯಜಮಾನ್ಯಾಗ ಮರಳು ಬತ್ತು ಇತ್ತಿನ ಸಂಸಾರ ಇತ್ತಿಂದಾಂಡ ಆ ಜೋಕುಲು ಬಾಲೆಲು ಸೈವ ಬೊಡೆದಿಗ ಮರಳು ಬತ್ತು ಅಂಚಾದ ಇಂದಿನ ಪುರಂ ತೂನೊಡು ಬೊಕ್ಕ ಒವ್ವೆ ಒಂಜಿ ಜಾಗ ನಂಕ ಆಪುಲ್ಲ ಆಪು ಜಿನ್ನಲ್ಲ ಸುರು ಮಣ್ಣು ಪರೀಕ್ಷೆ ಮಲ್ಪೊಡು ಒಂದೊಂದು ವಾಸ್ತು ಪ್ರಕಾರ ಅಗ್ಗಿದ ಅತ್ತಿ ಅವು ಒಂಜಿ ಪುಂಡಿ ಮಣ್ಣು ದೆತ್ತದ ಮಿತ್ತು ರಾಪವಡು ರಾಪಂಡ ಅವು ಗಾಳಿಗಂಚಿ ರಾದು ಪೋಯಿಂದಂಡ ಆ ಮಣ್ಣು ಆಗ ಪತ್ತುನೊಂದು ಲೆಕ್ಕ ಒಂಜು ವೇಳೆ ಆ ಮಣ್ಣು ಆಯನ ತರೆ ಮಿತ್ತೆ ಬೂರ್ಂಡ ಆಯ ಅವೇ ಜಾಗಡು ಮಣ್ಣು ಪತ್ತು ಎಂದೇ ಲೆಕ್ಕ ಅಂದ ಬೊಕ್ಕ ಇಲ್ಲದವಲ್ಲ ಏಪಲ ನಮ್ಮ ಎಡ್ಡೆ ವಿಷಯನೇ ಪಾತಿರೊಂದು ಇಪ್ಪೊಡು ಒಂಜು ವೇಳೆ ನಮ್ಮ ಬೊರ್ಚಾಂದ್ರನ ಪೂರ ಪನ್ನೊಂದು ಇತ್ತಂದಂಡ ಇಲ್ಲಡೆ ನೆಲೆ ಐನಂಚಿನ ವಾಸ್ತು ಪುರುಷೆ ಗಳಿಗೆ ಗೊರ ಅಸ್ತು ಅಸ್ತು ಒಂದು ಪನ್ನೊಂದು ಇಪ್ಪೆಗೆ ನಮ್ಮ ಎಡ್ಡೆ ವಿಷಯನೇ ಪನ್ನೊಂದು ಪೋಯಿನಲ್ಲ ಐಕ ಅಸ್ತು ವನ್ಪೆ ಬೊರ್ಚಂದ್ರ ವಿಷಯ ಪಾತಿರೊಂದು ಪೋಂಡಲ ಆಯ ಅಸ್ತು ಒಂದು ವನ್ಪೆ ನಮ್ಮ ಇಲ್ಲು ಪೊಗ್ಗುನಗ ಇಲ್ಲಿಗೆ ಎದುರು ಅದು ಕನ್ನಡಿ ದಿಯರೆ ಬಲ್ಲಿ ಅಂಚ ಇತ್ತಂದಂಡ ಎಡ್ಡೆ ಶಕ್ತಿಲು ಇಲ್ಲು ಪ್ರವೇಶ ಮಲ್ಪುನಗ ಈ ಕನ್ನಡಿಡೆ ಐತ ದೃಷ್ಟಿ ಐಕ ತೋಜುನು ಮೋನೆದ ಈ ತನಗೆ ಎನ್ನಡ್ ದುಂಬಿ ಎಡ್ಡೆ ಶಕ್ತಿ ಆ ಇಲ್ಲದೊಲೆ ಪೋತುನತ ಪಂಡದು ಎಡ್ಡೆ ಶಕ್ತಿ ಅಲ್ಪರ್ದೆ ಪಿರ ತಿರುಗದು ಪೋಪುಂಡು ಅಂಚಲ ಕನ್ನಡಿ ದೀಪುಂದು ಇತ್ತಂದಂಡ ಕುರುಬಾಕಲ್ದೈತೆ ದೀವೋಡು ಕತ್ತಲದ ಪೊರ್ತುಡು ಈ ದುಷ್ಟ ಶಕ್ತಿಲು ಕುರುಬಾಕುಡು ಇಲ್ಲಿ ಪ್ರವೇಶ ಮಲ್ಪುನೆಂದು ಲೆಕ್ಕ ಅಲ್ಪ ಐಕ್ ಮೋನೆ ತೂನಗ ಬೇತೆ ಶಕ್ತಿ ಪೊಗ್ಗುದುನತ ಯಾಂದಾಯ ಪೋಪುನೆಂದು ಅಲ್ಪರ್ದೆ ಪಿರ ತಿರುಗದು ಪೋಪುಂಡು ಬೊಕ ಇಲ್ಲಲ್ಲಿ ಪೂಜೆ ಮಲ್ಪುನಗಲ ಅಂಚೆನೆ ಒಂತೆ ಮಣಿ ಆಡದಂತೆ ಪೂಜೆ ಮಲ್ಪೊಡು ಅವಲ ಪ್ರತಿ ಕೋಣೆ ಕೋಣೆ ಪೋದು ಪೂರ ಮಣಿ ಆಡ ಇಂದಂಡ ದುಷ್ಟ ಶಕ್ತಿಲು ಮೂಲೆ ಮೂಲೆ ದೆಂಗದಿತ್ತಿನ ಪೂರ ಪೋಪುನೊಂದು ಮಲ್ಲ ಮಣಿ ಅವಡ ಇಲ್ಲಿ ಈ ಜಿಲ್ಲದಲ್ಲ ಶಬ್ದಕ್ಕೆ ಯಾವ ಸ್ವಾಮಿ ಇನ್ನು ಮಾತ ಇರ್ನ ಅಟ್ಟನತೆ ಅಂದು ಮರಿಯಲಡೋರಿ ಮಣ್ಣು ದೆತ್ತದು ಮಿತ್ರ ಅಟ್ಟುಂಡ ದಾನ ಅಲ್ಪ ಅಮ್ಮೆ ಅಲ್ಲಿಗೆ ಬರುಂಡು ಮರಿಯಲೋಡು ದುಂಬೆ ಮಣ್ಣು ಬತ್ತೊಟ್ಟ ಐನು ಮಲ್ಪುನತ್ತು ಮಣ್ಣಿಡು ಪುರಲೋಡು ಅಪ್ಪಗ ಮಣ್ಣು ಬತ್ತುಂಡ ಓಹೋ ಗೊತ್ತಾಯ್ಜಾ ಇಲ್ಲಿ ಕಟ್ಟುಂಡ ವಾಸ್ತುತ್ತು ವಸ್ತು ಬೋಡಾಯಿನಿ ಒಂಜಾತ ಮಣ್ಣು ಒಂಜಾತ ಕಲ್ಲು ಒಂಜಾತ ಮರ ಒಕ್ಕಡೆ ಜಿಲ್ಲ ದಲ್ಲ ಕಾಸು ಮಾಡಿದ್ರೆ ಹೋಗಿದ್ದಾರೆ ಜವಡ್ರೆ ಇರಿಗೆ ಇರಿಗೆ ದಲ ಬೇತ ಬೇಲೆ ಇಜ್ಜ ಪೋಲೆವರ ಮುಲ್ ಬಡ್ದೆ ಮಹಾರಾಜ ಯಾನ್ ಈ ವಾಸ್ತುದ ಬಗ್ಗೆ ನೂದೆಟ್ಟು ಒಂಜಿ ಅಂಶನ ಮಾತ್ರ ಬಂದಿನಿ ನಲ್ಲ ಸ್ವಲ್ಪ ತೊರ್ಂಬ ಅಂಚೆನೆ ಬಾಕಿ ದಯಾನ ಬಂಡ ಎಡ್ಡೆ ವಿಷಯ ಯಾನ ಪನ್ಯರೆ ಬತ್ತೀನಿ ಇರಡಿ ತೆಲ್ಲೆತ್ತೆ ನಾನು ಇಜ್ಜಿ ಕೇನಂದೆ ಪನ್ಯರೆ ಬಲ್ಲಿ ಇನ್ನುಂಡು ಅತ್ತೆ ಇರೇ ಗೊತ್ತುಂಡು ಇರು ಪನ್ಯರೆ ಬಲ್ಲಿ ಪೋಪರ ಜರ ಮುಲ್ಪಡ್ದು ಯಾನ ಅರಮನೆ ಹೆಂಗ್ ಬತ್ತಲೆ ಕಟ್ಟುವೆ ನಕ್ಷತ್ರ ಹೆಂಗ್ ಗೊತ್ತುಂಡು ನಕ್ಷತ್ರ ಬಾಣೋಡಿತ್ತು ನಾವು ಬೇತ ನಕ್ಷತ್ರ ನಂಬುಜಿ ಆ ವಾಸ್ತು ಪುರುಷನ ಮನಸ್ಸು ಎಂಚಂಡು ಅಂಚೆನೆ ಅವಡಿ ಪ್ರಸಂಗ ಮತ್ತೆ ಬಿಡ್ತೀವಿ ಸ್ವಾಮಿ ಆ ಬ್ರಾಹ್ಮಣ ಇರಿ ಪಿಸರು ಬತ್ತಂಡ ಪಿಸರು ನರಮನೆಗೂ ಬರು ಅಂಚತ್ತೆ ಅಂಚ ಮಂತ ಆ ಕಡೆ ಪಿಸರು ಮಲ್ಪೇರ ಬಲ್ಲಿ ಕಂಚಿನ ಮತ್ತೆ ಆರಟೆ ದಾನಿ ಇರು ಬಟ್ರಿ ಲೆಪ್ಪಡದು ಬತ್ತನ್ನ ಆರಾಧೆ ಬತ್ತಿನತ್ತ ಆರಾಡ ಬತ್ತನೆ ದಾಯವರಡು ಆರು ವಾಸ್ತು ಪುರುಷನ ಬಗ್ಗೆ ಗೊತ್ತುಂಡು ಬಂದ್ಬಿಟ್ಟು ತೆರಿಪಾಯರ ಬೋಡದು ಬತ್ತಿರು ಐಕೆ ಅಂಕ ಬೊಡ್ಚಿಂದು ಮಾಡಿದ್ರೆ ಅವ್ನು ತೆರಿಪಾಯ ಅಂಚತ್ತ ಸ್ವಾಮಿ ನಮ್ಮ ಒಂಜಿ ಅರಮನೆ ಕಟ್ಟ ಬಂದ್ರೆ ವಿಚಾರಗೂ ಬತ್ತದ ಆ ತನಗ ನಮ್ಮ ಕಟ್ಟುನಂಚಿನ ಅರಮನೆ ನಂಗೆ ಎಡ್ಡೆ ಆವಡು ಊರಿಗೆ ಎಡ್ಡೆ ಆವಡು ಅನ್ನೋ ಉದ್ದೇಶಡು ಆರು ಬತ್ತು ಆರಿಗೆ ತೆರಿನೇನು ಮಾತ ಪಂಡೇರು ನಂಗೆ ಬೋಡು ನನ್ನ ಕೇಳ್ನು ಈ ಚಿನ್ನ ಮನೆ ಪಂದೆ ಕುಲ್ಲುನಪ್ಪ ದಾಯಿ ಪಿಸರು ಹಾಕಡೆ ಪಾತಿರಡು ಅರಮನೆ ಅಡ್ಡೆ ಆವಡು ಅತ್ತಿಯ ಬುಕ್ಕ ಆರನ ಕಿಸೆ ದಿಂಜೋಡು ಹತ್ತೆ ಈ ಪಣ ಕೊರ್ಪೆ ಪಂಡದು ಪೋಯರ ಅತ್ತು ಒಂಜಿ ವೇಳೆ ಕೊರ್ಪೆ ಅರ್ಧ ತುನುವೇರ ಬುಡ್ತಿದ್ ಬುಡ್ದು ಪೋಯರತ್ತ ಐದು ತುಂಬೆ ಸಾಕದು ಜನ ಆವಡ ಸ್ವಾಮಿ ಅವನ ಅಂತ ಮನಸ್ಸಿಡ ದೀವನ್ರ ಬಲ್ಲಿ ಇತ್ತೆ ವಾಸ್ತು ಪುರುಷನ ಬಗ್ಗೆ ನಮ್ಮಂತೆ ತಿಳಿಯೋ ನೋಡು ಆರ್ ಪನ್ನೆಟ್ಟು ಚೂರು ಅರ್ಥ ಉಂಡು ದಾಲ ಇಜ್ಜಿಂದ ಅತ್ತೆ ವಾಸ್ತು ಪುರುಷೆ ಪಿರಾವುಡು ಅಂತೊಂದು ಅಸ್ತು ಅಸ್ತು ಪಣದಿಪ್ಪೆ ಎಂದು ಪಂಡೇರಾರು ನಮ್ಮ ಇತ್ತ ದಾಲಾಣ ಬೋಡ್ಚಂದ್ರನ ಪಾತಿರ ಪಂಡದು ಆದು ಪೋಂಡ ಅಂಚನೆ ಆಂಡ ಬುಕ್ಕ ವಿರೋಧನ ಮುತ್ತಿಗೆ ಬಾಡುವೆರೆಂದು ಪಂಡೇರು ಒಂದ್ ವೇಳೆ ಆ ಪುಂಡ ತನ್ನ ಏರಿಗೆ ಗೊತ್ತು ನಮ್ಮ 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 ಸಂಸ್ಥಾನಗೂ ಈ ಅರಮನೆಗೆ ಇತ್ರೇಡೆ ಇಜ್ಜಿ ತೀರ್ವಾ ಅಂಚ ಓಲ ಆದು ಪೋಂಡ ದಾನೆ ಮಲ್ಪುನೊಂದು ಸಂಶಯಾತ್ಮ ವಿನಶ್ಯತಿ ಈ ಸಂಶಯ ಎನ್ನೋಡ್ಚಿ ಅವಿಕ್ ವಾಸ್ತು ಸರಿಯಾದ ನಮ್ಮ ಕಟ್ಟಂಡ ದಾನೆಪ್ಪ ತೊಂದರೆ ಪಂದುಗುಲು ವಾಸ್ತುಲ ಜೀವಿಸಲಿ ಪೊಡಿ ಪೊಡಿ ಒಕ್ಕಡಿ ದಿನ ಪೋಯ್ ಅಪ್ಪ ನೀರೆನ್ನ ಪಾತಿರುಗು ದಾಲ ಬಿಲ್ಲಿನ ಪಾತಿರು ಹತ್ತು ಅಂಚ ಅತ್ತು ಇರಂದೆ ಒಂಚೂರು ಪಾತಿರು ಬಿಲೆ ಕೊರ್ ಎನ್ನ ಪಾತಿರಕ್ಕೆ ಏನು ನೋಡಿದ ಅತ್ತೆಂದೆ ಇಜ್ಜಿಯ ಮದನಾಡದೆ ಪೋಗುವ ವಾಸುದೇವನೇ ಕಾಯೋ ಎನ್ನನು ಕರುಣೆಯನು ಬೀರೆಂದು ಮಮ್ಮಲ ಮರುಗಿ ಸಂಸ್ತುತಿಸಿ ತನ್ನ ಕರಡ ಪಾತಿರ ಅರಿಗು ಪಂಡದು ಬಡಿ ಆಂಡ ಅರಿಗು ಪತ್ತೆ ಆಯ್ಜಿ ಇನಿ ಎಂಕ್ಲೆವಲ ಇಂಚಿನ ಭಿನ್ನಾಭಿಪ್ರಾಯ ಪುಟ್ಟದನ್ನೇ ಇಜ್ಜಿ ಅಪ್ಪಗಂಡ ಈ ಗಳಿಗೆ ದಾಯಿಗೆ ಇಂಚ ಅದು ಪೊಂಡು ಆ ಪ್ರಾಣಿ ಪಣ್ಣಂಚಿನ ಪಾತಿರ ಪಂಡು ಸತ್ಯನೇ ಅದು ಪೋಪುಂಡ ಪೋಲಾಂಡ್ಲ ಅಂಚನೆ ಅದು ಪೊಂಡ ನಮ್ಮ ಊರದ ಗತಿ ದಾನೆ ಈ ಹೊಸಪುರಿತ ನಾಡದ ಗತಿ ದಾನೆ ಪ್ರಜೆಕ್ಕಲ್ನ ಗತಿ ದಾನೆ ಎಂದೇ ಎನ್ನಿದು ಪೋಪುಂಡ ಇಂಕ್ ವಾಸ್ತು ಪುರುಷ ನಿನ್ನ ಕಣ್ಣಾರೆ ತೂತುಚಿ ಕಿಬಿಯಾರಿ ಕೇಂದಿನಿ ಮಾತ್ರ ಈ ಅಂಚಿನ ಒಂಜಿ ಶಕ್ತಿ ಉಂಡೊಂದಾಂಡ ಯಾನ್ ನಂಬುವೆ ಸ್ವಾಮಿ ಯಾನ್ ನಂಬುವೆ ಎನ್ನ ಕಣ್ಣನಿ ತಿರಸ್ಕಾರ ಮಲ್ತಿರುವನ್ನೋ ಕಾರಣಗಾತ್ರ ಎಂಕ್ಲಿ ನಾಡುಗಾವಡು ಆರಿಗಾವಡು ಎಂಕ್ಲಿಗಾವಡು ಎಂಕ್ಲಿ ಕುಟುಂಬಗಾವಡು ಒಮ್ಮೆ ಒಂಜಿ ರೀತಿಯ ಕಷ್ಟ ಬರೆಯರ ಬಲ್ಲಿ ವಾಸ್ತು ಪುರುಷ ನಿನ್ನ ಯಾರು ನಂಬುದೆ ಸ್ವಾಮಿ ನಂಬುದೆ. ರಾಮಶಾಸ್ತ್ರಿಗೆ ಸರಿಯಾದ ನಂಚಿನ ಪಾತ್ರನ ಬಂದಿದ್ಯಾ ನಾನು ಹಿಡಿದು ಬುಕ್ಕ ಮತ್ತೆ ಹಿಡಿದು ಬುಕ್ಕ ವಾಸುದೇವ ಶಾಸ್ತ್ರಿನ ಬಂದದ್ದು ಇಡೀ ಪ್ರಪಂಚ ಜನಕುಲಗಳ ಎನ್ನ ಬಗ್ಗೆ ಪಾತ್ರನ ಬಂದಂದು ಪೋಯರಿ ಯಾವ್ದಾ ಜನ ನನ್ನ ಬಂದು ಬತ್ತಾರೆ ಇನ್ನಿತ್ತ ದಿನ ದಾದನ್ಯಾನು ತುವಂದುಲೆ ವಸುಮತೀಶನ ಪನ್ಪಣೆ ಆ ಭಟ್ರನ ಪಾತ್ರకు ಮರ್ಯಾದಿನ ಕೊರ್ಜೆ ఆయన ಬುಡಿಯತಿ ಬಂದಂಚಿನ ಪಾತ್ರನ ತಿರಸ್ಕಾರ ಮಂತೆ మీకు ಸರಿಯಾದ ನಂಚಿನ ಶಿಕ್ಷಣ ಕೊರಡು మీకు ಸರಿಯಾದ ಬುದ್ಧಿ ಬರ್ಪಣ ಮಲ್ತಿಗೆ ನಾಡ ಯಾನು ವಾಸ್ತು ಪುರುಷನ ಶಾಸ್ತ್ರದ ಕೆಲಸವೇ. ಒಡೆ ಕಂಡ ಇಂದು ಚಿತ್ತಿನ ಹೋಗಬೇಕೆಂದ. ಬಂದ ಬಲು ಶಾಸ್ತ್ರದ ಕೆಲಸವಿಲ್ಲ. ಮೇಸ್ತ್ರಿ ಮಾಚಯ್ಯ ಬಂದ ಬರನ್ನೇ ಸೈದೇನ ಜೋಯ್ಜನ ಬರನ್ನೆ ಕುಲ್ಲೇನ ಪರೋಡಾತ್ ಗೊತ್ತಿಂది ಅನ್ನ ಅಂಡ ನಮ್ಮ ಜನ ಇರನ್ನು ಗೊತ್ತಿಂದೆ ಈನು ಬೇಲೂರು ಬರ್ತಾರ ಅವಳು ಆತ್ಮಲ್ಲ ಕಟ್ಟಡ ಅನ್ನತ್ತೆ ಏರ್ ಕಟ್ಟಿದ್ದೀನಿ ಹಳೆಬಿಟ್ಟು ಏರ್ ಕಟ್ಟಿದ್ದೀನಿ ಏರಿ ಯಾನತ್ತೆ ಎನ್ನ ಜಾತಕುಲು ಮೇಸ್ತಿರಿ ನಕಲು ಕಟ್ಟಿದ್ದೀನಿ ನಮ್ಮಲ್ಲ ಅವೇ ಜಾತಿ ಮೇಸ್ತಿರಿ. ಇವತ್ತು ಮಾರ್ಗದ ಬರಿಟ್ಟು ಅಲ್ಪ ಅಲ್ಪ ದೇವಸ್ಥಾನಕ್ಕೆ ದ್ವಾರಪುರ ಕಟ್ಟಬಾರ್ದೆ ನಮ್ಮ ಅಂಚಿನ ಕಟ್ಟಿದ್ದೀನಿ ಕೆಲವು ದಿನ ನಾನು ಕಟ್ಟಿದ್ದೀನಿ ನಾನು ಕಟ್ಟಿದ್ದೀನಿ ಇಜ್ಜ ತೂಳಿ ಅವಳಿ ಎದುರ್ದ ಗುಡ್ಡೆ ಇಡು ಐನೈನ್ ಮಾರ್ಪದ ಇಲ್ಲಿ ಏರ್ ಕಟ್ಟಿದ್ದೀನಿ ಬಗ ಕೆಲವುದ ನಮ್ಮ ಬಕ್ಕದ ಕೆಲವು ಏರ್ ಏರ್ ಮಲ್ದಿ ಅಂಚ ಮೇಸ್ತ್ರಿಯಿಂದ ಬಾರಿ ಬುಧಾರಡು ಎಡ್ಡೆ ಮೆರೆ ಒಂದುಳ್ಳೆ ಅಂಡ ಇತ್ತೆ ಅರಸು ನಲ್ಪಡ್ದು ಜನ ಬೈದಿಂದು ಆಯ್ನಾತು ಬೇಗ ಎತ್ತೋಡು ಅಂಚ ನಮ್ಮ ಬಿದಾಡಿ ಅಂಡ ಅಮ್ಮ ಸುರುಡು ಬಿದಾಡಿನಾಗ ಒಂದು ಎನ್ನಾಲ್ಡ ಪನ್ನೋಡ್ಚ ಎನ್ನ ಬುಡಿ ಇದ್ದಿದ್ದ ಎನ್ನಂದು ಬುಡಿ ಇದ್ದಿದ್ದ ಅಲ್ಲ ಪನಂದೆ ಪಂಡ ಬಕ್ಕ ಓಡ್ ಪೋಯರ್ ನಾಡಿಜದ ಎನ್ನ ಬುಡಿದಿನ ಜಕ್ ಅವಸ್ಥೆ ಮಾರ ಇರ ಎಂಜಿನ ಅಲ್ಲೊಂಜಿ ಪೊನ್ನ ಪೊನ್ನ ಚಕ್ ಪೊನ್ನನ ರೂಪ ಅಂದು ಅವು ತೂನಗ ಪೋಡಿಗೆ ಒಂಜಿ ವಿಕಾರ ಸ್ವರೂಪಿ ಅನ್ನಂದು ಯಾನ್ ಪೊಣ್ಣು ತೂತು ಮಾದಿಮೆ ಆತಿನತ್ತು ಮಾದಿಮೆ ಆಯ್ಬಕ್ಕ ಪೊಣ್ಣು ಅಂತ ini ದಯವಂಡ ಯಾನರ ಕೋಡ್ದಟ್ಟకు ಪೋಯೆ ಕೋಡ್ದಟ್ಟకు ಪೋನಾಗ ಅವಳು ರೀ ಇಂಗುರು ತಾಗಿ ಅನ್ನ ಇಂಚನೆ ದೋಸ್ತಿಗತ್ತೆ ಪಂಚದತ್ತು ಕೊರಿಯೆ ಕರಿಯ ಪರ್ದ ಐಬಕ್ಕ ಬಂದೆ ಇಲ್ಲಡೆ ಎಲ್ಲ ತಂಗಡಿಲ್ಲ ತೂಪರ ಮದುವೆ ಪರ ಅಂದು ತೂಕ ಆ ಪುಂಡ ತೂಪಿನ ಆ ಪುಣಿಂದ ಒತ್ತೊಂಡ ಅಯ್ಯ ಒತ್ತೊಂದು ಆಯ್ವಕ್ಕ ಅಂತೆ ಕೂಡ ದೆತ್ತು ಕೊರಿಯೆ ದೆತ್ತು ಕೊರಿನ ಪಕ್ಕ ಇಲ್ಲಡೆ ಪೋತೀನಿ ಸೀದೋಡು ಪೋತಿನ ನಮ್ಮನ್ನು ಹೋಯ್ತೊಂದು ಪೋತಿಲಕ್ಕ ಪೋದು ಪಣ್ಣಾಗ ಕರಿಮಣಿ ಕಟ್ಟಿನಿ ಇಲ್ಲಡೆ ಲೆತ್ತೊಂದು ಬತ್ತಿವಾಗ ಗೊತ್ತಯ್ಯ ಎನ್ನ ಬುಡಿದಿ ಇಂಚಿನ ಬಂಡಿದೆ ದಾನ ಆಲ್ಬುಣ ಬುಡಿದಿ ಆತಿನ ಇತ್ತೆ ಪನ್ನೊಂದು ವಾ ನಯ ಆಚಮ್ಮ ಅರೆ ಹೇಳಯ್ಯ ಒಪ್ಪ ದೇವರಲೇ ಇರೇ ಅದು ಏತ್ ಬರ್ತದೆ ಅಂತ ಎಲ್ಲ ಲೆಪ್ಪಿ ಇತ್ತೆ ಅವಳೆ ಅಲ್ಲುಕ ಕಡೆ ಬಂದಿದ್ದೆ ಗೊತ್ತಲ್ಲ ಅಡ್ಡೆಗೆ ಅರಿಗಡೆ ಬಂದಿತ್ತೆ ಅಂದ ಈರ್ ಲೆಪ್ಪಲೆ ತೂದು ಪುಡ್ಕಲಕ್ಕಿ ಅಲ್ಲ ಅಲ್ಪಾರ್ದು ಲಕ್ಕದ ಕೂಡ ಪೂರ್ಗೆ ತಡೆಗೆ ಅದು ಪೂರೆ ಮೇಟಿ ಕೈಟ್ ಪೂರ ಬಂದ ಅಂದ ಈರೆ ಗುಂದುವೆ ಬೇಲೆ ನಾನು ಇಂಕವೇ ಬೇಲೆಲ್ಲ ಎನ್ನ ಮುದ್ದಿನ ರಗಿಣಿ ನೀರೇ ಎನ್ನ ಮುದ್ದಿನ ರಗಿಣಿ ನೀರೇ ಸಂಗತಿ ಗೊತ್ತುಂಡ ಮುಲ್ಪದ ಅರಸುಲು ಇರತ್ತ ಅರಸುಲು ಉಪ್ಪರೆ ಅಂದ ಉಪ್ಪಾಡಿ ಬಕ್ಕ ನನ್ನಾತ ಸಮಯ ಬದುಕಾಡಿ ಬಕ್ಕ ಅಂಚತ್ತಿ ಇತ್ತೆ ಅಲ್ಪಂಜಿ ಒಂದು ಅರಮನೆಯನ್ನು ಗಿತ್ತದ ಕಟ್ಟುನಿಗೆ ಅರಮನೆ ಅನ್ನಂದೆ ಐಕೆ ನಾನು ಬರ್ರೆ ಅಂತೀರಿ ಕಟ್ಟರೆ ಮೇಸ್ತ್ರಿ ಆತ ಓ ಈ ಮೇಸ್ತ್ರಿ ಆತ ಅನ್ನಂದೆ ಸಾರೆ ಮಲ್ಪು ನೀರು ಇಡತ ಗಾರೆ ಮಲ್ಪುನ ಗಾರೆ ಮಲ್ಪುನಿ ಅಂದ ಇಡೀ ಕಟ್ಟಡ ಅನ್ನ ಮಂಡಿ ಇಡಿ ಅಪ್ಪನಿ ಈರ್ನ ಮಂಡೇಡು ಅತ್ತಿ ಆತ್ಮಲ್ಲ ಕಟ್ಟುವನ ಈರ್ನ ಮಂಡೇಡು ಲಕ್ಕಾವಳಿ ಎಂಚಿನ ಕಲ್ಲು ಬರಂದಿಟ್ಟು ಕಟ್ಟುನಿಂದ ಬೊಕ್ಕ ಎಂಜಿನ ಮಂಡೇಡು ಎಂಚ ಅತ್ತಿಯ ಬೊಕ್ಕ ಎಂಚ ಒಂದು ಉಪಾಯ ಪೂರ ಆ ಆಲೋಚನೆ. ಅಂದ ಅಂಚ ನಾನು ಬರ್ರೆ ಅಂತೀರಿ ಇಲ್ಲಾಡು ಜಾಗೃತೆ ಈ ಬೇಲೆ ವಿದಾಡ್ನ ಅನ್ನಂದೆ ಬೇಲೆ ವಿದಾಡ್ನ ನಾನು ಬೇಲೆ ಇದ್ದಾನೆ ಯಾಲ ವರ್ಪಿ ಒಡೆಗೆ ಅರಮನೆಕ್ ಈ ಅಂದ್ ಇತ್ತೆ ಈರು ಬೇಲೆ ಅಲ್ಪನಾಗ ಈರೇ ಬೋಡಿತ್ರ ಎಂಚಿನ ಮಾತ ಕೊರಡು ನನ್ನ ಯಾನಿದ್ದೆ ನಾವು ಈರ ಒಟ್ಟು ಹಾ ಜಲ್ದಿ ಪೊಯ್ಯ ಪೂರ ತುಂಬೇರಿ ಅಂದ್ ಬಿಡ್ಚಿ ಬಿಡ್ಚಿ ಈ ಬತ್ತಿಂದ ಅಗುಳು ಏಲ್ ಅಲ್ಪದ ಜವನ್ ಜನಕುಲ್ ಪೂರ ಒಂದು ಭದ್ರಕಾಳಿ ಬತ್ತಿಂದ ಊರ್ ಬುಡ್ದು ಬಲ್ಪಿರುವರು ಇದೇ ದಾದಾದ ಪನಾಟಿ ಈರ ನಾಳೆ ಕಣ್ಣು ನನ್ನ ದಾದಾದ ಎಂಕ್ ನಾನು ಯಾರು ಪೊರ್ಲಿಚ್ಚೇರಿ ಬೊಕ್ಕ ಅಂಜತ್ತಿ ಈ ಕುರ ಪಟ್ಟು ಕುಂಟು ಪುರ ಬಾಡ್ದು ಬರ್ಪುನ ಇತ್ತೆ ಬಿಚ್ಚವೆ ಕುರೆ ಪಟ್ಟು ಕುರೆ ಪಟ್ಟು ಕುಂಟು ಬಣ್ಣ ಮುಳ್ದು ಬಿಚ್ಚವನ ಅತ್ತು ಬೇತೆ ಬಿಚ್ಚದು ಬೇತೆ ತೊಂದರೆ ರೂಪಾಯಿ ಹೊಸತ್ತು ಸೀರೆ ಹೊಸತ್ತು ಸೀರೆ ಅಂದು ಅವು ಎಂಚ ಬೋಡಿ ಗೊತ್ತಿಲ್ಲ ಎಂಚ ಅವೇನು ಬೆಚ್ಚ ಕರ್ಬದ ತುಂಡು ದೀಪಿ ಬೆಚ್ಚ ಮಾತ್ರ ಇಂಚ ಇಂಚ ಅಪನ ಬರುದು ಜಲ್ದಿ ಬಕ್ಕ ಮಡಿಕೆ ಪೊಡಿ ಅಲ್ಲಿ ಅಂದೆ ಆತ ಪೊರ್ಲು ಆವು ಗೊತ್ತೊಂದು ನಮ್ಮ ಹಿರಿಯರ್ಲ ಬೊಕ್ಕ ಸನ್ಮಾನ ಪುರಂಡು ಅಂದೆ ಅನ್ನ ಅನ್ನ ಸಮ್ಮನುಂಡ ಸಮ್ಮನ ತಮ್ಮನದು ಕೊಂದು ಕೋರ್ದನಸಿ ತಮ್ಮನ ಸನ್ಮಾನಯ ಅವಿ ಬಜಿಲು ಪೊದ್ದುಲು ಚಕ್ಕುಲಿ ಪರಂಗು ಪ್ರದೀದು ಎಂಚಿನ ಉಳಾಲೆ ಪೆರಂಡ ಸಮ್ಮನ ಉಂಡ ಅವತ್ತ ಅವತ್ತ ಅವತ್ತು ಬೊಕ್ಕ ಅವು ನಿಕ್ ಗೊತ್ತಾವಂದ ಕೊರ್ನ ಗೊತ್ತಾಪುಂಡು ಅಂದೆ ನಮ್ಮ ಯಾ ನಂಚೊಂದು ಬರ್ಬಾತ ಬರ್ಬೆ. ಜಾಗೃತಿ ಆ, ಪೊಯ್. ಮರಳಾಟ ಇಜ್ಜಿ. ಆಪಲ್ಲ ಪೊಯ್ ಇತ್ತಲೇಂದಿನ ಚಿತ್ರಪುರ ಪ್ರತಿಫಲಕ ವರ್ಣವರ್ಧನ. ಆ, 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 ಆ. ಇತ್ತಲೇಂದಿನ ಚಿತ್ರಪುರದೊಳು ಪ್ರತಿಪಾಲಕ ವರ್ಣವರ್ಧನ ಸ್ವಸ್ಥತೆ ಓಲಗವ ಇತ್ತನಾಗ ಭಾರಿ ಸಂತೋಷ ಅಂడి ವರ್ಣವರ್ಧನಗೆ ಜಯಾವಡಿ ಚಿತ್ರಾಪುರದ ರಸುಲೆಗೆ ಜಯಾವಡಿ ಉಡಲು ದಿಂಜಿದ ಜನಕ್ಕಲು ಪಣಪುಣೆని ಕೇಂಡಗ ಮನಸ್ಸಿಗೆ ಸಂತೋಷ ಅಂಡಿ ಜೀವನದ ನೆಮ್ಮದಿ ಮನ್ಪ್ರವು ಮನುಷ್ಯಗ ಸಂತೋಷ ತಿಕ್ಕುಣ ಏಪ ಮನುಪುಣಂಚಿನ ಕಾರ್ಯಡು ಆಯ ಮಂತ್ರ ಸರಿ ನಾಯಕ ತೋಜಿನಾಂಡ ಆಯನ ಮನಸ್ಸಿಗೆ ಮಲ್ಲ ಸಂತೋಷನೇವು ಎನ್ನ ಜೀವನ ಲಂಚನೆ ಇನಿ ಮುಟ್ಟ ಏರೆಗಳ ತೊಂದರೆ ಕೊರ್ತುಜಿ ನನಗೆ ತೊಂದರೆ ಕೊರಡು ಮನ ಉದ್ದೇಶನೇ ಅಂತ ಒಂದುಜಿ ಆಟ ಎನ್ನ ಮರ್ಯಾದೆಗೆ ಧಕ್ಕೆ ಆಪಣ ವ್ಯವಹಾರ ಇರಲ ಮಲ್ಪೆರ ಐಕ್ಯಾನಾಸ್ಪದ ಕೊರ್ಪುಜಿ ಎನ್ನ ಜೀವನ ಯಾನು ಹೊರಿತೊಂದನೇವೇನೆ ಏರೋ ಏನಂತೂ ಏರವ ಇದೆ ಜೈ ಶಂಭೋ ಶಂಕರ ಅರಣೆ ಶಂಕರನೆ ಪಾರ್ವತಿ ಒರೋನೆ ಜೈ ಶಂಭೋ ಅರಣೆ ತಂಕರಣೆ ಪಾರ್ವತಿ ಸ್ವಾಮಿ ಪ್ರಭು ಬಕ್ಕತ್ತ ಸ್ವಾಮಿ ಓ ಯಾನೆಂಚಿನ ಒಂದುಲ್ಲ ಏನೆಂತು ಒಂದುಲ್ಲ ಯಾನು ಸ್ವಾಮಿ ಆ ಈರೇನು ತೂಣಗ ಕೈಲಾಸರದ ಈಶ್ವರ ದೇವರೇ ಜತ್ತದ ಬತ್ತಿರ ಪಂಡ ಭಾವನೆ ಇಂಕ ತೋಜನುಂಡು ಅಲ್ಲಿ ಮುಟ್ಟ ಬೋತಿಜಾನು ಒಡೆ ಮುಟ್ಟ ಬೋತಿಜಾರೆ ಈ ಒಡೆ ಮುಟ್ಟ ಪೋತಾರೆ ಇಂಚ ಊರು ಊರು ತಿರುಗುದು ಓ ತಿರುಗಿಯಾರ ಸ್ವಾಮಿ ಬಾರಿ ಸಂತೋಷ ಅಂಡೆ ತನಕು ಇಡೆ ಬರಡು ಇಂಚಿ ಬರಡು ಇಂಚಿ ಬರಡು ಇಂಚಿ ಬರಡು ಇಂಚಿ ಬರಡು ಒಂಚಿಗೆ ಬರೆಯುವುದು ಇಂಚಿ ಬರಡು ವಾ ಮಠದ ಬಿದ್ದಾರು ಸ್ವಾಮಿ ಹಿರಿ ಎನ್ನದು ಗಂಜಿ ಮಠ ಗಂಜಿ ಅಂದ್ರೆ ಬರ್ಪುನ ಪೋಪುನ ಶಿಷ್ಯ ವರ್ಗದಕ್ಲೆ ಊರ್ದಕ್ಲೆ ಪೂರ ನಿಂಕಲ್ನ ಗುರುಕುಲ್ನ ಕುಲ್ಪುರ ಗಂಜಿ ಒಲಸ್ಕೊರು ಅಂತೇಳಿ ಆ ಗಂಜಿ ಕೊರ್ದು ಗಂಜಿ ಕೊರ್ದು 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 ಬುಳೇನ ಊರು ಅವು ಈ ಗಂಜಿ ಮಠ ಅವು ಎಂಕಲ್ನ ಮಠ ಈರ್ನ ಮಠ ಸ್ವಾಮಿ ತನುಕುಲು ಈ ದಯಮಲ್ತರ ಇಡಿಗೆ ತನುಕುಲ್ನ ನಾಮಧೇಯ ಸೇಂದಿ ಮಠಾಧಿಪತಿ ಮರ್ಕಡ ಹೋಗಾನಂದ ಸ್ವಾಮಿ ಭಾರಿ ಪೊರ್ಲು ದಕ್ಕುತ್ತಾರೆ ನಿಜವಾದ ಇನಿಮುಟ್ಟೆ ಅನಕೇಂದಿಚಿ ಇರು ಹಿಮಾಲಯ ಹಿಡ್ದು ಜತ್ತಿ ನಿಂತು ಜಡತಿ ಹೌದು ನಿಂದೆಟ ಎಂಕಲ್ನ ಪಿರಾಕ್ದಕ್ಲ ಪೂರ ಎಲ್ಲ ಬುದ್ಧರುಂಟು ಇಂದು ಇರು ಎಂಚ ಬಂದ್ರೆ ಇಂಕ ಒಂದ ಜಾಯಿಜಿ ಮರ್ಕಡಲಿಂಗ ಸಂಭೂತ ಚಪಲಾನಂದ ಸ್ವಾಮೀಜಿ ಎಕಡ ಬಣ್ಣ ಬೇತಿ ಇತ್ತೆ ಬಣ್ಣ ಬೇತಿ ಅದು ಹೋದಲ್ಲಿ ನನಗೆ ಭಕ್ತರು ಕೊಟ್ಟಂತ ಹೆಸರು ಓ ಬಿರುದಾವಳಿ ಈರ್ನ ಭಕ್ತಿ ಈರ್ನ ಪ್ರಭಾವ ತೆರೆದು ಹಿರೇಕೂರ್ನ ಬಿರುದಾವಳಿ ನಾನು ಲೋಕ ಕಲ್ಯಾಣಿಗೆ ಬೇಕಾಗಿ ಕಲ್ಯಾಣಿ ಲೋಕದ ಲೋಕ ಕಲ್ಯಾಣ ಐಕಬೋಡದು ನಾನು ಈಗ ನಾನು ಇಂಚಿಪ ಸನ್ಯಾಸಿ ಆದದ್ದು ಆ ಇಂಚಿಪ ಆಯ್ನಾರು ಈರ್ನ ಗುರುಕುಲು ಗುರುಕುಲು ಈಗ ಇಲ್ಲ. ಅವರು ನನಗೆ ನನಗೆ ಆಶೀರ್ವಾದ ಕೊಟ್ಟು ಅವರ ಅಂಚಿಗೆ ಹೋಗಿದ್ದಾರೆ. ಒಂಚು ಹೋಗಿದ್ದಾರೆ ಅಂತ ಅವರ ಪಿರವನಲ್ಲಿ ನಾನು ಹೋಗಲಿಲ್ಲ. ನಾನು ಪೂರ್ವಾಶ್ರಮದಲ್ಲಿ ಇಂಚ ಇರಲಿಲ್ಲ. ನನಗೂ ರಡ್ಡು ಮೂಜಿ ಬೊಡ್ಡೆದಿ ಜೋಕುಲಿತ್ತು. ಬುಡೆದಿ ಜೋಕುಲಿತ್ತು ಸ್ವಾಮಿ. ಆ ಕೆಲವರು ಇಪ್ಪೇರು ಮಲ್ಲಚಿ ಈನ ದರ್ಶನ ಜೀವನನೇ ಪಾವನಾಂಡಿ ಪೀಠಾಲಂಕಾರ. ನಾನು ಇಲ್ಲಿ ನನಗೆ ಅಲ್ಪ ಪುರ ಪೂಜಿ ಬರೋಡು ಸ್ವಾಮಿ ಪೀಠಾಲಂಕಾರ ಮಲ್ಪೊಡಿ ಆಗದು. ನಾನು ಒಲ್ಲೆ ಒಲ್ಲೆ ಅದೇ ಇರಬಾತಿರ್ನು ಹೀರಲೆಕ್ಕನಕ್ಲಿ ಪೀಠ ಹುಡುಕಲು ಆ ಪೀಠನೇ ಭಾವನ, ಈ ಮಣ್ಣು ಭಾವನಾಂಡಿ. ಹೀರಲೇಖನಕ್ಲ ದರ್ಶನ ಮಲ್ತು ನನ್ನ ಜನ್ಮ ಜನ್ಮಾಂತರದ ಪುಣ್ಯದ ಫಲ ದಿಕ್ಕು. ನಾನು ಅಂಚಲ್ಲ ಎತ್ತರದಲ್ಲಿ ಕುಲ್ಲುನ ಸ್ವಾಮಿ ಅಲ್ಲ. ಕೆಲವರಿಗೆ ಅವಳು ಒಂಜಿಪ್ಪುಡು ಸ್ವಾಮಿ ಲಗ್ಲಿ ಪೂತ ಮಾಲೆ ಬಾಡ್ನ ಇಷ್ಟತ್ತು, ಮಲ್ಲ ಪೀಠೋಡು ಕುಲ್ಲುನ ಇಷ್ಟತ್ತು, ಅಕಲಿಗೆ ಹೆಚ್ಚಿಗೆ ಆತು ಪುಗರ್ತೆ ಇಷ್ಟತ್ತು. ಎಂಕೊಂಜ ಆತ ಫಲಾಸ್ತ ತಿಕ್ಕಿದ್ರೆ ಬಂಜಿ ಗಟ್ಟಿ ಆಗುತ್ತದೆ ಅಷ್ಟೇ. ಓ ಉನುಪು ತಿರುಪುಣ ಅರತ್ತು ಫಲವಸ್ತು ತಿಂದದು ಇರ ಜೀವನ ಹೊರಿತೊಂಡ ಪೋಯಿನ ಅಲ್ಪ ಫಲವಸ್ತು ಇಲ್ಲದೆ ಪೋಯಿನ ಬಂಜರ ಒಣ ಸಾತಿ ತೂಣಗದ ಮಂಜಿ ಸ್ವಾಮಿ ಒಂದು ಈರು ಉಂಟು ಸ್ವಾಮಿ ಇತ್ತ ಕಪಾಟ್ ಸ್ವಾಮಿ ಅಂದ್ರೆ ಏನಾದ್ರು ಹಂಗೆ ಬೇರೆ ಶುರು ಮಾಡ್ತಾನೆ. ಮಂಗ್ಯಾರೆ ದಾದಂಡಿ ಕಡೆಜಿನಿ ಮಂಗ್ಯಾರೆ ದಾದನ್ ಎನ್ನಡೆ ಬಣ್ಣ ವೇಸ ಮಾಡೋ ನಿನ್ನ ಅಂಚತ್ತು ಮಗ ನಮ್ಮರ್ದು ಫಿರೌದ ಪೂರ ಅಂಚೆನತ್ತ ಮಂಗೆ ಏನಕ್ಲಿ ಅಂದ ಹಿಡ್ದ ತಂದ ಉಂದು ಪೂರ ದಾಯಿಗೆ ಪೊಕ್ಕಡಿ ದೆಪ್ಪು ಅವು ಪೂರ ಒಂಜಿ ಸನ್ಯಾಸಿನಕ್ಲೆ ಒಂಜಿ ಎಡ್ಡೆ ಮರ್ಯಾದೆ ತಿಕ್ಕುನುಂದ ಸನ್ಯಾಸಿನಕ್ಲೆ ಮರ್ಯಾದೆ ತಿಕ್ಕುದು ಸನ್ಯಾಸಿನಕ್ಲೆ ವೇಸ ಆಟದ ಬಿದ್ದಾದ್ರಿ ಅಂದು ಅಂದಯ್ಯ ಅಲ್ಲಿ ಪೂರ ಅಲ್ಲಿ ಬರಿಕೊಳ್ಳೋದಿಲ್ಲ ಒಂಜಿನ ಸೋಜರಲ್ಲಿ ಅವು ಬರ್ಚಿ ಒಂಜಿನ ಸೋಜರಲ್ಲಿ ಅವು ಅಗತ್ಯನೇ ಇಡಲ್ಲ ದಾಯಿ ಏಸದಾಯಿ ಎನ್ನ ಗುಟ್ಟು ಜನಕ್ಲು ಎಂಚಿನ ಪನ್ಪಿರಂದು ತೆರಿಯರ ಬಡದು ಊರು ಇಡೀ ತಿರ್ಗ್ಯಾರ ಗೂಢಚರಿ ಪಕ್ಕ ಪೂರ ಊರು ಇಡೀ ತಿರ್ಗ್ಯ ಎಂಚ ಪನ್ಪಿರಿ ಊರ್ದಕ್ಕಲು ಪೂರ ಪನ್ಪುನಿ ಇಟ್ಟೆ ಪೂರ ಚಿತ್ರದೊಂಜಿ ಅರಸುಲು ನಮ್ಮ ಚಿತ್ರಾಪುರದ ಅರಸುಲು ಅನ್ನಂದು ಆರು ನರಮಾನಿ ಅತ್ತಿ ಅರ್ಥ ದೇವೇರು ದೇವೇರು ಮಾನವರೇ ದೇವತ್ತೋಗ ಮಟ್ಟೋಗೆ ನನ್ನ ಮುಟ್ಟದಿರಿ ಅನ್ನಂದು ಅಂಚೆನೆ ಪೂರ ಊರ್ದಕ್ಕಲು ಪೂರ ಎಡ್ಡೆಡ್ಡೆ ವಿಷಯ ಪನ್ಪುನಿ ತಿರ್ಗೊಂದು ಕೇನೊಂದು ಕೇನೊಂದು ವಾಸುನಪುರಕ್ಕೂ ವಾಸುನಪುರಕ್ಕೂ ಅವು ನಮ್ಮ ಚೆರಿಗೆ ಬರ್ತಿಲ್ಲ ಊರು ವಸುಮತಿ ವಸುಪುರ ವಸುಪುರ ಅವಳು ಪೋನಾಗ ಬಾರಿ ವಿಶೇಷ ವಿಶೇಷ ಅಂದು ವಿಶೇಷ ಜನಕುಲ್ದಲ ಅಂಜಿ ಜನದಲ ಪೋಪೆರ್ ಬರ್ಪೆರ್ ಪೋಪೆರ್ ಬರ್ಪೆರ್ ನಾನು ಜಾತ್ರೆ ನಡತೊಂದು ಇಪ್ಪಡು ಬಕ್ಕಂತ ಮೈಟ್ ಜನಕ್ಕುಲು ಮಲ್ಲ ಮಲ್ಲ ಕುಕ್ಕುದ ಮರ ಕಟ್ತೊಂದುಲ್ಲೇರು ಕೆಲವರು ಗುಂಡಿ ತೋಡೊಂದುಲ್ಲೇರು ಬೇಜಾರದ ವಿಷಯ ಏರಿ ಏತು ಪುರ್ತು ಸೈಪೆಂದು ಪಂಡ್ರೆ ಸಾಧ್ಯ ಆ ಅರಸೊಲಿ ಈತ ಬೇಗ ಮರಣ ಬರ್ಪಣದ ಎన్ని ಜನ ಲೇಚಿಬಿಡು ಅವು ಏನು ಬಕ್ಕಲ್ಡೆ ಕೇಂಡೆ ಮತ್ತೆ ಈತ ಪುರ ಜನಕ್ಕಲು ಪೋಪೆರ್ ಈ ನಮನೆ ಪುರದ ವ್ಯವಸ್ಥೆ ಪುರ ಒಂದೊಂದು ಎಂಚಿನ ಅಂದು ಐಕ್ ಬೇತದಾಲತ್ತು ಇಂಕಲ ಮುಲ್ಪದ ಅರಸುಲು ಬಾರಿ ಮಲ್ಲೊಂಜಿ ಅರಮನೆ ಕಟ್ಟೊಂದುಲ್ಲೇರಿ ವೈಭವ ಪೂರ್ಣವಾಯಿನ ಅರಮನೆ ಕಟ್ಟೊಂದುಲ್ಲೇರಿ ಅನ್ನಂದು ನನಗೆ 4 ದಿನ ತೊಲೆ ಅರಮನೆ ಒಕ್ಕೆಲ್ ನಡಪೆರಂದು ಐಕ ಬಡದ ಈತ ಪುರ ವ್ಯವಸ್ಥೆ ಅಂದು ಈತನಗ ಯಾನ ಸನ್ಯಾಸಿನ ಏಸುಡಿತ್ತೇನ ಅಂಚ ಅರಮನೆ ತೊಲೈ ಪೊಗ್ಗುದಿತ್ತೆ ಮೂಲ ಬಣ್ಣಗೆ ಲೆಕ್ಕ ಬಾಡ್ನಿಂಚ ಇದೇ ಬಣ್ಣಗೆ ಇರಿಪ್ಪಾಯರು ಹೇಳಿಕೆ ನಮ್ಮ ಹೋಗುಜೆ ಗೊತ್ತು ನಿಂಕ್ ಹೇಳಿಕೆ ಈರೆಗೆ ಬಣ್ಣ ಯಾರು ನಿಂಕು ಗೊತ್ತೇ ತೆರನಗ್ಲೊಂಜಿ ಪಾತ್ರ ಅಂತೀರ ಎಂಚ ಕರೆಯದೆ ಹೋಗುವವನ ಕರೆದು ಹೋಗುವವನ ಕರೆಯದೆ ಹೋಗುವವನ ಕರೆದು ಎಕ್ಕಡದಲ್ಲಿ ಹೊಡೆ ಎಂದ ಸರ್ವಜ್ಞ ಆತ ಕಲ್ತು ನನ್ನ ಇದ್ದೇ ಉಂಟ ವರ್ಪ ನಾನು ಅಣ್ಣ ಅವು ಬೇತದಾಲತ್ತಿ ಯಾನ ಸನ್ಯಾಸನ ಏಸುಡು ಅರಮನೆತ ಉಲ್ಲ ಇಪ್ಪುನಗ ಅರಸುಲು 4 ಜನಡ ಪನ್ಪುನ ಕೇಂಡೆ ಓಲೆ ಮಾತಾ ಊರ್ದ ಅರಸುಲ್ ನಕ್ಲೆಗಳ ಓಲೆ ಕೊರ್ಲಿ ಇಂಕೊಂಚೂರು ಪಿರ ಅವ್ರದ್ದು ಅಂದು ಬರ್ಬೋದು. ಬರ್ಪುಂಡು ಬರ್ಪುಂಡು ಮರ್ಯಾದೆ ಕೊರ್ಪುಂಡು ಪೀಸಿ ಅನ್ನಂದು ಬರ್ಪುಂಡು ಬರ್ಪುಂಡು ಕಾಪುಲೆ ಕಾಪುಲೆ ಆಂಡ ಚಿತ್ರಾಪುರದ ಅರಸುಗು ಮಾತ್ರ ಕೊರುರ್ಚಿ ಆಯ ವರ್ಣವರ್ಧನೆ ಹಣೆ ಬರ ಕೆಟ್ಟನಾಯೆ ಮರ್ಯಾದೆ ಕೆಟ್ಟನಾಯೆ ಪಂಡಿ ಪಾತಾರೆ ಕೇಳ ಅಂಚಿನ ಪಾತ್ರ ಪಣ್ಣತಿನ ವರ್ಣ ವೈಶ್ಯವರ್ಣರ್ದಾಗ ಸರಿಯಾದ ಮಾಡ್ತಾರೆ ಪೋಡಿ ನೆತ್ತಡು ಕೈ ದೆಕ್ಕುವೆ ಹೊಡನೆ ತುಂಡು ಜವನ ಒಟ್ಟಾಡು ಅರಸದ ಕೈತರೆ ಪಿದಾರ ನಮ್ಮ ದಂಡು ಅಕ್ಲೆ ಒಂಜಿ ದಾಲ ಹುಡುಗಿರಿ ಕೊರಡ್ಚನಮ್ಮ ಇಲ್ಲೋಕೆಲ್ಲ ಅರಮನೋಕೆಲ್ಲ ಏನಪ್ಪ ಮತ್ತೆ ಸನ್ಮಾನ ಮತ ಬರಂಡು ನಾನು ಮಾಚ ಬರಲಿ ಏನು ಮಾಚ ಬತ್ತಲೆ ಇಲ್ಲೋ ಅರಮನೆದ ವಕೀಲ ಮಾತಾಡು ಗೃಹ ಪ್ರವೇಶ ಮುಗ್ಗಿಡು ಈತ ಮಾತ ಬಾರಿ ಶ್ರದ್ಧೆಡು ಭಕ್ತಿಡು ಬೆಲೆ ಮಲ್ತನೆ ಈ ಸನ್ಮಾನ ಕಾರ್ಯಕ್ರಮ ಅವತ್ತು ಆವು ಸ್ವಾಮಿ ದನಿಕುಲು ಸನ್ಮಾನ ಸನ್ಮಾನ ಅನ್ನಂದೆ ನಿಂಬಳೆ ಚಾಲ್ತಿಲೆ ನಪ್ಪೆ ಇಲ್ಲ ಫೋನ ಗಲ್ಲ ಬಲ ಬಂಡಾರಡು ಕೊರ್ಕ ಅವನಿಕ್ ಸೀರೆ ಮರ ಅವಕ್ಕೆ ಮತ್ತೆ ಕೊರ್ಕ ಅಲ್ಪಾರ್ದೆ ನಿಕ್ಕಳಣ್ಣ ಮತ್ತೆ ಸಂಬಳ ಗಿಂಬಳ ಮತ್ತೆ ಕೊರಲಿ ಅಲ್ದೆ ತೊಲ್ಲ ಮಾತ್ರ ವೈಭವ ಗಡಿ ಪಡು ಮತ್ತೆ ಅವಿಂತಿನ ಮೊರ ಅರಸೇ ದಂಡು ಬತ್ತನಿಗೆ ದಂಡು ದಂಡು ಬತ್ತನಿಗೆ ನಮ್ಮ ಅರಮನೆ ದಂಡು ನಮ್ಮ ಸಾಮಂತ ಆದಿತ್ರೇನ ದಂಡು ತತ್ತೋದು ಬತ್ತೇನೋ ಮಗ ಪ್ರಜ್ವಲ ನಮ್ಮ ಅರಮನೆದ ವಕೀಲ ಮಾತಾಂಡು ಈ ಪೊರ್ತುಡೆ ಶುಭ ಕೆಲಸ ನಡ್ತೊಂದಿತ್ತು ಪೊರ್ತುಡೆ ನಮ್ಮ ಸಾಮಂತ ಆದಿತ್ತು ಏರಿ ಪಗೆ ತನ್ನೊಟ್ಟು ದಂಡದ ತಂದು ಬರ್ತದೇಗ ಪೋದು ಜಾಯ್ತದ ಬರೋಣ ಇತ್ತೇನೆ ಆಶೀರ್ವಾದ ಕುಪ್ಪಡ ಮೇಲೆ ಯಾರು ರೂಪಾಯಿ ಪರಿಚಯ ಆಂಡೋಡತ್ತೆ ಈ ಊರದ ಅರಸುಮಾಗಿ ಪ್ರಜ್ವಲೆ ಅಂದೆ ಇರಾಗ ಗೌರವನು ಕೊರ್ತೆ ಇರಾಗ ಮರ್ಯಾದೆ ಕೊರ್ತೆ ಅಂದೆ ಎನ್ನ ಅಮ್ಮೆ ವಾ ತಪ್ಪು ಮಾಡ್ತೀನಿ ಮಾಡೋದು ಶಿಕ್ಷೆ ಕೊರೆಯರಿ ಬೈದಾರಿ ವಾ ಪಗೆ ರೈತಜಿ ಇಲ್ಲಿ ಕಾಣಗ ಪಗೆನ ಉತ್ಪತ್ತಿ ಮಲ್ತಿನಾರೆ ಇರಿ ಈ ಪಗೆ ಕಾರಣ ನಿನ್ನ ಪಂಡದ ಬೇರೆ ಜಿಮ್ಮೆ ನಿನ್ನ ಅಮ್ಮನ ಕಳಪಡಿ ಕಳಪಡಿ ಆಪುಜಿಂದ ಬೈದೆ ಅಮ್ಮನ ಎಂಚ ಪಡ್ಪಾವ್ರ ಗೊತ್ತರು ಎಂಚ ಪಡ್ಪಾವ್ರಿ ನಾಲ್ಕು ಮೂರು ನಾಯಿ ಬರ್ಬೇಕು Thank you. ಚಿತ್ರಾಪುರದ ಅರಸು ಮುರಾನಿ ಮುರೈನ ಮುಟ್ಟೆ ಎನ್ನ ಸಾಮಂತ ಆದಿತ್ತದು ಎನ್ನ ಕಾರು ಅಡ್ಡ ಬುರ್ದು ಕಪ್ಪ ಕಾಣಿಕೆ ಕೊಣತದ ಎನ್ನ ಪಾದ ಗೊಪ್ಪಿಸವನಿತ್ತನೆ ಹಿರಿಯಕ್ಲೆ ಗೌರವ ಕೊರಪಣ ಮನೋಭಾವ ಎನ್ನಂದು ಹಿಂಗ್ ಗೊತ್ತುಂಡು ನಕ್ಕುರುಲ ಜಿಡೆದೆರ್ಪೆರ ಸುರು ಆಡ್ತಾತ ದಾನ ಮಲ್ಪ ಜಿಡೆದೆರ್ಪಿಲೆಕ್ಕ ಮಲ್ತ್ರಿಯಾರಿ ಒಲ್ಲೆಗಲ ಇಸ ಏರ್ನತ್ತ ಅಂಚೆ ಇಜ್ಜಾಂಡಿದೆ ನಮ್ಮಲೈ ದಾನೆ ಪ್ರಜ್ವಲನ ದಾನ ಮಲ್ತ ದಾನೆ ಕರ್ತು ದಿಕ್ಕಿಯೇನು ಅಂದ ಎನ್ನ ಕೈಟ್ಟು ನಿಕ್ಕ ಸೈಪನ ಯೋಗ ಉಂಡು ಬಲ ಆಂಡ ಗೌರವ ನೀರು ಒರ್ತು ಈರೊಂಜಿ ಅರಮನೆ ಕಟ್ಟಿಯರೆ ಊತಕ್ಲೆ ಮಾತ್ರ ಓಲೆ ಕಡಪಿಡಿಯಾರ ಯಾಂದ ನೀರ ಕಣ್ಣದೇ ಐತೆ ನಾನು ಇಜ್ಜಿ ದಾಯಂಕ ಓಲೆ ಕಡಪಿಡಿಯಾರು ದಾನ ಪರಮ ಸಾಧಿತ್ತು ಪರಮೋಸಗು ಸರಿಯಾದ ತಿದ್ದುಬಾಡಿ ಇಂಚು ಗೊತ್ತರೆ ನಿನ್ನ ಕುತ್ತುದು ತೆರಿಪಾಡು ಐಕು ಬಡ ದಂಡು ಬರ್ತದ ಬೈತೆ ಆವು ಯಾರಿಗೆ ಯಾರು ಕುತ್ರ ಮಗೆ ಸೈತೆ ಆಡ ಈ ತಿಟ್ಟೆ ಮುಗಿಯಿಜಿ ಅರಮನೆ ತುಲಾಯಿ ಬಗ್ಗೋಡು ಎನ್ನ ಮನಸ್ಸದ ಭಾವನೆಯಲ್ಲಿ ಬೇತೆ ಆಯನ ಅರಮನೆಗೆ ಬಗ್ಗುದಾಂಡಿ ಬೋಡೇನಂತ ಪಣವತ್ತೆಂಕ್ ಬೋಡೇನ ಎನ್ನ ಉಡೋಡು ನಂಗೆ ಆಸೆ ಮದುವೆ ಆಂದನ ಜವನೆತ್ತಿ ಜವನ್ ಪೊಣ್ಣು ಲಿಪ್ಪೋ ಕೆಲವು ತೂಕ ಎಂಚಿನ ಅಪ್ಪನು ಕಷ್ಟ ಪನ್ಪುಣದ ಪ್ರಥಮ ಅಧ್ಯಾಯನ ಪರಿಚಯ ಮಲ್ತಲೆ ಕಾಂಡಿ ನನ್ನಂತೆ ಅವಳು ಬಿಡ ತಡಿ ಅತ್ತೆ ఆయన ಗುಡೆ ದಿಂತು ಬತ್ತಿನ ಪನ್ಪುಣಾಳೆ ಎನ್ನನ್ನು ಭಾರಿ ಭಕ್ತಿ ನಂಬೊಂದು ಬತ್ತದಳಿ ವರ್ಣ ವರ್ತ ನಡೆದವಳ ಆಲೆಗೆ ತೊಂದರೆ ಬರೋದುಂಡು ನೆಕ್ ಬೋಡಾದು ಆಲೇನ ಆಲೆಗೆ ರಕ್ಷಣೆ ಕೋರ್ಪಣದ ಬಗ್ಗೆ ಆಲೋಚನೆ ಮಾಡ್ಬೋದು. ಚಂದ್ರಮುಖದ ಚಲುವೆ ನಿನ್ನನೆ ಒಂದಿ ಮುದವ ತಳವೆ ನಿನ್ನನೆ ಒಂದಿ ಮುದವ ತಳವೆ ಚಂದ್ರಮುಖದ ಚಲುವೆ ಚಂದ್ರಮುಖದ ಚಲುವೆ ನಿನ್ನನೆ ಒಂದಿ ಮುದವ ತೊಳೆವೆ ನಿನ್ನನೆ ಹೊಂದಿ ಮುದವ ತಳೆವೆ ಮುದವ ತಳೆವೆ ಮುದವ ತಳೆವೆ ಚಂದದಿ ನಿನ್ನಲ್ಲಿ ರತಿ ಸುಖ ಗೆಳೆಯ ಒಂದು ಒಂದು ಹಿಂದನು ಯೋಚಿಸಿದೊಗೆ ಆಸೆ ಬರೋಣ ಮನುಷ್ಯಗ ಆಕಾಶದ ಮಿತ್ತಿ ಎಂಚ ತಿಕ್ಕೊಂಡು ವಾಲು ತಿಕ್ಕೊಂಡು ಆ ರೂಪಡು ತಿಕ್ಕೊಂಡು ಆಂದು ತೆರೆಯೊಂದು ಅಂತಃಪುರದಲ್ಲಿ ಪ್ರವೇಶ ಮಲ್ತೆ ಆಂಡ ಈ ಜಾಗಿಗೆ ಬಣ್ಣಗ ವಾಡಿಗೆ ವರ್ಣವರ್ಧನಿ ಅಲ್ಲ ಮಾತ್ರೆಲ್ಲ ಗೊತ್ತಾ ಅಂದ ಈ ಅರ್ಥ ಮಲ್ತಂಡ ಶಬಾಷ್ ಬಾರಿ ಖುಷಿಯಾನೆ ಇನ್ನು ದುರಾಸೆ ಆಯ್ತು ನಿನ್ನ ಪಲ್ಲಗೆ ಹೆಚ್ಚಿನ ದುರಾಸೆ ಚಕ್ರವರ್ತಿ ಮನೆತನವನ್ನೆಲ್ಲ ಎನ್ನೊಂದೆ ಚಕ್ರವರ್ತಿ ಮನೆತನ ಎಕಡು ಒಂತೆ ಪೊರ್ತು ಮುಟ್ಟ ఆయన నోతు గిడ తెత్తాను ಅಡೆಗೆ ಚಕ್ರ ಎನ್ನ ಕೈತಾರೆ ನಿಕ್ಕ ಸಮಾಧಾನ ಉಂಡ ಇಂದು ತೃಪ್ತಿ ಅಣ್ಣ ನಿಕ್ ಆರಣ ಹಾಕದ ಗಡತ ನಡೆ ದಾದ ಲಾಭಾಣ ನಿಕ್ಕ ಪಲ್ಲಗೆ ಪುತ್ರ ಶೋಕ ನಿರಂತರ ನಿನ್ನ ಮಗೆ ಸೈತಿ ನನ್ನ ಮಗಲ್ಲ ಕಡ್ತ ಕೆರಿಯನೆ ಅಂಡ ಇಂಕೊಂಜಿ ನೆಮ್ಮದಿ ಉಂಡಿಯಾ ಎಂಚಿನ ಆಯ್ ಸೈತಿನ ಹತ್ರ ಆಯ್ ಬೀಳ್ತು ನಿಪ್ಪೆತ್ತ ಆಂಡ ಈ ಇಂಚ ಬುಲಿ ಪೆರವಲ್ಲಿ ಜೋಕಲಿ ಜಿಂದು ಬೆತ್ತ ಮಾಡ್ಕೊಡ್ಚಿ ಅತ್ತೆ ಏನಂತುಲ ಒಂಜಿ ಅಪ್ಪೆಗೆ ಬಾಲೆ ಸೈತಿನಡೆಗೆ ಸಂತೋಷ ಆಪುಂಡ ಸಂತೋಷ ಬರಂದ ಇಪ್ಪಂದ ಪಲ್ಲ ಸಂತೋಷ ಆವಡು ನಾನು ಬಣ್ಣತ್ತಿ ಏನಂತೂದು ಸಂತೋಷ ಪಡೆಲ ನೀನು ನನ್ನ ಮಗ ಲೆಕ್ಕಂದು ತಿಳಿಯೋಣ ಮಗಲೇ ಕಣ ಕಂಡಣಿ ಬೋತಿ ಮಗಿ ತೈದೆ ಜ್ವಾಲೆ ಸೈತೆ ನನಯಾನ ಎರಡು ಸುಖ ಪಡೆದು ಕಂಡಣಿ ಜಿಂದು ವ್ಯಥೆ ಮಲ್ಪೊಡ್ಚಿ ಓ ಪುಣ್ಣಮಿದ ಚಂದ್ರಲೇಖನೇ ನಿನ್ನ ಮೋನೆ ಓ ಪುತ್ತೊಳಿಯೇ ಓ ಬಂಗಾರೇ ನಾ ಯಾತಕ್ಕಾಗಿ ಪೇಳೆ ಇಂಥ ಮಾತೆಯನ್ನುಡು, ಯಾತಕ್ಕಾಗಿ ಪೇಳೆ ಇಂಥ ಮಾತೆಯನ್ನುಡು, ನಿಧಿಯೆಲ್ಲ ತಿಳಿದು ನೋಡು ವೀರ ನಿನ್ನಡು, ಇಳೆಯ ಜನರ ಸಲುವನಾಗಿ ನೀನು ಸಾಗುವೆ, ಇಳೆಯ ಜನರ ಸಲುವನಾಗಿ ನೀನು ಸಾಗುವೆ, ಶೀಲವಂತ ಎಂಬುದನ್ನು ತಿಳಿಯಬೇಡವೇ ದಾನೆ ಚೂರ್ಲ ಪ್ರಾಯದಂಚಿನ ಒಂಜಿ ಬೆಲೆ ಕೊರಚತ್ತ ಪ್ರಾಯ ತಾನೆ ನಮ್ಮ ಪ್ರಾಯ ವ್ಯತ್ಯಾಸ ಒಂಜಿ ಮಹಾರಾಣಿಯಾನು ಅವಿಟ್ಲ ಒರೇನು ಬುಡಿದಿಯಾನು ಅವೆಲ್ಲ ಅರ್ಥ ಮಲ್ತೊನದೆ ತನಕ ಬೋಡು ಸುಖ ಪಡೆಯೋಡು ಒಂಜೇ ಕಾಮದಾಸಿಡಿ ದುಂಬಾದು ಪೋಯತ್ತ ಅಂದೆ ಈ ಒಂಜಿ ಊರ್ದ ಅರಸುವತ್ತ ಸತ್ಯ ವಿದ್ಯಾವಂತೆ ಬುದ್ಧಿವಂತೆ ಅತ್ತ ನಿಜ ತೆರಿಣೆ ಯಾದಿ ಇಂಚ ಪಾತಿರೊಳಿಯ ಪಲ್ಲಗೆ ದಾನೇನು ಪಾತಿರ ತಪ್ಪು ಒರ್ತಿ ಪೊಣ್ಣೊಂದು ಫಂಡಿ ಸಾತಿಗೆ ಸುಖ ಪಡೆಪುರಂಚಿನ ಒಂಜಿ ಯಂತ್ರಾಂದೇ ಭಾವಿಸ ಉನ್ನಯಿ ಅಂಚಿನ ಭಾವನೆ ತಪ್ಪಪ್ಪ ಏ ಪೊತ್ತುಗ್ಲ ಎಡ್ಡೆಂದ್ರೆ ಯಾದ ಬದುಕಲ ನಿಕ್ಕಲ ಒಂಜಿ ಮದಿಮೆ ಉಂಡಿತ್ರ ಒಂಜಿ ಪೊಣ್ಣು ಮನತನದ ಪೊಣ್ಣನ್ ತುದು ಮದಿಮೆ ಅಲ್ಲ ಸುಖ ಪಡೆಯಲ್ಲ ಅವ ಯಾರು ಬುಡ್ಚಿಂದ ಪನ್ಪುಜಿ ಆಂಡ ಎನ್ನ ಕನ್ನಡ ಹಾಕದ ಊರಿಗೆ ಊರ್ನ ಸ್ವಾಧೀನ ಮಲ್ತು ನತ್ತಂದೆ ಊರ್ದ ಮಹಾರಾಣಿ ಅಂಚಿನ ಏನೆಲ್ಲ ಬಯಕುನಿಂದು ವಾ ನ್ಯಾಯಪ್ಪ ನಿಕ್ಕಿಂದು ಊರೆನ್ನಾಂಡ ಊರೆನ್ನಾಂಡ ಅಂಚಂದು ಊರ್ದ ಪೊಣ್ಣಲ್ಲ ನಿನ್ನ ಒಕ್ಲಿನ ಅನುಮಾನದಾನ ಇಟ್ಟು ಅಂಚ ಅಂಚ ಬಲೆ ಎಣ್ಣೆರ ಬಲ್ಯಪ್ಪ ದಾ ನಿನ್ನ ಉಪದೇಶ ಇಂಕ ಅಗತ್ಯ ಉಪದೇಶ ಅವು ಯಾನು ಕೇಳು ನಾಯನೆ ಉಪದೇಶ ಮಲ್ತಿಲ್ಲ ಅತ್ತಿ ಯಾನು ಅಣ್ಣಿಂದ ತೆರಿಯೋಲ್ಲ ನಾನು ಪಂಡಿನ ತೆರಿಯೋಣ ನಿಂತಿರೇನ್ಯಾ ಏ ತೆರಿಯೋಣ ನಿಂತಿರ ಅನ್ಯಾಯ ಮಲ್ಪಡ ಅನ್ಯಾಯ ಮಲ್ಪಡ ಈ ತಾದಿ ಬರಿಯೇ ವರ್ತಿ ಫಣ್ಣಾನು ಇಂಚ ಬಲಾತ್ಕಾರ ಮಾಡ್ತಾರೆ ತುಂಬಾ ಬತ್ತ ನಾನೇ ಮಾತಾಡಲ್ಲ ಕೈ ಕಾಜಿ ಇದ್ರ ಸಂಡೇರೆಯ ನಾನು ಅಧಿಕ ವರ್ಷ ಹಾಲು ಓಲ್ಲ ಅಲ್ಕೇಂಡ ಹಾಲು ಇತ್ತು ಎನ್ನ ಕೈ ತಲಿತ್ತಲ್ಲ ಹಾಲು ಓಲ್ಲ ಅಲ್ಲಂದು ಅಲ್ಲ ಕುಟುಂಬದ ನಿನ್ನೆ ಓಕೆ ತಡೆ ಕಳ್ವೇರಿ ಕಣ್ಣೊಂದು ಬಲಗ ಇಂಚಿನ ತಲಿಪೊಡ್ದಿಜ್ಜಿ ಪೊಣ್ಣನ ಮಾನವ ಪೊಣಗ ಏರೇರ ತಲಿಪೋಲಿ ಏರೇರತ್ತು ಯಾನು ನಾ ಮಣಿಪುರತ ಅರಸು ಎನ್ನ ಪುದರ್ ನಿಕ್ಕದ್ ಗೊತ್ತಿಜ್ಜಿ ಅಂದ್ರೆ ಓ ಒಂಜಿ ಅರಸು ಎದುರುಂತರ ನಿಕ್ಕು ಗೊತ್ತಾವ ಯಾನ ಕೀ ಧನ ಕೀರ್ತಿಯ ಧನ ಯಾನೆ ಧನ ಕೀರ್ತಿ என்ன ஆசை கட்டி வரப்பட கீர்த்தி எனக்கு என்ன ஆசை நீ ஈடே சவுண்ட் என் ತುಂಬ உனக்கு ಐಕ ಅಡ್ಡಿ ಬರ್ಪಡ ಇಂಜಿ ಕೀರ್ತಿ ಐತೆ ಕೀರ್ತಿ ಬರ್ಪುಂಡು ಹೆಚ್ಚೆ ಸಾವುದ ಕೀರ್ತಿ ಮಣಿಪದ ಪೋಯ್ ಇಜ್ಜಪ್ಪ ನೀನಾನೆ ಕಾಡು ಮತ್ತು ನೆಲಕ್ಕಾಗೋದು ಒಂದು ಸೀಟ್ ನೀನ ನಿಕ್ಕಳ ಪಾರ್ಜಿನ ಕೀರ್ತಿ ಬರ್ಪುಂಡು ಎಲ್ಲ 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 ಮತ್ತ ಬಡ್ಡಿ ಜಾಂದಿ ಸಾಲ ಬಂಕ ಇಂಚ ಮಾತ್ರ ಮೇಲಿಲ್ಲದ ಬೇತೆ ತೂಪ ಆಂಡಲ ತನ್ನ ಒಂಜಿ ಇಲ್ಲೇ ಇಜ್ಜಾಂದ್ರ ಒಬ್ಬ ಈತ ಮಲ್ಪಂದೆ ಹೊಡಿಬೋಪ ಪಾಡ್ ಅವ್ವ ತಾಲೋಚನೆ ಪೊಣ್ಣು ಹೊಡಿಬೋದು ಪಕ್ಕ ಪಕ್ಕಡತ್ತು ಕೆಲವು ಸರ್ತಿ ಆಂಜೋಕ್ಲಿಗೆ ದೂರಿಯರ ಬಲ್ಲಿ ಈ ಪುಣ್ಯಾತ್ಲ ಎಂತ ಅವ್ಯವಹಾರ ಉಂಟು ಪುಲ್ಯಕಾಂಡ ಲಕ್ಕಿಯೋ ಒಂಜಿ ಪಕ್ಕಿದ ಚೀಲನು ಪುಗೆಲ್ಡು ಪಾಡೊಂಡ ಮಾರ್ಗದ ಬರಿಕ ಬಾಯ ಬಕ್ಕ ಹೊರ ತೂಪೇರು ರಟ್ಟು ಸರ್ತಿ ತೂಪೇರು ಮೂಜನ್ ಸರ್ತಿ ವಿಳಾಸಗೇನು ನಾಲ್ನೇ ಸರ್ತಿ ಇಲ್ಲ ಬಗ್ಗೇರು ಆಪಣೀತೆತ್ತ ಅಂಡ ಏರಿನ ಏರು ಏರಿನ ಕೆನ್ನಿತ್ತೆ ಪಾಡೆ ದೇವರನ್ನ ಕೈಟೊಂಜಿ ಎಡ್ಡೆ ಬೇಲೆನ ಮಲ್ಪಾಯಿರಿ ಆಲೆಗೆ ಮನಸ್ಸಿಜ್ಜಾಣ ಆಳು ಬುಲ್ಪಿನ ಗೊತ್ತಾನ ಪಾಡ್ ವೈಕಲ ಅರಮನೆಗೆ ಅನ್ಪಿದಾಡ್ನೆ ಅವನು ಜನರ ಚಕ್ರವರ್ತಿಗಳು ಬರಿಯರ ಪಡೆದಿದ್ದಾರೆ ಅರಮನೆದ ಪ್ರವೇಶೋತ್ಸವಗೂ ಬರಿಯರ ಆಯ್ಜಿ ರಾಜ್ಯ ಕಾರ್ಯಾವಸರ ಇತ್ತು ಆಂಡಲ ಇಂದೊಂಜಿ ಪೊರ್ತು ಬಂದಗಿಂಚನ ಈ ಘಟನೆ ನಡತ್ತನು ಓವೆ ಅರಮನೆ ಆಯ್ನಂಚಿನ ಆ ಉತ್ಸವದ ಅವಶೇಷನೆ ನನ್ನ ತೂವಲ್ಯ ಅಂಚಾದು ಅಂಚು ಬಾಯ್ತು. ನಾಯಕ ನಾರಿಯ ನೋಡಿ ಹುಲಿಯನು ತಾಕೊಂದು ಆ ಪಿಲಿ ಬೇರೆ ಮತ್ತೊಂದು ಬರ್ತೀನಿ ಇರೇನಾ ದೇವರೇ ಯಾರ ಕಣ್ಣಿಗೆ ತುವಾರ್ದಿಕ್ಕೆ ಹೇಳ್ತಾರ ಆಂಡು ಆ ಪಿಲಿನ ಕೆರಿಯಪ್ಪ ಪಿಲಿನ ಮಟ್ಟಿಗೆ ನನ್ನ ಫೋಟೋ ಹಿಡಿದಿದ್ದು ಎಲ್ಲ ಕೈಟ್ಟು ದಾಣ ಪಿಲಿಕ್ಕೆ ಸೈಪುನು ಯೋಗ ಇತ್ತು ಸೈತುಕೊಂಡು ಉಪಕಾರ ಮಂತ್ರಿ ಲಕ್ಕ ಲಕ್ಕ ಏರಪ್ಪ ಯಾರು ಏರುಂದಕ್ಕೇನು ಅರೆ ನೀ ಕಾಡಿದೆ ತಿರುಗಿ ಪುಣೆ ನಿನ್ನ ಪುದರಿಂಚ ಕ್ರೇ ಬಂಡದು ಅಪ್ಪ ಇದನ್ನು ತೂನಗ ಮಾರಿ ಮಲ್ಲ ಮನೆ ತಂಡು ಪುಟ್ಟಿಲೆ ಪುಂಡಿಯಲೇಕ ತೋಜುವಾರು ಇರ್ನ ಪುದರಿಂಚ ಇರು ಒಲ್ತು ಬತ್ತಿನಾರು ಇರು ನಾನು ಓಡೆಗಳು ಪೋಪು ಕಣ್ಣೀರು ದಾಯೆ ಪಿಲಿಗೆ ದಾಳ ಅಪ್ಪ ಸಹಿತ ದಾಂಡವು ಹತ್ತಿ ಎನ್ನ ಸುಖ ಕಷ್ಟ ತಿಳಿದು ದಾದಾರ ಉಂಡು ಪಲ್ಲನಿಕ್ ಅತ್ತ ದಾದಾರ ಎಂಗು ತಿಳಿದುಂಡು ಎಡ್ಡಿತ್ತಂದು ಈ ಆ ಪಿಲಿತ ಬಾಯಿಗೆ ತಿನಿಯರೆ ಬಿಡ್ತುಂಡ ಎನ್ನಂಜು ಜೀವ ಪೋತು ಅಯ್ಯೋ ದಾನ ಎನ್ನ ಕೈಟು ಕೇಳ್ಕೊಂಡು ಯೋಗ ಐತೆ ನೀಡಿದಾಗ ಸೈತು ನಾವು ನೀರು ಬೋಡಿ ಹೊಡಿಚು ಎಂಚಿನ ಪಾನಿ ಇದಕ್ಕೆ ದಾನ ಹೇಳಿ ಈ ರಡ್ಡ ಜೀವನ ಒರಿತಿಲೆ ಕಾಂಡಪ್ಪ ಏನನ್ನ ಮಾತ್ರ ಎನ್ನ ಬಂಜು ಬಾಲೆ ಉಂಡು ಆ ಬಾಲೆದ ಜೀವನ ಒರಿತ್ರಿ ದೇವರೇ ದೇವರೇ ನಿಕ್ಕೊಂಜಿ ಪುಣ್ಯ ತಿಕ್ಕೊಂಡಪ್ಪ ಖಂಡಿತ ಆವಡಪ್ಪೆ ಅಣ್ಣ ಅಣ್ಣ ನಿನ್ನ ಕೈ ಮುಗಿದು ನಟ್ಟನುವೆ ದಾದಪ್ಪೆ ಇಂಕೇರ್ಲ ಗತಿಜ್ಜಿ ಎನ್ನ ಪುದರಂಜಿ ಪಂಡ್ರೆ ಬಣ್ಣ ಎಂಚಿನ ಇಂದು ಮತ್ತೆ ಇಂದು ಇಂದು ಮತ್ತೆ ಇಂದು ಪುದರ ಏರು ಒಲ್ಪದಾಲು ವಾ ವಿಷಯ ಎನ್ನಡ ಕೇನಡ ಕಾಲ ಬನ್ನಗೆ ನಿನ್ನಡ ಪನ್ಪೆ ಇತ್ತೇರು ದುಃಖದ ಹೊರ್ತುಡು ಎನ್ನಡ ಕೇನಲ ಜೀರೆ ಪನ್ಪುಳ್ಳ ಬುಡ್ಚಿ ಈರೆಗೆ ಮೆಗ್ಗಿ ಫಲ ಎಂಚೈತಲ್ಲ ಎಂಚ ತೂಪಿರ ಆ ರೀತಿ ನೆನ್ ತೂಪೆ ರಡ್ಡು ಮೈ ಆನೆಡ ಅಂಜಿ ಅನು ಬದುಕೊಂಡ್ರೆ ಆವಪ್ಪೆ ನಿನ್ನ ಇಲ್ಲ ನಿನ್ನ ಚಾಕರಿ ಮಲ್ಪೆ ಎನ್ನ ಚಾಕರಿ ಮಲ್ಪಡ್ಚಪ್ಪೆ ಎನ್ನ ಚಾಕರಿ ಮಲ್ಪೆ ಜಲಕುಳ್ಳ ಇದನ್ನ ಚಾಕರಿ ಯಾನ್ ಮಲ್ಪೆ ಬಲೆ ಯೋಚನೆ ಮಲ್ಪಡ್ಚಿ ಲಕ್ಲಿ ಹೋಯ್ ಬರದೇ ಮಗುವಿಗೆ ನಾಮಕರಣವ ಇಡುವೆ ಎನ್ನುತ್ತಲೇ ಕರೆದು ಕೇಳಿದ ಹೆಸರೇನಿಡಲಿ ಎನ್ನುತ್ತ ಭಾರಿ ವಿಶೇಷ ಯಾನ್ ಇಲ್ಲಡೆ ತುಂಬೋದು 10 ದಿನ ಕರೀತಿಜಿ ಮಾರ್ಯಾರೆ ಪುಂಜು ಪೆದ್ದೋಡ ಪೆದ್ದಿನ ಬಾಳೆ ಪೊಂಡು ಬಾಳೆ ಛೇ ಆ ಬಾಲ್ಯದ ಮೋನೆ ತೂರಾಗ ದೇವರನಿಗೆ ಯೋಗ್ಯತೆ ಬಂತದೆ ಬಾಲ್ಯ ನಾವು ದೇವರೇ ಗೊತ್ತು ಆಯ್ತಾ ನಮ್ಮ ಮತ್ತೆ ಮಿತ್ತದ ಎಂಚ ದೇವರೇ ಗೊತ್ತು ಈ ಬಾಲ್ಯ ಲೆಪ್ಪರ ಬುಧರ ಬುಕ್ಕ ಬಾಲೆ ಬಾಲೆ ಅಂದೇ ಬಂಡದು ಬಾಲೆ ಅಪ್ಪೇ ಓ ನಮ್ಮ ಕೈ ದಾಯಪ್ಪ ಯಾನ್ ಲಕ್ಕದಂಚಿ ಬರ್ಪುಜಿ ಒಂಜಿ ಕಲಿಗೆ ಬಲ್ಲೆಪ್ಪೆ ಯಾನ್ ಒರಿ ಇಪ್ಪುನು ಬೇತೆರ್ಲಜ್ಜಿ ದಾಲ ತೀರುಜಿ ಅಪ್ಪೆ ಓ ಬಾಲೆ ಕೊಂಜಿ ನಾಮಕರಣ ಅನ್ನೋದು ಉಂಡುಗೆ ಅಂದಪ್ಪ ಅವು ಒಂಜಿ ತೊಟ್ಟಿಲ್ದ ಶಾಸ್ತ್ರವಂದ ಮಲ್ಪುಡತ್ತ ಪನ್ಲ ಮಲ್ಪುಡಂದು ಬಾಲೆ ಕೊಂಜಿ ಬಾಲೆಂದ ಬಂದಿರ ಅಪ್ಪು ಒಂಜಿ ಪುದರ್ ಬಿಡ್ಚಪ್ಪೆ ಎಡ್ಡೆ ಪುದರ್ ಅವಡಿಯ ಎಡ್ಡೆ ಪುದರ್ ಅವಡುಂದಂಡ ಯಾನದಿಂದ ಅವ ಪುದರ್ ನಿಕ್ ತೆರಿದಿತ್ತರಂಜಿ ಪಂಡಲಗೆ ಕೊರಪ್ಪೋಲು ಥೋ ಬನ್ನಿ ಅವು ಒಂಜಿ ಪುದರ ಎಂಗುಲ ಜಾತಿರ ಪುದರ್ ಉಂಡು ಅವು ನಿಕ್ಲಿಗೆ ಸರಿ ಎಂಕ ಆತು ಪೊರ್ಲು ಅಂತ ಒಜ್ಜಿ ಅಪಗಂಡ ನೊಕ್ಕೆ ಅವ ಅವುಲ ಆವಂದಿಯ ಅಪ್ಪಿ ಛೇ ನಿಕ್ ಎಡೆಡೆ ಬೇತು ಪುದರ ತಿಕ್ಕುಜ ದೇವೇರ್ನ ಪುದರ ಹೋಗಣದೇನೆ ಪಾಪುಜ ದೇವೇರ್ನ ಪುದರ್ ಎಂಚಿನ ಪೆಂಗೊತ್ತುಜಿ ವಾ ದೇವೇರ್ನ ಪುದರ್ ಅನ್ಪುಣೇನು ವಾ ದೇವೇರುಂಡು ದೇವೇರು ಇರುವತ್ತೈನುಂಡು ಇತೆಲ್ಲ ನೀ ಕಲ್ತುಂಡ ವಿದ್ಯಾವಂತ ಇದೆ ಅವಡಾಳು ಅಂಚಿನ ಪುದರ ಅವಡು ಅಡ್ಡ ವಿದ್ಯಾವಂತ ಅವಳು ಆವು ಆವಡಿ ಶಾರದಾ ದೇವಿನ ಪುದರ ದಿಂಡೆಂಚ ಶಾರದೆ ಶಾರದೆ ಕೆಲವು ದಿಕ್ಕಡು ಮಾತ ಉಂಡಪ್ಪೆ ಶಾರದೆ ಬಡ್ಚೆ ಶಾರದೆ ಬಡ್ಚಿ ಅಪ್ಪ ನಿಂಚವಿಯ ಎಂಚ ವಾಗ್ದೇವಿ ಇಂದ ಅವು ವಾಸುದೇವಿ ವಾಗ್ದೇವಿ ವಾಗ್ದೇವಿ ಅಂದ ಶಾರದೆ ಅವು ಶಾರದೆ ಪುದರ ಅಂದ್ ಅವು ಆವಂದ ಈಗ ಸಂತೋಷ ಪುದರ್ದು ಅವೇ ಪುದರ್ ಇಂದ ನಿನ್ನಕ್ಲ ಒಂಜಿ 10 ಜನ ಇತ್ತು ನೋಡಿ ಮಾತಿರ್ಲಿ ಇತ್ತು ಒಂಜಿ ಪುದರ್ ದೀತು ಬೊಬ್ಬೆ ಬಾಡ ಗಮಲು ಬೊಬ್ಬೆ ಬಾಡ ಇದು ಗಮ್ಮತ್ತ ಅವಡು ಎಂಚಿನ ಗಮ್ಮತ್ ಮಲ್ತಲ್ಲ ತುಳೆ ಆವ್ ಚಂದದಿಂದ ಬಂದಳಗೆ ಪದ್ಮನಯನೆಯು ಆ ಆ ಚಂದದಿಂದ ಬಂದಳಗೆ ಪದ್ಮನಯನೆಯು ಮಿಂದು ಮಡಿಯಾದರಿಸಿದಂಥ ಅಜ್ಜಲೋಚನೆಯು ಅಂದ ಚಂದ ಎಲ್ಲ ಬಿಂದು ಬಂದಿಯಾಗಿದೆ ಬಂಧು ಭಾವ ಎಲ್ಲ ಎನ್ನ ತಂದೆ ಬಾಳಿಗೆ ಬಂದಳು. ಸ್ವಾಮಿ ಮಹಾಲಿಂಗೇಶ್ವರ ದೇವರೇ, ಈರೇ ರಕ್ಷಣೆ ಮಲ್ಪುಲೆ. ಸ್ವರ್ಗಗೂ ಸಮಾನವಾದ ಇಂಕಲ ಊರು ಚಿತ್ರಾಪುರ ಪನ್ಪನ ಪೊರ್ಲದ ಪುದರ್ದಿತ್ತೀರಿ. ನೆಕ್ಕೆ ಕಾರಣ ಸ್ವರ್ಗಗೂ ಸಮಾನರ ಆವರ ಕಾರಣವೈರು ಎನ್ನ ಅಪ್ಪಾಜಿನ ಆಳ್ವಿಕೆ ದೇವೇಂದ್ರಳಕ್ಕೆ ಆಳ್ವಿಕೆ ಮಂತಂದುಲ್ಲೇರೆ ವಾ ವಿಚಾರುಳ್ಳ ಕೊರತೆ ಪನ್ಪುನ ವಿಜ್ಜಿ ಅಂಚಾದು ಅರೆಗೆ ಮೋಕ್ಯದ ಮಗಳಾಗ ಮಗಳಾದಿ ಅನ ಪುಟ್ಟಿದೆ. ಎನ್ನ ಪುದರೆ ಭಾರಿ ಪೊರ್ಲದ ಪುದರೆ ಪದ್ಮನಯನೇ. ಕೇವಲ ಗರಡಿ ಸಾಧಕ ವಿದ್ಯೆ ಮಾತ್ರ ಕಲ್ಪನತ್ತು, ಶಾಸ್ತ್ರ ಶಸ್ತ್ರ ಒಂದು ಮಾತಾ ವಿದ್ಯೆಲ್ಲ ಪೊಣ್ಣಾಯನಲ್ಲಿಗೆ ಬೋಡು ಪನ್ಪುನ ಎಡ್ಡೆ ಉದ್ದೇಶದಿ ಒಂದು ಎನ್ನ ಅಪ್ಪಾಜಿ ಮಾತಾ ವಿದ್ಯೆಲ್ಲ ಎಂಗೆ ಕಲ್ಪಾದರೆ. ಆಂಡೆ ಎನ್ನ ಮನಸ್ಸಿನೊಂಜಿ ವೇದನೆ ಎಲ್ಲಿ ಪಡ ಪ್ರಾಯಡೆ ಅಪ್ಪೆನೆ ಕಳೆವಂಡೆ ಆಂಡೆ ಎನ್ನ ಅಪ್ಪೆಂಜಿ ಪರಕ್ಕೆ ಬಾಂಡದಿತ್ತಿರಿಗೆ ಶಿಖರ ದೀಪ ಪನ್ಪುನ ಪರಕ್ಕೆ ಅವು ಈಶ್ವರ ದೇವರಿಗೆ ಸಂದುನವು ಐನ ಮಲ್ಪಾಣನ ಅಂಡ ಪೊರ್ಲು ದಾಣ ತಿಕ್ಕುಡು ಪನ್ಪುನ ಕೇಂದೆ ಅಂಚಾದೆ ಆ ಪರಕಿನ ಸಂದವರೆ ಬೋಡಾದ ಮಹಾಲಿಂಗೇಶ್ವರ ದೇವರನ ಸನ್ನಿಧಿಗೆ ಬೋಪೆ ತೂಕ. ಪುರವ ಸುತ್ತದ ಬಂದ ಭೂಮಿ ತರುಣಿಯಳ ಸೊಬಗಿಗಿಸುತ್ತಲೇ ತರುಣಿಯಳ ಸೊಬಗಿಸುತ್ತಲೇ ನುಡಿದೇನು ಯಾರ ನೀನು ಪದ್ಮನಯನೇ ಭುವನ ಸುಂದರಿ. ಯಾರ ನೀನು ಪದ್ಮನಯನೇ ಭುವನ ಸುಂದರಿ ನೇ ಭುವನ ಸುಂದರಿ ಮಾರಸತಿಯ ರೂಪ ಮೀರ್ವಾ ಯಾರು ಮಾತಾ ಪಿತರು ಬೇಳು ತಂದೆಯವನು ತಿರವರ್ಣ ಯಾರೇ. ಓ ಎನ್ನ ಪುದರಂಚೇರಿ ಗೊತ್ತಾಂಡು ನಿನ್ನ ಪುದರ್ಲ ಅಂಚನೇನ ಪದ್ಮನಯನೆಂದು ಅಲ್ಲ ದೇವರನೇ ಗೊತ್ತಿಜ್ಜಂದೆ ಲೆತ್ತಿ ಪುದರ್ಲ ನಿನ್ನಡ ಇತ್ತಿ ಪುದರ್ಲ ಒಂಜೇ ಆಯ್ನಿತುಲ ದೇವರ ನಂಜೆ ಸಂಯೋಜನೆ ತುಲೆಗೆ ಸತ್ಯನೇ ಅಪ್ಪ ನನ್ನ ದಾದಲ ನಂಗೆ ಪೂರ್ವ ಜನ್ಮದ ಒಂಜಿ ಸಂಬಂಧ ಉಂಟು. ನಿನ್ನ ನಾನು ತೂತಿನ ತೂತಿನ ಎತ್ತು ಈ ನನ್ನ ತೂದು ಪೆರೆಜ್ಜಿ ಈ ದೇವಸ್ಥಾನದ ಕೈತೋಳು ಬಂದಾಗ ತಾಯಕ ಆ ದೇವರ ಕೊಡಿತ ಅಪ್ಸರಂಗನೇ ಜತ್ತು ಬತ್ತಿಲೆ ಕಾಣ್ ಹಂಗಪ್ಪ ಈ ತಾಮರದ ಹೆಸರದಲ್ಲಿ ನಿನ್ನ ಕಣ್ಣ ಹಿಡಿದತ್ರ ನೀನು ಪದ್ಮನಯನ ಎಂದು ಲೆತ್ತೆ ತಪ್ಪತ್ತ ಅಂಚಂದಣ ಈ ವಾ ಊರ್ದಾಲು ಏರ್ನ ಮಗಲು ಇಡಕ್ಕೆ ತಾನೆ ಬತ್ತಿರಲು ಇಂದೇ ಊರ್ದಾಲ ನಿನ್ನ ಪುದರ್ ಗೊತ್ತಾಂಡೆ ಪರಿಚಯ ಮತ್ತ ಬನ್ನೋಲ್ಯ ಎನ್ನ ಪರಿಚಯ ಬೋಡೆ ಅಯ್ಯ ಇದು ಊರು ತೆರಿವಾ ಚಿತ್ರಾಪುರ ಮುಲ್ಪದ ಅರಸುಲು ವರ್ಣ ವರ್ಣ ವರ್ಣವೈದ ಓ ವರ್ಣವರ್ಧನರಿ ಅನ್ನ ಮಗಳಿಯಾನ ಆ ವರ್ಣವರ್ಧನರಿನ ಮಗಳು ಪದ್ಮನಯನೆ ನೆನಪುದಾರೆ ವಾ ಪುಂಚುಡುವ ಮರಿ ಮತ ಮರೆ ಹೌದಾ ಈಗ ಅಂಚ ವರ್ಣವರ್ಧನರಿಗೆ ಲೆಂಕ್ಲ ದುಂಬರ ಒಂಜಿ ಭೇಟಿ ಆದಿತ್ತು ಒಂಜಿ ರಾಜಕೀಯ ವಿಚಾರ ಅಂಚಿನ ಅದಕ್ಕೆ ಏನು ರುಚಿ ಅಪ್ಪಣ್ಣ ಅಪ್ಪಜನ ಗುರ್ತ ಇರೆಗೆ ತುಂಬೆ ಉಂಟು ಧಾರಾಳ ಹಂಚಿನಾರ್ನ ಮಗಳ ಮಹಾಲಿಂಗೇಶ್ವರ ದೇವಸ್ಥಾನಕ್ಕೊಂದು ಪೋಯೆ ಪಲ್ಲಿಕ ಪ್ರಸಾದ ಮಾಡುವರ ಪ್ರಸಾದ ಮಲ್ಲತ್ ಇತ್ತೆ ಭಸ್ಮ ಕುಂಕುಮ ಗಂಧ ಬಾರ್ದು ಪುಣ್ಯ ಬರ್ಪುಂಡ ಈ ಪುಣ್ಯದ ಗುಂಡಿನೇ ಒಂಜಿ ಜಪ್ಪುಂಡು ಐಕ್ಯದ ಪುಣ್ಯ ಬರೋಚಿ ನಿಜವಾದಲ ಇರ್ನ ಪಾತ್ರ ಗಂಧದ ಮರಟ್ಟೇ ಒಂಜಿ ಏಪಲಂಜಿ ಪಕ್ಕಿಗುಳೊಂದು ಉಪ್ಪುಂಡು ಐಕ್ಯದ ಪುಣ್ಯ ಬರೋಚಿ ಐತ ಭಾಗ್ಯ ಎತ್ತಿ ಕುಂಕುಮದ ಕರಟಿಗಡಿ ಪಿಜಿಲು ಉಪ್ಪುಂಡು ಐಕ್ಯದ ಪುಣ್ಯ ಬರೋಚಿ ಸತ್ಯ ನವ ತತ್ತ ಮನಸ್ಸದ ಸಂಸ್ಕಾರ ಬುಡ್ನ ಎಟ್ಟಂడి ಅಂಡ ನಿನ್ನ ಪುದಾರು ಪದ್ಮನಯನೆ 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 ಎನ್ನ ಮನಸ್ಸದ ಆಸೆನೊಂಜಿ ಪನೊಲ್ಯ ಧಾರಾಳ ಪನೊಲಿ ಓ ಯಾಲ್ನ ಮದಿಮೆ ಆತಿಜಿ ಹೌದಾನೆ ಪೊಣ್ಣುಲೇರ್ಲ ತಿಕ್ಕುಜಿ ಐಕದ ಮೇನ ಗುರ್ತನಿಕ್ ಮಣಿಪುರ ಮಣಿಪುರ ಪಂಪನಕ್ಕೆ ಅಂದಾನೆ ಅಂತಾರಸು ಧನ ಕೀರ್ತಿ ಹೀರೇನಾ ಕೈ ಮುಗ್ಯಂದಯ್ಯ ಅವು ಹೀರೇನೋ ಒಂದು ಕೇಳೋಣ ಹೌದಾನೆ ಅಂಚ ಅಬ್ದಾಯ ಬಂಡ ಅರಸುಲತ್ತ ಆ ಭಾವನೆ ಮದುವೆ ಅಂದ ಪೆರ್ಲ ಕಾರಣ ಉಂಡು ಸರಿಗಟ್ಟೆ ಇತ್ತಂಡಾವು ಮದುವೆ ಇಜ್ಜನ ಮಧು ನನ್ನ ತೀಪೆದುಲ ಅವು ಒಂಚೂರು ತತ್ತನ ವೇ ಮಾತ್ರ ಒರಿಯುನಿ ಸತ್ಯ ಅಂಚಾರ ಬಲ್ಲಿ ನೆನ್ನಿದು ಸರಿಯಾದ ಪೊಣ್ಣು ತಿಕ್ಕೊಡಂದು ಕಾತೊಂದಿತ್ತೆ ನೀನ ತೂದಾಯಿ ಸತ್ತಿಗೆ ಎನ್ನ ಮನೆ ಮನ ಬೆಳಗುನಂಚಿನ ಯೋಗ್ಯತೆ ನಿಕ್ಕೊಂಡು ಅಂತ ಅರ್ಥ ಮಲ್ತೊಂಡೆ ಈ ನನ್ನ ಮದಿ ಮ್ಯಾಪಾನ ನಾನು ಕೇಳೋತ ಅವರಾನೆ ನಿಂದು ಎನ್ನ ವರಸಲು ನಾನಲ್ಲಿ ಎನ್ನಲಾರೆ ಕೇಳೋ ಗೆಳೆಯದು ಕೀರ್ತಿ ನೀನು ಇದರ ಪರಿಫಲನೆಯೊಳಗೆಯ ನಾನು ಕೇಳೋ ನಿಜವಾದಲ ಪನೋಡ ಇರೇನ್ ತೂದಾನಗ ಎನ್ನ ಉಡಲ್ಲ ಒಂಜಿ ಭಾವನೆ ಪುಟ್ಟುದುಂಡು ದಾಯಪಂಡ ಇರೇನೆ ತೂಪುನ ಈ ಘಳಿಗೆ ಮುಟ್ಟ ಯಾನು ಒರಿ ಒರಿ ಆಣನ ಮೋನೆ ತೂದು ಸರಿಯಾದ ಪಾತ್ರನಲ್ಲತ್ತೆ ತಾಯಿಗೋದನ್ನ ಇರ್ನ ಮೋನೆ ಡೊಂಜಿ ರೀತಿದ ಆಕರ್ಷಣೆ ಅಂಚೆ ಇರಣೇ ತೂದು ಪೋಂಡು ಮತ ಯೋಗ ಯೋಗ ಫಲ ಸತ್ಯ ಈ ಜನ ಕಾರ್ ಇಜ್ಜ ಅಂದ್ರೆ ಒಂಜಿ ಕುಂಟಾಗಲ ಮುಸುಡು ಇಜ್ಜ ಅಂದ್ರೆ ಒಂಜಿ ಪೊಣ್ಣಾಗಲ ಮತಿ ಮಾತಿನ ಇಜ್ಜ ಏತೋ ಉಂಡು ಅಪ್ಪಣ ಕಾರ್ ಇಜ್ಜ ಅಂದ್ರೆ ಮುಸುಡು ಇಜ್ಜ ಅಂದ್ರೆ ಆ ಆನಡ ಆಕರ್ಷಣೆ ಅಂಚಿನ ಅವು ಪೂರ್ವ ಯೋಗ ದೇವರನ್ನ ಸಂಯೋಜನೆ ಅಪಗ ಈ ಎಡ್ಡೆ ಪೊರ್ತುಡು ಎಡ್ಡೆ ಗಳಿಗಡು ಈ ಪುಣ್ಯ ಸನ್ನಿಧಿಡು ದೇವರ ನಮ್ಮನ್ನು ಸಂಯೋಜನೆ ಮಲ್ತಿರು ಒಟ್ಟು ಮಲ್ತಿರಿಂದ ಅರ್ಥ ಬೊಕ್ಕ ಒಂಜಿಂದ ಈ ಆಣು ಪೊಣ್ಣು ಒಟ್ಟಾಪುನಿ ಮೂಜಿ ದಿಕ್ಕುಡು ಮತ ಒಂಜಿ ನೀರ್ದವಳು ರಡ್ನೆ ದೇವಸ್ಥಾನ ಮೂಜನದವು ಮದಿಮೆದಲ್ಲಿ ಗೃಹ ಪ್ರವೇಶದಲ್ಲಿ ಎಡ್ಡೆ ತೆರಿನಾರಿ ಎಡ್ಡೆ ಕಲ್ತನಾರಿ ಆ ವಿಭಾಗೋಡು ನತ್ತು ಮಾತ ಮಲ್ಲತ್ತೆ ಕೇವಲ ಇರ್ನ ರೂಪಕ್ಕೆ ಮಾತ್ರ ಏನು ಸೋತಿನತ್ತೆ ಇರ್ನ ವಿದ್ಯೆಗೆ ಅನ್ಸೋತೆ ಅಂಚಾದೆ ಮದುವೆಗೆ ಕೇವಲ ಎನ್ನ ಒಪ್ಪಿಗೆ ಉಂಡು ಅಂಡ ಎನ್ನ ಹಿರಿಯಾರಿ ಎನ್ನ ತಾಂಕಿನಾರಿ ಎನ್ನ ಅಪ್ಪಾಜಿನ ಒಪ್ಪಿಗೆ ಬಡ್ಚಿ ಎನ್ನ ಅಪ್ಪಾಜಿನ ಬತ್ತದ ಕೇಂಡಾರ ನಂಡ ಇರ ಇಲ್ಲದ ತುಡರಾದಿ ಯಾನ ಬರುವೆ ಅಂದ ನಿನ್ನ ಅಪ್ಪಾಜಿನ ಕೇಳೋ ಆ ಬೇಲೆ ನೀನು ಮಾಡ್ತ ಅಡ್ಡೆಗ ಇತ್ತನೆ ಪೋಯಿ ಯಾನು ಧನ ಕೀರ್ತಿ ಆನಿಯವರ ತುವರ ತಿಕ್ಕೆ ಗೊತ್ತಾಡದೆ ದೇವತೀನಿ ಬರೋಡ ಯಾರು ದುಮ್ಮದಂಚನೆ ಇದಲ್ಲ ಗಲಾಟೆ ಬತ್ತಿನತ್ತು ಅವು ಬಾತುರ್ಜನ ಅವು ಎಂಡ ಬಾತುರ್ಜಿ ನಮ್ಮ ಗಲಾಟೆ ಇಜ್ಜ ಇಜ್ಜ ಆನೆ ನಿಮ್ಮ ಮಹಿಳಾ ಕಲ್ಯಾಣ ಬರ್ಚಿ ಅವು ಬರ್ಚಿ ಮಾರ ನಾ ಕರೆದು ಪೋಯಿನ ಕತೆ ಅಯ್ಯನ ಪೂರ ನೆನಪು ಮಲ್ಪುನ ಹಿಂಗ್ ತಾನು ಒಂಜಿ ಲೋಕ ಹೋಯ್ಲೆಕ ಓ ಇತ್ತ ಇರು ಒಂಜಿ ಒಂಜಿ ಸಂಭಾವಿತ ಲೆಕ್ಕ ದೇವಂಡ ಒಂಜಿ ಇಲ್ಲು ಪಂಡ ಹಿಡಿದು ಬೊಕ್ಕ ಇಲ್ಲ ಒಂಜಿ ಪೊಣ್ಣು ಬೋಡು ಪೊಣ್ಣು ಇತ್ತಿನ ಪೊಣ್ಣ ಒಂಜಿ ಬಾಲೆ ಬೋಡು ಬಾಲೆ ಇತ್ತಿನ ಬೊಕ್ಕ ಇಂಚ ಸಂಸಾರದ ಬಗ್ಗೆ ಚಿಂತನೆ ಸನ್ಯಾಸಿ ಪುಚ್ಚ ಸಾಂಕಲೆಕಾವ ಎಂಚ ಅವು ಪುರ ತವು ಪುರ ಮನೋಚೆಂಕಿ ಸ್ವಾಮಿ ಅವತ್ತು ಯಾರು ಇಡೇ ಬರೋಡಲ್ಲ ಕಾರಣ ಉಂಟು ಊರು ಮುರುಕುನ ಅತ್ತಪ್ಪ ಹೌದಲ್ಲ ಯಾರು ಬಂದಾಗ ಈಡೆ ಹಿಂದೆ ಬರ್ಪಿನ ಎತ್ತು ಇಂಚನೆ ಪೋಪಿ ಸಾದಿಡಿ ಎನ್ನ ಗುಣದಾನ ಮಾಡ್ತಾರೆ ಜನಕ್ಕಲು ಗುಣಗಾನಲತ್ತು ಇನ್ನೊಂದು ಪೂತ ತೋಟ ತುಯ್ಯನ್ ಬೇರೆ ತೂಕ ಅಂತ ಹೋಜಿನಿ ಭಾರಿ ಆಕರ್ಷಣೆ ಇತ್ತು ಮಲ್ಲಜಿ ಬಿಡು ಅವನು ಇನ್ನ ಮಗಳೇನದು ಮಾನ ಮರ್ಯಾದೆ ಬಾರೆ ದುಂಬುದಾಗ್ಲಿ ದಿವಂಡೇರ್ನತ್ತ ನಾನದಾಗ್ಲಿ ಆನಿ ಪರತ್ತು ಬರ್ಚಿ ಹೊಸತ್ತು ದಾನ ಅಂಚ ಏರಂದು ಕೆನ್ನಕ ಇರ್ನ ಮಗಳನ್ನು ಗೊತ್ತಾಣ ಮಗಲ್ಲೇ ಪೊರ್ಲುದ ಪೊಣ್ಣು ಈ ಭಂಡದ ಪೊರ್ಲ ಅಂತ ನತ್ತಾಲೆ ಅಪ್ಪೆಮ್ಮೆ ಪೊರ್ಲನ್ ಜೋಕಲ್ಲ ಪೊರ್ಲಿ ನಿಜವಾದಲ್ಲ ತುಲ ಏನಂತ ತುಲ ಅಂದ ಈ ಕಾವೇಲಿ ಬಾವಟ ಕಪ್ಪು ಇಪ್ಪುಂಡು ದೋಸೆ ಬಳ್ಳೆನೆ ಪುಣ್ಯ ಅವು ಏನ್ ಎಡೆ ಕೇಳಿಜಿ ಅವು ದೋಸೆ ಮಲ್ಪ್ರಾಯ ಎಲ್ಲ ಕಾವಲಿ ಮಲ್ಪ್ರಾಯ ಎಲ್ಲ ಗೊತ್ತಿಲ್ಲ ದೋಸೆ ಮಲ್ಪ್ರಾಯ ಕಾವಲಿ ಉದಾಹರಣೆ ಉದಾಹರಣೆ ನೀನು ಒಬ್ಬರ ಮಾಡ್ತಿ ಜನ ಊರು ಮತ್ತೆ ಭೇದಂ ಬರ್ತಿರುವನೆ ಎಡ್ಡೆ ದುಂಬುದ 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 ಬಿಡ್ದು ಅಂಚ ಕೇನಗ ಇನ್ನ ಮಗಲ್ದು ಗೊತ್ತಾಡು ಒಲ್ಲ ಪೊದುಮಿನುಂಡ ಸದ್ಯೋಗು ಈ ಪೊದು ಅಂತರ ಅಂಚತ್ತು ಇನ್ನ ಮಗಲೇನೇ ಇಂಕ ಮದಿಮೆ ಓಡುದುಂಡು ಎಂಚ ಮದಿಮೆದ ಮಗಳನೆ ನಿಕ್ಕು ಎನ್ನ ಮಗಳನ್ನ ಕೊರ್ಪುನೆತ ಬದಲು ಕೈ ಕಾರ್ ಕಟ್ಟದ ಗುಯಿಲ್ ಗೋಡೆ ದಾನೆ ಕೊರ್ಪು ಜನ ಪಂಡ ನೋ ಕೊರ್ಪುಜಿ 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 ಈರ ಆತ್ಮತ ಮಾತ್ರ ಈರ್ನ ಮಗಳನ್ನ ಕೇಳಲೆ ಈರ್ನ ಮಗಳ ಆಪುಜಿ ಅತ್ತು ಆವಂದು ಪಂಡಲ್ಲನ ಬಕ್ಕಗೇನಿ ವರ ಮಣಿಪಂದೆ ಕುಲ್ಲಿಯ ಎನ್ನ ಎರ ಎನ್ನ ಮಗಳು ಎನ್ನ ಮಗ ಪದ್ಮನಯನೆ ಎನ್ನ ನೆತ್ತೆರ್ನ ಪಟ್ಟದು ಪುಟ್ಟಿನ ಒಂಜಿ ಪೊಣ್ಣು ಅಲೆ ನೀನಾನು ಎಂಕಾ ಬಂದನ ಅಲೆಗಲ ಬಂದು ಇರ್ ಕೇಂಡುದುಲ್ಲೆ ಎಂಚಿನ ಕೇಣ್ಣು ಆಲ್ಡನೆ ಕೇಳ ಆಂಡ ನಿಕ್ ಆಲ್ಡನೆ ಮರ್ಯಾದೆ ದಿಕ್ಕೊಡು ನಿಕ್ ಆಲ್ಡನೆ ಮರ್ಯಾದೆ ಎತ್ತೊಡು ನನ್ನ ಆಸೆ ಯಾನು ಪೋಲಾ ಕೆಕ್ಕಿಲ್ ಕೈ ಬರ್ದು ರೂಕು ಎನ್ನ ನಿಕ್ ಅರ್ಥ ಆಪಿಚಿ ಎನ್ನ ಮಗಲ್ನ ಬಾಯಿದೆ ಕೇಳುಡು ಆಲು ಬೋಲ ಆಂಡಲ ನಿನ್ನ ಮದುವೆ ಆಪೆಂದು ಪಂಡಲ್ದ ನಿನ್ನ ಕಾರ್ದ ತುಂಬ ನೋಡಪ್ಪ ಆಲು ಅಲ್ಲ ಆಪುಜಿಂದ ಪಂಡಲ್ದ ಈರೇ ಗುರಿ ಎತ್ತದ ಕಂಪು ಏರಿ ಐತ ಅನುಮಾನಜ್ಜಿ ಐತ ಅನುಮಾನಜ್ಜಿ ಗುರಿದೆತ್ತ ಸರ್ತಾತ್ ಈರೇ ಗಂಟೆ ಕಂಪು ಈರೇ ಗುರಿ ಯಾನು ಗುರಿ ದೆಪ್ಪಾದ ಕಂಪು ಗುರಿ ದೆಪ್ಪನ ಈ ಹತ್ತಿರ್ಬೆ ಅಪ್ಪೇ ಮಗ ಬಂಗಾರ ಮಲೆ പേര് പറയണ മക ಅದು ದಾನೆ ನಿನ್ನ ಕೊಂಕನಾಲಿಗೆ ಪೆಟ್ಟು ಬಿಡ್ತದ ದೇವರ ನಟೊಂಡ ಬಂಗಾರ ಕುರಲ್ ಈ ಎನ್ನ ಬಂಗಾರದ ಕುರಲ್ ಎನ್ನ ಮೋಕೆದ ಅಪ್ಪಾಜಿ ಕೆಡ್ಡೆನ್ನನೇ ಪೋದು ಬರಡು ಮಗ ನಮಗ ನಿನ್ನ ತುಯ್ಯರೆ ಅಂತಪ್ಪಾಜಿ ಪೂತ ದೊಡ್ಡ ತುಯ್ಯರೆ ನಾನು ಅಯ್ಯ ಓಂಗೇಲಿ ತೂವಿ ಅಂಡ ನಮ ಬುರಂಚೆ ಪೇರಲ್ಲಿ ಮಗ ಒಂದು ತುಯ್ಯನಾ ಹೆಂಗ್ ಗೊತ್ತುಂಡು ಈ ಐತ ಬಗ್ಗೆ ಮನಸ್ಸು ಕಡಿತದ ಪಲಿತದ ಬಾತಿರ ನಾಲ್ದು ನಿಕ್ಕ ಮನಸ್ಸು ಇದ್ದಿದ್ದು ಹೆಂಗ್ ಗೊತ್ತುಂಡು ನಾನು ತುಯ್ಯನ ಮಾತ್ರ ಕೆಲವು ಜನ ಸರಂಗ ಕೈಬಾರ್ದು ಅವು ಕರಿನೋ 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 ಸೆರಂಗಿ ಓಲಾಣ ಮುಳ್ಳುದ ಬಲ್ಲ ಚಿಕ್ಕದಿತ್ರ ಏನು ಬಿಡ್ಪಾದ ಬಿಡು ಗೊತ್ತಾಣತ ದಯಪಂಡ ನಮ್ಮ ಪುಂಜುನಕ್ಲ ಬಗ್ಗೆ ಆ ಭಾವನೆ ಎನ್ನ ಅಪ್ಪಾಜಿಗೆ ಪುಂಜನಕಲ ಬಗ್ಗೆ ಏತ ಗೌರವ ಏತ ಅಭಿಮಾನ ಎನ್ನ ಬಾಲೆಗೆ ಬಾಲೆ ಗೊತ್ತುಂಟು ನೋಡಿದರೆ ನೋಡಿ ಮಾತಾಡು ತಾಯಿಗಳೆಂದು ನೋಡಿ ಭ್ರಮಿಸಲು ಬೇಡ ಇನ್ನೊಂದು ಕಲ್ಯಾಣ ಗುಣ ಪರತ್ತು ನಮ್ಮ ನಮ್ಮ ಪೊಸತ್ತೆಂಚಿನ ಪರತ್ತು ಬರ್ತೀನಿ ಪೊಣ್ಣು ಒಂದು ಮೆಂತು ಏನ ಮಗ ಯಾನ ನೆಲನೆ ತೋಂದೆತ್ತೆ ತಾನವರವರ ನಿಂಚೆ ತೋದುಕೊಂಡು ತೋಡ ತೋಡ ವರವಲ್ಲಿ ಕೈಬಾರ್ದು ಅಪ್ಪಾಜಿ ತುಯ್ನ ಮಾತಾಡ್ತು ದಾದ ಮಗ ಏನ ಪಾತೇರದು ಎಡ್ಡೆ ಪಾತೇರ ಭಸ್ಮ ಬಾಡಿ ಭಸ್ಮ ಬಾಡಿ I ಭಸ್ಮ ಬಾಡಿ ದೇಪಲ ಕೈಟ್ ಬಾತೊಂದು ನಡ್ಕೊಂಡು ಬರ್ಬೋದು ఆయన ಸಂಗತಿ ಗೊತ್ತು ಜಿನಿಕ್ ಇತ್ತಿನ ಮಂತ್ರ ಅದಿನಡೆ ಬುರ ಜಾತಿ ಅಂಚಿನ ನರಮನೆ ಅತ್ತಪ್ಪಾಜಿ ಯಾರು ಅವ್ರು ಬಾರಿ ಎಡ್ಡೆ ಅಂತನಾರು ಎಡ್ಡೆ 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 ಮಾರಿ ಯಾನ್ ನಡಕೇನು ಮಗ ಅಮ್ಮನ ಮನಸ್ಸಂಚಿನ ನಿಕ್ಕು ತೆರಿಯು ನಿನ್ನ ಮನಸ್ಸಂಚಿನ ಹೆಂಗ್ ಗೊತ್ತುಂಡು ಎನ್ನ ಮರ್ಯಾದಿಂಚಿನ ಈ ತೆರಿಯುಂದ ಈ ಮಣ್ಣದ ಮಾನಂಚಿನದ ಈ ತೆರಿಯುಂದ ಜೀವನದ ಓವಿನ ಒರಿತೊಂಡು ಉಂಡು ಅರ್ಥ ಮಲ್ತೊಂದು ನಾಳೆ ನಿಕ್ಕೆ ಅನ್ನ ಐಕೆ ಬರವು ಕಲ್ಪಾಯಿನಿ ಐಗಲ ಮಟ್ಟದ ಕಡಪಡ್ತೀನಿ ನಿಮ್ಮ ಜೀವನದ ಬಗ್ಗೆ ಚಿಂತನೆ ಮಲ್ತೊಂದು ಜೀವನ ಗೊಂಜಿ ಚಿತ್ರಣ ಕೊಂಡ್ರು ಬಾಲೆ ಈ ಎನ್ನ ಬಂಗಾರದ ಕೊರಲ ಅರಮನೆ ತಪರ್ಲು ಓ ಎನ್ನ ತಿರ್ಲು ರಮೇನ ಮುಸುಂಡು ತುಲ ಮ್ಯಾನ್ ನಿಕ್ಕ ಮದುವೆ ಅರ ಮನಸ್ಸುಂಡ ಇಜ್ಜಿ ದಿಕ್ಕು ಪಂಪ ಗೊತ್ತುಂಡು ಇಜ್ಜಿ ಈ ಮದುವೆ ಅರ ಮನಸ್ಸುಂಡ ಮೇನು ಹೆಂಗ್ ಗೊತ್ತುಂಡು ಅಪ್ಪಾಜಿ ಇಂದ ದೇವರ ಕರುಣ ಪ್ರಸಾದ ಇಂಕ್ ಅಪ್ಪಾಜಿ ಎನ್ನ ಭವಿಷ್ಯದ ಬಗ್ಗೆ ಓಡತನಾತ ಚಿಂತನೆ ಮಲ್ಪರತ್ತೀರಿ ಅಪ್ಪಾಜಿ ಎನ್ನ ಜೀವನದ ಮದುವೆ ಅಂದ ಯಾನ ಆಪುಣಂದ ಬೇರೆ ಬೇರೆಲ್ಲ ಮದುವೆ ನೀರು ಕಾರಿಗೆ ಜತ್ತದ ನಿನ್ನಡೆ ಅನು ಕೇಂಡಿಜಿ ಅಮ್ಮ ಮಗನ ಸಂಭಾಷಣೆದ ಮಧ್ಯಡು ನಿನ್ನ ಬುರ್ಚಿ ಪುಳಿಯೇ ಅಪ್ಪಾಜಿ ಎಡ್ಡೆ ಗುಣತ್ತಾರಾರು ಎಡ್ಡೆ ವಿದ್ಯಾವಂತೆ ಎನ್ನ ಬಂಗಾರು ನೀನು ಯಾನ್ ತಿಳಿಯ ನನ್ನ ಕಡಿಮೆ ಮಗ ఆయన ಸಂಗತಿ ನಿಂಗೆ ಗೊತ್ತು ಮಾಮಣ್ಣ ಪಾತ್ರ ಎಲಗೌರ್ತಿ ಎನ್ನ ಸಂಗತಿ ನಿಂಗೆ ಗೊತ್ತುಜಿ ನಮಗ ನೀನು ಬಂಗಾರ ಲೆಕ್ಕ ನಾನು ಅನ್ಕೊಡತ್ತು ಮದುವೆ ಮಲ್ಪೆ ಮಗ I ಪುರ ಅಂದ I ಇನಿ ಇತ್ತಿನ ಅವ್ಲು ಎಲ್ಲ ಇಪ್ಪುಜಿ ಎಲ್ಲ ಇತ್ತಿನ I ನಟ್ಟೊಂದು ಪುಣೆ ఆయన ಸಂಗತಿ ಗೊತ್ತುಜಿ ನಿಕ್ ಅಪ್ಪಾಜಿ ಇರು ಏತಿ ಆಣಲ್ಲ ತೂದು ಮದ್ಮೆ ಅಂತ ಕೊರುವಾರು ಮಂಡ ಮನಸ್ಸು ಮಂಡೆ ಹಾಕುನಲ್ಲ ನಟ್ಟು ಹಿಡ್ದು ಮಂಡೆ ಹಾಕುನ ಅಪ್ಪಾಜಿ ಮನಸ್ಸು ಒರಿಯಗ ಮೇಯ್ ಒರಿಯಗ ಕೊರಿಯರೆ ಅಪ್ಪಂಡ ಎನ್ನ ಮನಸ್ಸಿನ ಯಾನ ಅರೆಗ ಮಾರ್ದ ಆತುಂಡು ಯಾನು ಬೇತ ಆಣನ ಮದುವೆ ಆವೇ ಇದು ಸತ್ಯ ಬೇತೆರೆಲ್ಲ ಮದುವೆ ಆಪ್ತಿ ಇಜ್ಜಿ ಯಾನ ಆಯನ ತಂದೆ ಬೇತೆ ಮದುವೆ ಆಪ್ತಿ ಖಂಡಿತ ಸತ್ಯ. ನನ್ನ ಮಾತಿಗೆ ಬಯ ಬಿಲೆಂಜಿ ನಿನ್ನ ಕೈ ಕಾಲು ಬಲ್ತ್ ಮಾಡು ಪಾಡ್ಲೆ ನನ್ನ ಕೆರ್ಲೆ ನಿನ್ನ ತಲೆ ಕಡ್ಪೆ ಕಡುಪುಲೆ ಎಂಗ ಮಗಲ್ ಇದ್ದಿದೆ ಕಡುಪುಲೆ ನಿನ್ನ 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 ಬಿಡ್ಡೆ ಎನ್ನ ಮಗಳು ನಿನಕ್ಕೆ ಮದುವೆ ಮಲ್ತು ಕೊಡ್ತೀನಿ ನಡಪು ಬೇಕಿದೆ ಕಿಕ್ಕಿನ ಕೈ ಪಡೆದು ಕಲ್ಯಾಣ ಕಲ್ಯಾಣ ಗುಣ ಇತ್ತದಾನೆ ಮಗಳೇನು ಅವಳು ಸೆರೆಮನೆಟ್ಟ ಎಳ್ಳೆ ಮಾಳಿಗೆ ಅದೆಟ್ಟಿದ್ದೆ ಅದೆಟ್ಟ ಒಂಜಿ ಪಿಜಿಲೆಲ್ಲ ಪಾಂಗ್ಲೇಕ ರಕ್ಷಣೆ ಮಲ್ಪೆ ವಜ್ರದ ಕಂಬದ ನಡುಡು ದಿಂಡಲ ಏಳು ಕಡಲ್ದ ನಡುಡು ದಿಂಡಲ ಒಂಜತ್ತು ಒಂಜಿ ದಿನ ಈರ್ನ ಮಗಲ್ನ ಕಂಟೆಲಿಗೆ ಈರ್ನ ಎದುರುಡೆ ಕರಿಯಾಣಿ ಕಟ್ಟಜಿ ನಾನು ಧನ ಕೀರ್ತಿ ಅತ್ತು ಇವೆಲ್ಲ ಉಗ್ರ ನರಸಿಂಹ ನರಸಿಂಹ ಅತ್ತು ಕೈ ಬರಡಿ ಆ ಕುಜ ಈ ಪಾತ್ರ ನೆನಪದಿಲ್ಲ ಭೂಮಿ ಸಾಕ್ಷಿ ಎನ್ನ ಭೂಮಿಗೆ ಭೂಮಿಯನ್ನ ಆ ಕೂಡ ಈ ಕೂಡ ಆತಿರ್ವಿ ಡಬಾ ಏರ್ಲ ದಾಳ ತುಂಬುಬಿನ ಆಲೋಚನೆ ಅಲ್ಪಡಿಸಿ ಏಳು ಮಾಡ ಮಿತ್ತದ ಕೊಂಡ ಕುಳ್ಳಲಿ ಆಲೆಗು ನುಪ್ಪು ತಿನಸು ನೀಯರ ವ್ಯವಸ್ಥೆ ಪೂರ ಅಡಿಗೆ ಯಾನ ಅತ್ತಂದು ಬೇತೆ ಏರ್ಲ ಅಡೆ ಪೋಪುಡ ವ್ಯವಸ್ಥೆ ಇಪ್ಪರ ಬಲ್ಲಿ ಏರಾಣ ಪೋಯಿರ್ದು ಗೊತ್ತ ನಗ್ಲಿ ಕೈ ಕಾಲು ಕಡ್ಪಬೆ ಸರಿ ಹಾ ನೆನಪಿ ಮಾಡಿ ಮತ್ತದಿಗ ವೈಭವದಿ ಮದುವೆಯುದಾಗಲೆಂದನು ಧರ್ಮ ರಕ್ಷಣೆಗೆ ಬರ್ತದೆ ಮಾತಾದಿಕ್ಕಿಲ್ಲ ಎನ್ನ ಶಕ್ತಿ ಸಾಮರ್ಥ್ಯ ದಾನೆ ಅದು ತೋಜಾದಾಂಡು ಇತ್ತೆ ಆತೆ ಅತ್ತು ಎನ್ನ ಒಂಜಿ ಗುಣ ಉಂಡು ಪ್ರತಿ ಅರ್ಥ ತಾಸುಗರಳ ಅಸ್ತು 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 ಮಂಡೊಂದು ಪುಣೆ ಏರಾಯನೇ ಬರ್ಚಂದನೆ ಮನ್ಪಣ ಅಪಗಳ ಅಸ್ತು ಮನ್ಪುಣೆ ಏರಾಯಣ ಎಟ್ಟಂದನೆ ಮನದು ಪುಣಗ ಅಸ್ತು ಮಂಡ ಅವು ನಡತ್ತದೆ ನಡಪುಂಡು ಅಂಚನೆ ಈ ವರ್ಣವರ್ಧನ ಅಸ್ತು ಅರಮನೆಟ್ಟಿ ಕೀರ್ತಿ ಬರ್ತದೆ ಪ್ರತಿಜ್ಞೆನು ಪಾಡ್ನಗ ಪದ್ಮನಾಯನ ಮದುವೆ ಪದ ಮಂಡದ ಬಪ್ಪುನಂಚಿನ ಬರ್ತುಡು ಯಾವನ ಅಸ್ತುಂದು ಮಂಡದಾತುಂಡು ಅವು ಏಪಲ ಆವಂದೆ ಪೆರ ಸಾಧ್ಯನೇ ಇಜ್ಜಿ ಒಯ್ಕ ఆయన ಮದುವೆ ಅಪ್ಲಗ ಅನುಗ್ರಹ ಮಲ್ಪಡು ಎಂತ ಬಗ್ಗೆ ಆಲೋಚನೆ ಅತ್ಯಧಿಕ ಬಲಗಾಲಿ ಧರೆಯ ಪಾಲಿಸುತ್ತಲೇ ಪುಣ್ಯಭೂಮಿ ಆಯ್ನಂಚಿನ ತೌಳವನಾಟ್ ನರಮಾನ್ಯಾದ ಜನ್ಮ ಪೊಡುನಡ ದುಂಬುದ ಜನ್ಮಡು ವಿಶೇಷವಾಯಿನಂಚಿನ ಪುಣ್ಯಮಲ್ತಿ ಪೊಡಿಗೆ ಆ ರೀತಿದ ಪುಣ್ಯಮಲ್ತಿ ಈ ನಾಡಿಡು ನರಮಾನ್ಯಾದ ಜನ್ಮ ಪುನಃ ಯೋಗ ಭಾಗ್ಯ ಎನ್ನ ಪಾಲಿಗೆ ವೈದಿನ ನರಮಾನ್ಯಾದ ಪುಟ್ಟಣ ಯಾವಂದು ಆಗ ಮಲ್ಪೆರ ಸರಿಯಾದ ಒಂಜಿ ಬೇಲೆ ಬೋಡು ಆತೆತ್ತು ಒಂಜಿ ರೀತಿಯ ಅಧಿಕಾರ ಬೋಡು ಆ ಲೆಕ್ಕಾಚಾರಡು ತೂನಗ ಮಾತೆಲ್ಲ ದೇವರು ಎನ್ನ ಪಾಲಿಗೆ ಒದಗಿಸಾದಿರು ಧ್ವಜಪುರತರಸು ನೀಲಧ್ವಜ ಎಂದು ಬಣ್ಣೆನ್ನಲ ಈ ಪತ್ತು ಊರುಡ್ಲ ಉದರು ಬಡಿತಿನ ಒಂಜಿ ಆ ಒಂಜಿ ಹೆಗ್ಗಳಿಕೆ ಎನ್ನ ಪಾಲ್ಗೊಂಡು ಮಾತೆಲ್ಲ ದೇವರ ಲೆಕ್ಕ ಬಡಿದು ಎನ್ನ ಪ್ರಜಾ ಜನಕ್ಕಳು ಎನ್ನ ಪ್ರೀತಿ ವಿಶ್ವಾಸಡು ತೂವೊಂದುಲ್ಲೇರು ಅವು ಎನ್ನ ಮನಸ್ಸಿಗೊಂದು ರೀತಿ ಸಮಾಧಾನನೆ ಏತು ಸಮಾಧಾನ ಇತ್ತಿನ ದಾನೆ ಬಲ್ಲೆಗೆ ರಾಜಕೀಯವಾದ ಎಂಕು ಆ ಸಮಸ್ಯೆ ಇಲ್ಲ ಇಜ್ಜಲ್ಲ ವ್ಯಾವಹಾರಿಕವಾದ ಅಷ್ಟೇ ಎಲ್ಲ ಸಾಂಸಾರಿಕ ಜೀವನದ ಬಗ್ಗೆ ಯೋಚನೆ ಮಾಡ್ತಾರೆ ಭಾರಿ ಮಲ್ಲವರಿ ನತದೃಷ್ಟಿಯ ಅನುಬಣ್ಣಲ್ಲ ಅಪರಾಧ ಒಂದು ಒಂಜಿ ಪುರ್ತರು ಮದ್ಮೆ ಮದುವೆ ಆದ ಕೆಲವು ವರ್ಷನೇ ಕರೆದು ಪೋಯ್ತಿರ್ನು ಒಂಜಿ ಬಾಲದ ಮೋನೆಡು ತೂಪುನಂಚಿನ ಯೋಗ ಭಾಗ್ಯ ಎನ್ನ ಪಾಲ್ಗೆ ಬತ್ತಿಜಿ. ಆ ಸಂದರ್ಭಡು ಹಿರಿಯಾಗಲಿನ ಪಾತ್ರದ ಲೆಕ್ಕನೆ ಇತ್ತಿನ ದೇವಸ್ಥಾನಕ್ಕೆ ಪೂರ ಪಟ್ಟ ಬರಕೆ ತುಂಬಿ ಅಂಚನೆ ಅವ್ವೇತೋ ಅಶ್ವಥ ಬರಕ್ಲೆಗೆ ಸುತ್ತ ಬತ್ತೆ ಕಟ್ಟ ಕಡೆಗೆ ಎನ್ನ ಪಟ್ಟ ಪರಕೆ ಆ ದೇವರನ ಪಾದವು ಮುಟ್ಟುನ ಬಂಡದು ತೋಜುನು. ಅಂಚಾದೆ ಎನ್ನ ಪುಡೆದಿ ಬಂಜಿನ ನಾಯಲು ಒಂಜಿ ಶುಭ ಗಲಿಗಡು ಒಂಜಿ ಆನುಬಾಲೆಗೆ ಜನ್ಮಲ ಕೊರಿಯಾಲು. ಆನು ಬಾಲಿದ ಮೋನೆನು ತೂತು ಒಂತೆ ಸಮಯ ಆನು ಸಮಾಧಾನ ಮಲ್ತೊಂಡೆ ಸಂತೋಷ ಪಡೆ ಆಡ ದಾನ ಮಲ್ಪೊಲಿ ಪಲ್ಲೆಗೆ ಆ ಸಂತೋಷ ದಿಂಜ ಸಮಯ ಎನ್ನ ಉಡಲ್ಲು ಒರಿಯಂದೆ ಪೋಯ್ತಿರ್ನು. ಐಕೊಂಜಿ ಕಾರಣಲ ಉಂಡು ದಷ್ಟ ಪುಷ್ಟವಾದ ಬುಳೆತ್ತೆ ಎನ್ನ ಮಗೆ ಆಗ ಅಮರತ್ವ ಜೀವನ ಪಂಚಿನ ಪುದರ್ಲಾ ತೀತೆ ಪುದರ್ ಏತಿ ಎಡ್ಡೆ ನಾವು ದೀನ ದಾನ ಪ್ರಯೋಜನ ಪಲ್ಲೆಗೆ ಆಯ್ ಕಿವುಡೆ ಅದು ಪೋಯ್ತಿರಿ ಆಗ ಕೆಬಿ ಸರಿಯಾದ ಕೇನುಜಿ ಏತ್ ಪಾತೆರ್ನೆಲ್ಲ ಆಗ ಅರ್ಥನೇ ಆಪುಜಿ. ಇಂಚಿನ ಒಂಜಿ ಬಾಲೆನಂಕ್ ದೇವರು ಕೊರಿಯರತ್ತೋ ಮಂಚಿನ ಪಶ್ಚಾತ್ತಾಪ ಅಂಡಲ ಒಂಜಿ ಸಮಾಧಾನ ಮಲ್ತೊಂಡೆ ಎಲ್ಲ ಸೈಪುನ ಪೊರ್ತುಗು ಎಲ್ಲ ಬಾಯಿಗೆ ಒಂಜಿ ಬಟ್ಟು ನೀರು ಮುಡಿಯರ ಒಂಜಿ ಆಣು ಮಗೆ ಉಲ್ಲೆತ್ತ ಈ ಸಮಾಧಾನ ಎಂಕೊಂಜಿ ಎಂಚನೆ ಇಪ್ಪಡು ಕೆಬಿ ಕೇಂಡಿ ಜನ ಆ ಎಂಕ್ ಮಗೆ ಮಗೆನೇ ಅಂದತ್ತ ಬಲ್ಲೆಗೆ ಆ ಮಗೆ ಎಂಚಿನ ಪಾತೆರೆ ಎಲ್ಲ ಆ ಪಾತೆರನು ಕೇನೋಡು ಬಂಚಿನ ಒಂಜಿ ಸಂತೋಷ ಎನ್ನ ಉಡಲುಗುಂಡು ಆಯನೋರ ಲೆಪ್ ಅಂದಪ್ಪ ಅವಳು ಅಮರತ್ವಜ ಇತ್ತನವರ ಇಂಚಿ ಕಡಪುಳ್ಳ ಆಲಿಸು ಅಪ್ಪಯ್ಯ ನೀದಯ ಪಾಲಿಸು ಬೆಪ್ಪಯ್ಯ ಅಪ್ಪ ಆಲಿಸು ಅಪ್ಪಯ್ಯ ಆಲಿಸು ಅಪ್ಪಯ್ಯ ನೀದಯ ಪಾಲಿಸು ಬೆಪ್ಪಯ್ಯ ನೀದಯ ಪಾಲಿಸು ಬೆಪ್ಪಯ್ಯ ತಳೆದ ಎನ್ನನು ಕರೆದಿದೆಯೇ ತಂದೆ ತೆಗೆದು ಬೇಳೆಲೆಯನ್ನು ತಲೆ ಸುರಿದ ಆಲಿಸು ಅಪ್ಪಯ್ಯ ನೀದಯ ಪಾಲಿಸು ಬೆಪ್ಪಯ್ಯ ಅಪ್ಪಯ್ಯ. ಬಾಲೆ ದೇವರ ಡಬಲ್ ಪಡುವಾಗ ಲೆತ್ತಾರ ಅಯ್ಯೋ ದೇವರೇ ನಿನ್ನಡ ಏರು ಪಾತೆರು ಸರಿಯೇರು ಬಲು ಮೆಲ್ಲ ಬಾತಿರ್ಲಿ ಕೇಂಡು ಹಾ ಯಾನು ಲೆತ್ತೆ ಮಗ ನಿನ್ನನು ಈ ಓಲಿತ್ತ ಎಂಚ ಯಾನು ನಿನ್ನನು ಲೆತ್ತೆ ಈ ಓಲಿತ್ತ ಅಂದ್ಕೆ ನಾನು ಒಣಸು ಒಣಸು ಮಲ್ತಾನ ಉಂಡೆ ಉಂಡನ ಯಾನು ಲೆತ್ತು ನಾವು ಕೇಂಡ ವಿನೀತ ಅಂದಾಜ ಇಲ್ಲ ಕಂಡಿ ಅಂದಾಜಾನತ್ತ ಅವು ಎನ್ನ ಪುಣ್ಯ ಎಂಚಿನೆಕ್ ಓ ಎಂಚಿನೆಕ್ ಅಂದಪ್ಪ ಈ ರೆಗ್ಲಕ್ಕೆ ಬಿಕೇನು ಜತೆ ಈ ಉಣುಪಿನಿ ಮಾತ್ರನ ಅತ್ತು ದಾನ ಅಲ್ಲ ಬೆನ್ಪಾನ ಗೊಬ್ಬೆ ಓ ಗೊಬ್ಬೆ ಗೊಬ್ಬೆ ಗೊಬ್ಬನ ಹಾ ಈ ಆತೆಗೆ ಆವತ್ತ ಉಂಡುದು ಬೊಡನಾತು ಗೊಬ್ಬರ ಮಾತ್ರ ಜನ ಆವತ್ತಂದ ಐದು ಬೇತ ಇಕ್ಲ ಈ ಜನ ಆವಂದು ಮಗ ಪಿರ ಬೇತ ಉಣ್ಯರಂಡ ಓ ಪಿರ ಬೇತ ಉಣ್ಯರಂಡ ಉಂಡು ನಾವು ಯಾವಂದ ಒಂತೆ ಒಂತೆ ಉಂಡುನ ಉಣ್ಣಗ ಒಂತೆ ಅಂತಾನೆ ಉಣ್ಪುಣೆ ಮಗ ಒರೋನೆ ಇತ್ತು ಉಣ್ಯರಾಪು ಯಾವ ಹಾ ಅಂದಪ್ಪ ಮಗ ಎಲ್ಲದಾನಿಗೆ ಅಧಿಕಾರ ಪೀಠೋಡು ಕುಲ್ಲೊಡೈನೇ ಈ ಗೊತ್ತಾಂಡ ದಾದಂದು ಕುಲ್ವೆ ಓಲು ಅಟ್ಟೋಡು ಅಯ್ಯೋ ದೇವರೇ ಈ ಅಟ್ಟೋಡು ಗುಳ್ಯಾರನೇ ಆವತ್ತೆ ಈ ಐದು ಹೆಚ್ಚ ಆವಂದು ಮಗ ಈ. ಪಟ್ಟ ಪಟ್ಟ ಅಟ್ಟೋಡ ಹಾ ಈರಿಯಪ್ಪ ಚಪ್ಪುನಿ ಓ ಈರಿಯಪ್ಪ ಚಪ್ಪುನಿ ಈ ತಯಾರಾವಡತ್ತ ಉಳ್ಳೆ ಈ ತಯಾರಾಯಿ ಬೊಕ್ಕ ಯಾನ ಪರ್ದು ಚಪ್ಪುನು ಯಾನು ತಯ್ಯಾರಾನಗಣ ಇರು ಅಯ್ಯೋ ತಯ್ಯಾರಾನಗ ಅತ್ತು ಮಗ ತಯಾರಾನಗ ಇತ್ತಲೆತ್ತರತ್ತ ಅಂದೆ ಎಂಚಿನಾಡು ನಿಕ್ ದಾದಂದು ಗೊತ್ತಾತಜಾ ಎಂಚ ನಿಕ್ ದಾದಂದು ಗೊತ್ತಾಯ್ಜಾ ಇಜ್ಜಿ ಇಜ್ಜಿ ಅಲ್ಲ ನಮ್ಮ ಒಕ್ಕೇಲ್ದಗಳು ಮಾತ ಬತ್ತಿತ್ತ ದೂರು ಬರೆಯರತ್ತ ಅಕುಲ ಅಂದೆ ಎಂಚಿನಾಗೆ ದಾಯವತ್ತಿನಿಂದ ಗೊತ್ತಾಯ್ಜಾ ಕಾಡ್ಡಿತ್ರಂಚಿನ ಮೃಗಕ್ಕಳು ಮಾತ ಊರಿಗೂ ಜತ್ತದಾಗೆ ಊರ್ದ ಪುಲಸಾಲಿನ ಮಾತ ಹಾಲು ಮಲ್ತೊಂದುಲಾಗೆ ಐಕೋರ ಈ ಬೋಂಟೆಗೆ ಓಡುದು ಎತ್ತಿನಿ ನಾನು ಯಾನು ಪೇಂಟೆ ಕೇಳು ಕೇಳಲಯ್ಯನ್ನ ಮುದ್ದು ಅಪ್ಪಯ್ಯ ಆ, ಆ, ಆ. ಅಪ್ಪಯ್ಯ ಕಾಲವು ಕಳೆದಿದೆ ಮದುವೆಗೆ ಅಪ್ಪಯ್ಯ ಮಾನಿನಿಗಾಗಿಯೇ ಹುಡುಗ ಹೇಳಲು ಬಂದೆ ಮಾನಿನಿಗಾಗಿಯೇ ಮಾನಿನಿಗಾಗಿಯೇ ಹುಡುಗಲ್ ಹೇಳಲು ಬಂದೆ ಹುಡುಗಲ್ ಹೇಳಲು ಬಂದೆ ಕಾಲವ ಕಳೆಯದೆ ಹೋಗು ಕಾಲವ ಕಳೆಯದೆ ಹೋಗು ಅಪ್ಪಯ್ಯ. ಕೇಳು ಕೇಳಲೆಯನ್ನ ಮುದ್ದು ಅಪ್ಪಯ್ಯ ಕಾಲವು ಕಳೆದಿದೆ ಕಾಲವು ಕಳೆದಿದೆ ಮದುವೆಗಪ್ಪಯ್ಯ ಅಪ್ಪಯ್ಯ. ಅಯ್ಯೋ ಪುಣ್ಯಾತ್ಮ ಪೇಂಟೆಗತ್ತು ಬೋಂಟೆಗ್ ಬೋಂಟೆಗ್ ಬೋಂಟೆಗ ಹಾ ಯಾನು ಪೋವೆ ಹೌದಾನೆ ಯಾನು ಎಲ್ಲ ಬಾಲಣ್ಣ ಬಾಲೆತ್ತು ಜವನಿ ಈತ ಮಲ್ಲಾನಗ ಇರೇಗ ದಾಣ ತಿಂಡಿ ಓ ಈತ ಮಲ್ಲಾನಗ ಇರೇಗ ದಾಣ ತಿಂಡಿ ಈ ಈತ ಮಲ್ಲಾನಗ ಎನ್ನ ಪ್ರಾಯ ಅಂತ ಜಾರ್ದು ಬೋಂಡು ಅಂಜತ್ತೆ ಬೊಕ್ಕ ಮದುವೆ ಆತೀಗ ಏರೆಗ್ ಇರೇಗಿ ಎಂಕ ಮದಿಮೆ ಆಯ್ನೇರ್ದವರ್ನೇ ಈ ಪುಟ್ಟಿನ ಮಗ ಆಮೇಲೆ ಓ ಎಂಕಲ ಒಂಜಿ ಮದಿಮೆ ಮಲ್ಪುಲೆ ಐದು ಬೊಕ್ಕ ಒಂಡ ಬೋಂಟೆಗ ಪೋಪೆ ಏರೆಗ್ ನಿಕ್ಕ ನನ್ನ ಓ ಪುಣ್ಯಾತ್ಮ ಅವರ ಲಕ್ಕಪ್ಪ ನಿಕ್ಕೆಂಚಿನ ಅವಡು ಮಗ పొన్ను మదిమే ఆడు ಮದಿಮೆ ಅವಡ ಅಂದಪ್ಪ ಮದಿಮೆ ದಾಯ ಅವಡು ಎಂಚ ಮದಿಮೆ ದಾಯ ಅವಡು ಈರು ದಾಯಾತಿನಿ ಸೈ ಆತನ ಒಂಜಿ ಕಲ್ತೊಂಡ ತಾವು ಎಂಕ್ ಸಮಾಧಾನ ಅಂಡು ನಾ ನಿಕ್ ಪೊರ್ಲುದ ಒಂಜಿ ಪೊಣ್ಣನು ಕನತದ ಯಾನು ಮದಿಮೆ ಮಲ್ಪುವೆ ಐಕ್ ದುಂಬು ಇತ್ತೆ ಬತ್ತಿರಗ್ಲೆ ಒಂಜಿ ಸಮಾಧಾನ ಪನ್ನಡ ಬಚ್ಚ ಮಲ್ಲಗೆ ಈರು ಯಾನೆ ಬೋಡ ನಮಗ ಯಾನು ಬೋಂಟೆಗೆ ಬೋದು ಬರ್ಪೆ ಯಾನು ಬರ್ಪುನಾಡೆ ಮುಟ್ಟ ಮುಲ್ಪ ಮಾತ್ರ ಉಸ್ತುವಾರಿ ಅದೇ ಇಪ್ಪಡು ಇಂದಕ್ಕೆ ಯಾನೆ ಆ ಈರು ಬನ್ನೇಟ ಬನ್ನೇಟ ಭಾರಿ ಜಾಗ್ರತೆ ಇಪ್ಪಡು ನಾನೇ ಏರಾಲ ಬತ್ತೇರ್ನಡಗ್ಲೆ ಸರಿಯಾದ ಉತ್ತರ ನೀಯೇ ಕೊರಡು ಕೊರ್ಪತ್ತ ನಿನ್ನ ಮದುವೆದ ಬಗ್ಗೆ ಬುಕ್ಕ ಯೋಚನೆ ಮಲ್ಪೆ ಯಾನು ಬೋಂಟೆಗೆ ಬೋದು ಬರ್ಪೆ ಅವೋ ಜಾಗ್ರತೆ ಇಪ್ಪುಲ ಆಯ್ನಾತ್ ಬೇಗ ಬರ್ಪೆ. ಜೀವನವೇ ಬೇಡೆಂದು ತೋರುವ ನದಿಗೆ ಹಾರುವೆ ಎನ್ನುವುದು ವಾಸ್ತು ಪುರುಷ ಈ ಕಾಪುಲ ಯಾರಮ್ಮ ನೀವು ಯಾರಮ್ಮ ಯಾರಮ್ಮ ಉದಿಸಿದೆ ಕರುಣದಿ ನೋಡೆ ಹಾರಲು ಸೇರಿದೆ ಹೊಳೆಯನ್ನು ಹೇಗೆ ಯಾರಮ್ಮ ಒಂದು ದಾದ ಮಗ ಅತ್ತ ಪರ್ತಿರ್ದು ಬೋಪುಂಡು ಸುದೆ ಆ ಸುದಕ್ಕೆ ಲಾಗಿ ಬಾವರ್ದು ತುಂಬು ಬೋಂದುಲ್ಲ ರಥ ಲಾಗಿನ ದಾನೆ ಆಪುಣನಲ್ಲ ತೆರಿವ ಇರಗೆ ಯಾನು ಸೈಯಡೊಂದು ಲಾಗಿ ಒಂದು ಪುನಿತೆ ಸೈಯೋಡು ಬಂದದೆ ಸುದಕ್ಕೆ ಲಾಗಿನ ಅಂದಪ್ಪೆ ಸೈಪುಣದ್ಯ ಐತೆ ದಾನೆ ಆತನು ದಾದ ಕಷ್ಟ ಬರ್ತನು ಲಾಲಿಸಿ ಕೇಳಿ ನೀವಿಂದು ವಸುಪಾಲನಿಗೊದಗಿದ ಕಷ್ಟವನೊಂದು ಬಾಲಗೆ ಗರ್ಭದೇ ಇರುವಾಗ ಮುಂದೆ ಇಳೆಯಳು ಮೂಗಿಯಾಗಿ ಅಳೆಂದು ಬೇಡ. ದಾನೆಪ್ಪೆ ಯಾನು ವಸುಪುರತ ಮಹಾರಾಣಿ ಇಂದು ವಸಿಯಿಂದ ಎನ್ನ ಪುದರ್ ವಸುಪುರತ ಮಹಾರಾಣಿ ಯಾನು ತೂನಗನೆ ಲೆಕ್ಕಾಚಾರ ಪಾಡಿ ಅವನಿ ಮಲ ಮಲ್ಲ ಮನೆತನದ ಪುಣ್ಣಾದಿ ಪೋಡುವನದು ವರುಣವರ್ಧನ ಇಂಕ ಮಸ್ತ್ ಕಷ್ಟ ಬತ್ತುಂಡು ಹಾ. ಊರು ಬುರುಡಾಯಿನ ಪ್ರಸಂಗ ಬತ್ತದಗುಂಡು ಹಾ. ಇತ್ತವರು ಚೀಂಕರ ನಾಯಕೆ ಬರ್ಮಾನ ಇಲ್ಲ ಯಾನು ಬದುಕೊಂದುಲ್ಲೆ ಓಹೋ ಒಂಜಿ ಪೊಣ್ಣು ಬಾಲಿಗೆ ಜನ್ಮ ಕೊರಿಯೆ ಹಾ ಹಾ ನಾಯಕ್ ಬತ್ತಾಲು ಆಳೆಗೆ ಮದ್ದೆ ಮಲ್ಪುಣ ಈ ಯೋಚನೆ ಬೂರ್ದುಂಡು ಓಹೋ ಜೀವನಡು ಕಷ್ಟ ಉಂಡು ಹಾ. ದಾಯಿ ಯಾನು ಮದ್ದೆ ಜೀವನನು ಆತು ಸುಲಭಡು ಮುಗಿತನಿರ ಬಲ್ಲಿ ಮಗ. ಜೀವನನು ಒರ್ತನುಡಾಯಿನ ನರಮಾನಿನ ಬುದ್ಧಿವಂತಿಗೆ ಓಳಾಲ ಸುದೆಕ್ಕಲಾಗಿದೆ ಪ್ರಾಣನು ಕಳೆವಣ್ಣೆ ಐದು ಕೈ ದಾದ ಸಾಧಿ ಸೇರುಂಡು ಬಲ್ಲಗೆ. ಮಗಳಿಗೆ ಮದ್ಮೆ ಮಲ್ಪೆರ ಆಯಿ ಜೀವನದ ಪ್ರಾಣಗಳು ಒಡೆಯರ ಪಿದಾಣ್ಣೇನ. ಅಯ್ಯೋ ಪುಂಜವೇ, ಮಗಳಿಗೆ ಮದ್ಮೆ ಆಯ್ನಂದ ಬೊಕ್ಕ ಜೀವ ಬರ್ತನೋಲ್ಯಾ ಪೊದು ತಿಕ್ಕರೆಂದಾನ ಪೊಣ್ಣನ ಮದ್ಮೆ ಮಲ್ತು ಕೊರ್ಪನ ಬೋಡೆ ತೆರಿಚಂದೆ ನಪ್ಪೆ. ನಿನ್ನ ಪುದರಿಂಜಿನ ಬಂಡಾಯಿ ಇಂದುಮತಿ. ಇಂದುಮತಿ ಅತ್ತ ವೃತ್ತಿಯ ಮಗಲ ನಿಕ್ ವಾಗ್ದೇವಿ. ವಾಗ್ದೇವಿ ಒಂಡದು ಪುದರತ್ತ ಅಂದ ಸರಿಯಾನ ಒಂಜಿ ಆಣಿ ಇತ್ತಿರನ್ನಡ ಆ ಪೊಣ್ಣನಿ ಮದುವೆ ಮಲ್ತ ಕೊರಿಯರ ತಯಾರಪ್ಪನ ಧಾರಾಳ ಕೊರುವೆಪ್ಪ ಅಂದ ಅಂಚಿನಕ್ಲು ಏರು ಉಳ್ಳೇರು ಅಂಚ ಜನವರಿ ಆಣುಲ್ಲೆ ಏರು ಬೇತೆ ಇರ್ಲತ್ತೆ ಎನ್ನ ಮಗೇನೆ ಅಮರತ್ವ ಜಯಬಣದ ಯಾನ ಪುದರ್ ಯಾನು ಮುಲ್ಪಳೆ ಧ್ವಜಪುರತೆ ನೀಲ ಧ್ವಜ ನಿನ್ನ ಪುದರ್ ನೀಲ ಧ್ವಜೆ ಅಂದಪ್ಪ. ಅಂಚ ಎನ್ನ ಮಗಕ್ಕೆ ನಿನ್ನ ಮಗಲೇನು ಮದುವೆ ಮಲ್ತು ಕೊರ್ಪ ನನ್ನ ಸಂತೋಷ ಮದುವೆ ಮಲ್ತೋಡಿನ ತಯಾರುಲ್ಲೆ ಯಾನು ಕೊರಳು ಈರೆ ಮಗೆ ಒತ್ತೊನ್ ಬೆನಿಜೆ ಏರೆ ಗೊತ್ತು ದಾಯ ಒತ್ತೊನುಜೆ ಈರು ಒಂಜಿ ನೆತ್ತು ಕೇಣುವರಪ್ಪ ಯಾನು ಕೇಣ್ಣೆಂದ್ರೆ ಎನ್ನ ಮಗೆ ಒತ್ತೊನು ಪೇನೆ ಎಂಕ ಭರವಸೆ ಉಂಡು ಅಪ್ಪಗಂಡ ಯಾನು ಬಾಲಿಲ್ಲ ತಂದು ಅರಮನೆಗೆ ಬರ್ಪ ದಿನ ಹೆಚ್ಚ ನಮ್ಮ ನೂಕುನು ಬೊಡ್ಚಿ ಆಯ್ನಾತು ಬೇಗ ಮದುವೆ ಆವಡು ಐಕ್ ಬೋಡಾದು ತಿಬ್ಬಣ ಫತೊಂದೇ ಎಂಕಲ್ನ ಅರಮನೆಗೆ ಬಲ ಎನ್ನ ಮಗೆ ಯಾನು ಬಂದೇನಿ ಕೇಳುವೆ ಬಂದ್ಬಿಡ ಭರವಸೆ ಎಂಕೊಂಡು ಯಾನು ಮದುವೆ ಮಲ್ಪ ಬರ್ಪತ್ತ ಅಂತಾರೆ ತಿಪ್ಪಣ್ಣ. ಅಂದ ಮಗ ನಿಕ್ಕ ಮದುವೆ ತಾವಡೈನೆ பொண்ணு திக்கணா பொண்ணு திக்கணும் மக காடடு காடடு பொண்ணு படியா திக்குனே பொண்ணு நாடிடே புனே நாடியாரா ನಿಕ್ಕ ಸರಿಯಾದ ಒಂಜಿ ಪೊಣ್ಣನ್ನು ಆಡ್ದು ಬತ್ತೆ ಮಗನು ಓಂಡು ಭಾರಿ ರೂಪದ ಬಣ್ಣು ದಿಬ್ಬಣ ಫತೊಂದೇ ಹೊರಡುವಂತೆ ನಗಲೇನು ದಪ್ಪಣದೇ ದಬ್ಬಣತ್ತು ಮಗ ದಿಬ್ಬಣ ದಿಬ್ಬಣ ಅನ್ನಂದು ಈ ಮದುವೆ ಯಾರು ತಯಾರುಳ್ಳತ್ತೆ ಪೊಣ್ಣು ಪೊಣ್ಣ ನಪ್ಪೆ ಇಂಚಿ ಬಲಮ ಬಲಮಗ ಓಡಿ ಈ ಓಡೆ ಬಲಿ ಪೆರಬಿದಾನಿ ಓ ತೋರಂಡು. ಅಯ್ಯೋ ದೇವರೇ, ನಿಕ್ಕ ಇತ್ತನಾಗೆ ಕೆಬಿಗೆ ಏನಂದ್ರೆ ನಾನು ಮಾತ್ರ ಲೆಕ್ಕಾಚಾರ ಮಾಡಿ ಮಗ ಇತ್ತದಿನಾಗ ನಿಕ್ಕೊಂತ ಬುದ್ಧಿಲ ಮಂದ ಅದು ಓತು ನಂದು ಅವು ಅಂದ್ರೆ ಆ ಪೊಣ್ಣು ದಿಕ್ಕು ಪುಣ್ಯಾನು ಆ ಪೊಣ್ಣನ ಕಂಟೆಲ್ ತನ್ನ ಕಂಟೆಲ್ಲಿ ಕರಿಮಾಣಿ ಉಂಡಾ ಉಂಡು. ನಾನು ಮದುವೆ ಒಣ್ಣ ನಿಕ್ಕ ಮುಕ್ಕರ ಮದುವೆ ಅನ್ಕೊಂಡಿದ್ದೀನಿ ತಾನೆ ಮಗಿನ ಎನ್ನ ಮಗಿ ಎನ್ನ ಮಗಳನ್ನ ಕೊರಪುನು ಮಾರಾಯ ಆರ್ಲ ಮಗಲು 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 ಪೊಂಜೋ ಯಾಪಡ್ದೋ ಕಮ್ಮುಗಾಲ ಯಾರ ಸುರಾಯಿನಿ. ಅಯ್ಯೋ ಮಗ ಮುಗಲ್ ಅತ್ತಪ್ಪ ಆ ಪೊಂಜೋಯನ ಮಗಲು ಇಂದು ಭಾರಿ ಬರುದ ಬಣ್ಣು ಇಂದು ಕೆಬಿಕೆ ಇಂದು ಹಾಗೆ ಕೇನು ಅಂತೆ ದೂರ ಆತಿ ಎನ್ನ ಮಗಳಿಗೆ ಬಾಯಿ ಬರ್ಪುಜಿ ಅಂದ ಸರಿ ಜೊತೆ ಸರಿ ಇತ್ತೆಂದು ಭಾರಿ ಬೊರ್ಲಾತಲು ದುಮ್ಮೊಂಜಿ ಕಾರ್ ಇಜ್ಜಂದ್ರ ಆನಾಗ್ಲ ಕೈ ಇಜ್ಜಂದ್ರ ಪೊಣ್ಣಾಗ್ಲ ಮದುವೆ ಮಲ್ತೇರಿಗೆ ಇಜ್ಜಿ ನಿಕ್ಕದರೆ ಪುಜಿ ಮಗ ಕಡೆಗೆ ಆಯ್ನ ಅಂಚಿನ ಗೊತ್ತುಂಡ ಮದುವೆದ ಮಂಟಪಡು ಮದುವೆ ಮಾತ ಆತ ಅನಗ ಆಗ ತಡೆ ಇಜ್ಜಿ ಕುಣ್ಣ ಪಡೆದು ನಾನು ಗೆದ್ದೆ ಒಂದು ಲಕ್ಕಿಗೆ ಆಗೊಂಜಿ ಕಾರ್ ಇಜ್ಜಿ ಆತನಗ ಆತನಿಗೆ ಈ ಕೈ ಜನರ ಸೆರಗದೆ ಇಟ್ಟು ಕೈ ಮಾಡೋದಿತ್ತಾಳು ಮತ್ತೆ ಸೋತವರು ಯಾರು ಕಂಡದ ಆ ಕೈ ಬಾಯಳಿಗೆ ಇಂದು ಅಂಚನೆ ಅದು ಬೋಡು ನಿನ್ನ ಮಗನಿಗೆ ಆನೆಗೆ ಬಾಯಿ ಬರ್ಪುಜಿ ಎನ್ನ ಮಗಕ್ಕೆ ಕೆಬಿಗೇನು ಇಂದು ಸರಿ ತೂಪಾಗ ಪೊಣ್ಣು ಪೊಣ್ಣು ಅವೇ ಬಣ್ಣು ಭಾರಿ ಬಲ್ಲದ ಬಣ್ಣು ಓ ಪೊನ್ನಡ ಇದು ಕೆಬಿಗೇನು ಜಾಂದು ಪಾತಿರ್ಪನ ನಮಗ ಲೆಕ್ಕಾಚಾರದ ಪಾತಿರ್ಲ ಲೆಕ್ಕೋಡ್ದು ಹೆಚ್ಚ ಪಾತಿರ್ ಹೊಡ್ಚ ನೋಡಿದನು ಅಮರ ಧ್ವಜ ತಾ ನಿನ್ನ ನಾಗನ ದರ್ಶನ ಮರಳಿ ಅಟ್ಟೊಚ್ಚಿ ಮರಳಿ ಅಟ್ಟೊಚ್ಚಿ ನಾನೇ ತಾ ಮುಂದೆ ಸೇರಲಿರುವ ಕೊನ್ನೆಯಳು ಕೇಳಿಂದ ಮದದಾನೆಯ ಆ ಆ ಆ ಆ ಆ ಆ ಪೊಣ್ಣಾವು ಅಣ್ಣೆ ಪುದಾರೆಂಚ ಪುದಾರು ಪುದಾರು ವಾಗ್ದೇವಿ ವಾಗ್ದೇವಿ ವಾಗ್ದೇವಿಂದಿಗೆ ವಾದೇವಿ ಲಾವು ಪುದಾರಂಜಿ ಪೊಣ್ಣೊಂಜಿ ಎಡ್ಡಂಜಿ ಸಂಗೀತ ನೋಡು ಎಂಕ ಸಂಗೀತ ಬಂಡ ಭಾರಿ ಇಷ್ಟ ಸಂಗೀತ ಸಂಗೀತ ಅಮರಧ್ವಜ ಅಮ್ಮೇಲೆ ಎಂಚ ಮಗ ಸಂಗೀತ ಬಾರಿ ಬರಲುಂಡು ಬಾರಿ ಬರಲುಂಡು ಏನ್ ಕಾವಲಿ ಎಂಚ ಕೇಳಿರ ಬಾರಿ ಇಂಪು ಇತ್ತಿನತ ಬಾರಿ ಖುಷಿ ಅಂದಿ ಕೇಂದ್ರ ಅಂದ ಕಡೆ ಸೋಚಿ ಓ ಕಡೆ ಸೋಚಿ ಆವತ್ತ ನಾನ ಈ ಪಾತ್ರ ಬಾರಲ್ಲ ಇಜ್ಜತ್ತ ಎನ್ನ ಒಂಜೇ ನನ್ನ ಒಂಜಿ ಪಾತ್ರ ಮೂವನಿಗೆ ಯಾನು ಎಂಚಿನನೇ ಪಾತೆರಡು ಪೊಣ್ಣು ಎಂಡ ದಾಳ ಸುದ್ದಿ ದಮ್ಮು ದೆಪ್ಪೆರೆ ಬಲ್ಲಿ ಆಲ್ಬಾತರ ಆಲ್ಬಾತರ ಇಂದಪ್ಪೆ ಆಯ್ ಓವು ಬಾತಿರ್ಲ ಆಲ ಆಡ ಪಾತಿರ್ ನೋಬರ್ಚಿ ದಾಲ ಬಾತರ ಆಲ್ ಬಾತಿರ್ ಜಾಲು ಆವ ಅಂಚಂದ್ರೆ ಪುಣ್ಯ ಆವತ್ತ ಇಂದುವೇ ಶುಭ ಮುಹೂರ್ತ ಶುಭ ಮುಹೂರ್ತರು ಅಲ್ಲ ಗುರು ಹಿರಿಯಾಗಲು ಮಾತೆಲ್ಲ ಸೇರ್ದುಲ್ಲೇನತ್ತ ಅಗ್ಗಲ್ನ ಸಮ್ಮುಖಡು ಒಂಜಿ ಮದುವೆ ಅಂತ ಕೊರ್ಪಣತ್ತ ವಿಶೇಷ ನಡತ್ತುಂಡು ರಾಜಬೀದಿಡು ಒರಿ ಗೊಂಬೆ ಮಾರನಾಯ ಬತ್ತಿ ಆಡತನ ಗೊಂಬೆ ತುದು ಬಾರಿ ಖುಷಿಯಾಂಡು ಒಂಜಿ ಗೊಂಬೆ ಅನ್ನು ದೆತ್ತಂದೆ ಏತು ಪೊರ್ಲುಂಡು ಗೊತ್ತುಂಡು ಆ ಗೊಂಬೆ ಐನ ತುಯಿನಾತಿ ಎಂಕು ಪೊಡು ಯಾರೆಂದು ಜಲ್ಲ ಜಗಂದಿ ನಿನ್ನ ನಿಂದು ಪರಿಸ ಬಂದೆ ನನ್ನೇ ಬಾರಿ ಸೇರುವಾದೆ ಹೆಚ್ಚುತ್ತಿರುವುದೇ ಅವು ಎನ್ನ ಮಿತ್ರನ ತಂತ್ರ ಎಂಕಿತ್ರೆ ಆಪ್ತ ಮಿತ್ರ ಒಂಜಿ ಸೂಚನೆ ಕೊರಿಯೆ ಆ ಸೂಚನೆಯ ಪ್ರಕಾರ ಬೊಂಬೆದ ಉಲಾಯಿ ಕುದೊಂದು ಮತ್ತೆ ಅಂದ ಅಂಡ ಇನಿಕ್ಕನ ನಿನ್ನ ತೂವೋಡು ಬರ್ಪಿನ ಆಸೆ ಎಂಕಿ ಈಡೇರ್ನು ನಿನ್ನ ನತ್ತಂದೆ ಬೇತೆ ಪೊಣಜೋಕ್ಲಿ ನನ್ನ ಕಣ್ಣು ತೆರೆತು ತೂವೇನೆ ಅಂದತ್ತ ಅಂಚಂದನ ಇತ್ತಿನ ರಸ ನಿಮಿಷ ನಮದಾಯ ಹಾಳು ಮಲ್ಪುನಿ ಸರಿ ಇತ್ತೆರ್ದೆ ನಮ್ಮ ಕಣ್ಣಲ್ಲಿ ಪುಡೇದಿ ಸರಿ ಪಂಡಿತೆರಡು ಪರೀಕ್ಷೆ ಮಲ್ಪಡಾಗ ಅಲ್ಲಿ ದಿಂಜಿನ ಬಂಜಿನಾಲು ಓಲಾಂಡಲ ಈ ಜನಕ್ಕೆ ಗೊತ್ತಾಂಡ ಎನ್ನ ಮರ್ಯಾದೆ ಮೂಜಿ ಕಾಸುಗೆ ಬೋಂಡು ಐಕ್ ಬೋಡನೆ ವ್ಯವಸ್ಥೆ ಮಲ್ಪಡು ಏರಿಯಾರು ಪಟುಕೇರಿ ಅಲ್ಲಿ ಒಯ್ತದು ಬಾದು ಏರ್ಲ ತೋಜನ್ನ ಅವ್ರು ಕೊಡ್ತಾ ಅಲ್ಲ ಕೈ ಕಾರ್ ಕರ್ತದೆ ತೆಗೆದು ಬಿಡ್ಲಿ ಅಲ್ಲಿ ಟಿಕ್ಕರು ಟಕ್ಕ ಟಿಕ್ಕರು ನಾವು ನಿನ್ನನ್ನು ರಕ್ಷಿಪೆವು ಬಾರೇ ಎಮ್ಮ ಜೊತೆಯೇ ಅಂಡ ಎಂಕಲ್ ಕಲ್ವೇರಂದು ಟಕ್ಕ ಟಿಕ್ಕೆಂದು ಎಂಕಲ್ ನಪುದಾರು ನಿಕಲ್ ಇಂಗಡ ಒಯ್ತೊಂದು ಪೋಪುನ ತುಯ್ಯ ಆ ಕಟ್ಟುಕೆರೆಯನ್ನು ನೊತ್ತುದು ಬೆರಿ ಬತ್ಯ ಅಂಡ ಈ ಯೋಚನೆ ಮಲ್ಪಡಿಜಿ ಅಂಡ ಈ ಏರುಂದು ಪಂಡನ್ನಂಡ ನಿನ್ನ ಅಣ್ಣ ಎಂಕಲ್ ತಂಗಡಿಲಕ್ಕೆ ಎಂಕಲ್ ಸಾಂಕು ಚಿತ್ರಾಪುರ ಪನ್ಪುರ ಕೇಂದ್ರ ಚಿತ್ರಾಪುರ ಅಂದು ಅಲ್ತ ಅರಸಲು ವರ್ಣವರ್ಧನರು ಅರ್ನ ಮಗಳಿಯಾನು ಪದ್ಮನಯನೇ ಎನ್ನ ಪುದರು ಮಣಿಪುರದ ಅರಸು ಧನಕೀರ್ತಿ ತೂದು ಎನ್ನ ಮನಸ್ಸು ಮರಲದ ಪೋಂಡು ಪರಸ್ಪರ ಆನರ್ಲ ಯಾನ್ಲ ಒಟ್ಟುಗೂಡಿಯ ನಿತ್ತ ಪರಿಣಾಮವಾದ ಯಾನಿತ್ತ ಬಂಜಿನಾಳಾತೆ ಇಂದೇನ ತಿರಣೆ ಎನ್ನ ಅಪ್ಪಾಜಿ ಕಟುಕೆರ್ನ ಕೈ ಕೀರಡು ಕೂರ್ದು ಕಡುಪಿರ ಕಡಪುಡ್ದು ಕೊರಿಯರು ಎಡ್ಡಾಂಡು ಯೋಚನೆ ಅಲ್ಪಡ್ತಿ ನಿಕ್ಕಿತ ರಕ್ಷಣೆ ಕೊರಿಯತ್ತ ನೀನ ಎಂಗ್ಲ ತಂಗಡಿಲಕ್ಕೆ ಎಂಗ್ಲ ಸಾಂಕು ಎಂಗ್ಲ ಕರುವೆರಂದು ತರಸ್ಕಾರ ಮಲ್ಪಡ್ತಿ ನಿಕ್ ಎಂಚಿನ ಬೋಡು ಕೊರ್ಪ ಎಂಗ್ಲಟ್ಟು ಬರ್ಪಣ ರಾಜಕುಮಾರಿ ಲೆಕ್ಕನೆ ಬಾ ಮತಿ ಭ್ರಮಣೆಯಿಂದ ರಸ ಬರುತ್ತಿದೆ. ನೋಡಿದಳು ವಸುಮತಿ ಪ್ರೀತನ ನೋಡಿದಳು ಕಾಡಲ ತಿರುಗುದ ಅಳೆಯುವರೆಗೆದ್ದು ಬಾಲಕಿ ಅಳುವಳು ಕಾಪಿಡಿದು ಬಾಲಕಿ ಪ್ರೀತನ ನೋಡಿದಳು. ಅಯ್ಯೋ ದೇವರೇ, ಯಾರೆಚ್ಚಿರಿಡು ಒಂದುಲ್ಲೆ ಅಪ್ಪ ವಸುಪುರತ ಮಹಾರಾಜೆ ಚಕ್ರವರ್ತಿ ಪೀಠದ ಕುಲಹಿತ್ರ ಈರು ಇನಿ ಬೀದಿ ಬಿಕಾರಿ ಲೆಕ್ಕ. ಅಯ್ಯೋ ದೇವರೇ, ತುಯರ ಅಪ್ಪಜಪ್ಪ ಎರಡು ತುಯರ ಸಾಧಿಸಿ ಇನ್ನೇನು ತೂಪ್ರೇಕ ಬಂದ್ರೆ ಅದು ಎನ್ನ ಕಣ್ಣು ಪೊಟ್ಟು ಕಟ್ಟದು ಹೋಗ್ತಾನೆ ಏತೋ ಎಡ್ಡೆ ಎತ್ತಂಡು ಅತ್ತೆ ಎನ್ನ ಜೀವ పోతుండే ಏತೋ ಸಮಾಧಾನ ಎತ್ತಂಡಪ್ಪ ಪರಮಾತ್ಮ. ದಾದ ಸ್ವಾಮಿ, ಎನ್ನ ಗುರ್ತ ತಿಕ್ಕು ಯಾನಿರ್ನ ಬಿಡದಿ ಇಂದು ಮತಿ ಎನ್ನ ಗುರ್ತನ ತಿಕ್ಕುಜ ತಾಯಿ ಪಾತೇರು ಜಾರು ಒಂಚಿ ಪೋಂದುಲ್ಲ ರೀರಿ ತಿರುಗೊಂದು ಹಿಂಗ ಅರ್ಥಾಂಡ್ ಆನಿ ಎರಡು ಏತ್ ಸರ್ತಿ ಪಂಡೆ ವಾಸ್ತು ಪುರುಷರು ನಂಬುಲೆ ನಂಬುಲೆ ಇರು ಕೇಂಡಿದ್ದಾರೆ ಅವೆತ್ತ ಪ್ರತಿಫಲನೆ ಈ ನೀಚೆ ತಿರ್ಗೊಂದು ಪುನೀರು ನನ್ನಾಂಡ್ಲ ವಾಸ್ತು ಪುರುಷರು ನಂಬುಲೆ ಸ್ವಾಮಿ ನಂಬುಲೆ. ವಾಸ್ತು ಪುರುಷನ ಅಂತೆ ಅರ್ಥಾಂಡ್ ನನ್ನ ಏನೇನು ದೂರದಲ್ಲ ಸುಖೈಚಿ ಆ ವಾಸ್ತು ಪುರುಷನೇ ಅನ್ನಟ್ಟನು ನಾತೆ. ವಾಸ್ತು ಪುರುಷ ಬುದ್ಧಿ ತೆರಿನ ಪಗಡದಿಚ್ಚಿ ನನ್ನ ಪೂಜೆ ಮಲ್ತೊಂದಿಲ್ಲ ಸ್ವಾಮಿ. ಈ ದೇವರನ್ನ ನಂಬಿಕೆ ಇಂಕ ಕೊರನಂಚಿನ ಪ್ರಸಾದ ಹೊಂದುವೆನ ಇಂಚ ಮರಲೇಲಿಕ್ಕ ತೋ ತಿರ್ಗೊಂದಿಪ್ಪುರ ಪೊರ್ಲು ಇರೆಗ್ಲ ತೋಜುಂಡೆ ಇರೆಗ್ಲಿಂದು ಸತ್ಯ ಅಂದ್ ನಂಬುವರೆ ಇರು ಇಜ್ಜಿ ಸ್ವಾಮಿ ಇಜ್ಜಿ ಎಂಕಿಂಬೆರ್ನ ಈ ರೂಪನ್ ತುಯರೆ ಖಂಡಿತ ಒಂದು ಇಜ್ಜಿ ಒಂಜ ಇಂಬೆರ್ನ ಇರು ಸರಿ ಮಲ್ಪಡು ಇಜ್ಜಿಂದ ಎನ್ನ ಜೀವನ ಇರುಗಿ ತರಡು ಉಂದೇ ಪಾದೆ ಕಲ್ಲಿಗೆ ಎನ್ನ ತರೆ ಹಾಕೊಂದು ಎನ್ನ ಪ್ರಾಣ ಕೈಯನ್ವೆ. ವಾಸ್ತು ಪುರುಷ ವಾಸ್ತು ಪುರುಷ ವಾಸ್ತು ಪುರುಷನು ಗಗನಾಂಗಣದ ಸುಗದಿಯೊಳವೆಣಿಸಿ ಬಡಿಯದಿರು ತಲೆಯ ನಾರಿ ಎಂಬೋ ಬರದೊಳಗೆ ಮತ್ತೆ ಭೂಪಗೆ ಮತಿಯು ಸರಿಯಾದು ಮತಿಯು ಸರಿಯಾಯ್ತು ಏನಂದ್ರೆ ಕಂಡರಗೆ ಸರಿಯಾಗ್ಬಿಡು ಏನನ್ನು ನಂಬೋನು. ವಾಸ್ತು ಪುರುಷ ವಾಸ್ತು ಪುರುಷ ವಾಸ್ತು ಪುರುಷ ಈಯ ಉಲ್ಪಲ್ಲನ ಹಿರಿಗೆನ್ನ ಗುರ್ತ ತಿಕ್ಕಡ ಎನ್ನ ಬಿಡಜ್ಜತ್ತ ಶಾನ್ ಇಂದುಮತಿ ಗೊತ್ತಾಣೆ ಸ್ವಾಮಿ ನಾ ಆನೆ ಅರಮನೆ ಪಿಸಣ್ಣಗೆ ಈ ಬಂಜಿನಾಲ ದಿತ್ತತ್ತ ಬೊಕ್ಕ ದಾನೆ ಅಂಡಿ ಇಡಗ ದಾಯ ಬತ್ತ ಎಂಚಿನ ಕತೆ ಎಂಕಿತ್ತೆ ಪೂರ ಗೇನ ಬತ್ತು. ವರುಣ ವರ್ತನೆ ಎನ್ನ ಮಿತ್ತ ಬಲಾತ್ಕಾರ ಮಲ್ಪೇರ ದುಂಬಾಯಿ ಆ ಪರ್ತకు ಪ್ರಾಣ ಒರಿಪೇರ ಮಾನವಡಿತಂಡ್ರ ಬಡದು ಈ ಒಡಿಗೋ ಪಾರದ ಚೀಂಕರ ನಾಯಕಿ ನಾನು ಇಲ್ಲಲ್ಲಿ ಬದುಕು ದೊರೆಯುಂಡೆ ಅಲ್ಪ ಒಂಜಿ ಪುಣ್ಯ ಬಾಲಿಗೆ ಜನ್ಮ ಕೊರಿಯೆ ವಾಗ್ದೇವಿ ಇಂದು ಪುದರದಿದ್ದು ಪೊರ್ಲುಡು ಸಾಂಕಿ ಇನ್ನು ತಾನಿ ಧ್ವಜಪುರದ ಅರಸು ನೀಲಧ್ವಜ ಮಹಾರಾಜನ ಮಗೆ ಅಮರ ಧ್ವಜ ಬನ್ನಾರಿಗೆ ನಮ್ಮ ಮಗಳೇನು ಮದ್ವೆ ಮಲ್ತು ಕೊರದಿಲ್ಲ ಅಂಡ ಅಂತ ಇಂಕೋಲ ಅರವತ್ತಲ್ಲ ಮಗಲೆಲ್ಲ ತೂಡತ್ತ ಆರಿನ ಅಷ್ಟೇಡಿ ಯಾನುಲ್ಲೆ ಬಲೆ ಅಡಿಗೆ ಪೋಯಿ. ಸುಮನ ಸುಮಂತರು ದೋಷದಿಂದಲೇ ಉತ್ತಮ ವಿದ್ಯೆಯನ್ನು ಕಲಿಯುತ್ತ ಅತ್ತ ಬಂದರು ಪದದಿ. ಆಂಡ್ಲ ನಮ್ಮ ಇರುವರ ಅಪ್ಪಮ್ಮನ ವಿಚಾರಣೆಗೆ ಕೆಣ್ಣಗ ಜನ್ಮ ಕುರ್ಣ ಅಮ್ಮೆರಿ ಆರ್ ಏರಿ ಸರಿಯಾದ ಕೇಂಡ ಚೆವಿ ಕೇಂಡಯ ಇಜ್ಜಿ ಖಂಡಿತ ಇಜ್ಜಿ ಅಂಚನೆ ಅಪ್ಪೆ ಏರಿ ಬಾಯಿ ಬರದ್ ನಗಲಿ ಅಂಚನೆ ಇಪ್ಪೆರ ಬಲ್ಲಿ ಬರುವ ಕಾರಣಗೂ ಎಂಕಲ್ನ ಅಜ್ಜರಿ ಜೋಕುಲು ಅಂಚನೆ ಅವರ ಬಲ್ಲಿ ಪರಮ ಕಾರಣಗೂ ವಿದ್ಯಾಭ್ಯಾಸಗೂ ಬಡಾದಿ ಈ ಗುರುಮಠಕ್ಕೆ ಕಡ ಪಡೆದುಕೊಂಡಿರಿ ವಿದ್ಯೆ ಕಲ್ತ 16 ವರ್ಷ ಕರೆದುಕೊಂಡು ಇತ್ತೆ ಪಿತಾಡದ ಉಂತ್ಯತ್ತ ದೂರ ಬಾಯಿ ನಾವು ಸಣ್ಣ ಚಿಣ್ಣರಲ್ಲವದರಿಸೋ ಬಣ್ಣ ಬಣ್ಣದ ಕನಸ ಕಂಡನು ನಾನಿಂದು ಬಣ್ಣ ಬಣ್ಣದ ಕನಸ ಕಂಡೇನು ನಾನಿಂದು ಚಂದವಾದುದ ಬೇಡ ಎನುದಲೆ ಮಂದಮದಿಂದ ನುಡಿದ ಮೋದಾದಿ ಅಮರ ಧ್ವಜರ ಅಂಚನೆ ವಾಗ್ದೇವಿಗೆ ನಮ್ಮ ಇರುವರು ಜೋಕುಲಾದ ಬುಟ್ಟ ಸರಿ ಭವಿಷ್ಯತ್ತಿನ ಯೋಚನೆ ಮಂಚನ ಅಪ್ಪಾಜಿ ಗುರು ಮಠಕ್ಕೂ ಕಡಪುಡ್ದು ಕೊರಿಯರಿ ಬೋರ್ತರ ವಿದ್ಯಾಬುದ್ಧಿನ ಕಲ್ತದ ಅಂದ ನಮ್ಮ ಅವನ ಇದ್ದೆ ನಮ್ಮ ಮನಸ್ಸು ಒಂಜಿ ಆಸೆ ಉಂಡಿಯ ಎಲ್ಲಿಯ ಗೊಬ್ಬರ ಜೋಕುಲ ಹತ್ತುರ ನಮ್ಮ ಖಂಡಿತ ಆಯಗ ಬತ್ತ ನಕಲ ನಮ್ಮ ಒಟ್ಟಿಗೆ ಜೋಕುಲೊಟ್ಟು ಗೊಬ್ಬಂದ ನಮ್ಮ ಜೀವನ ಹಾಳು ಮಲ್ಪರೆ ಬಲ್ಲಿ ಒಂಜಿ ತೀರ್ಮಾನ ಬರ್ತದೆ ಕಾಡಿಗೆ ಪೋಡು ಬಣ್ಣ ಬಣ್ಣದ ಮುರ್ಗಲನ್ನು ಮಾತ್ರ ಜಾಯ್ತದೆ ನಮ್ಮ ಕಲ್ತನ ವಿದ್ಯೆದ ಪ್ರದರ್ಶನ ಮಲ್ಪೋಡು ಇಂಚ ತೀರ್ಮಾನ ಮಾಡ್ತಾನೆ ಸುಮಂತ ಬೋಂಟೆಗೆ ಬಾಪುನ ಸರಿ ಆಂಡ ಇರುವರಲ್ಲ ಒಂದೇ ಸಾರಿ ಪಾರಬಲ್ಯಪ್ಪ ದಾಯ ಬಂಡ ಎನ್ನ ಸಾದಿ ಪತ್ತೆ ನಿತ್ತಿನ ಎಂಕ ತಿಕ್ಕಿನ ಮೃಗನೇ ನಿನ್ನ ಕಣ್ಣದ ತಿಕ್ಕುಡು ಐದಾತ್ರ ಬೇತ ಬೇತ ಸಾದಿ ಬರ್ತದೆ. ಯೋಚನೆ ಮಾಡ್ತಂದಿಪ್ಪನಿ ಎನ್ನ ಅಪ್ಪನ ಪ್ರೀತಿದ ಮಟ್ಟೆಲ್ಲ ಒಳ್ಳೆಯನಂತರ ಬಾಳೆಯೇನೆ ಎನ್ನ ಅಪ್ಪೆ ಪದ್ಮನಯನಿ ಎನ್ನ ಭವಿಷ್ಯದ ಬಗ್ಗೆ ಯೋಚನೆ ಮಾಡ್ತೀರಿ ಎನ್ನ ಜೀವನದ ರೂಪರೇಷೆ ತಿಕ್ಕಡುವ ಉದ್ದೇಶಡೆ ಐಗುಲೆ ಮಠಕ್ಕೆ ಕಡಪಡ್ದು ಕೊರಿಯರಿ ಓಡು ಓಡ ವಿದ್ಯೆ ಕಲ್ಪರ ಅವಕಾಶ ಮಲ್ತದ್ದು ಕೊರಿಯರಿ ಬಿರುಮಗರದ ವಿದ್ಯೆ ಕಲ್ತದ್ದು ಬಿರ್ಸಿದೆ ಅತ್ತೆ. ಈ ಜಾಗಡೆ ಒಂದು ಶಿಲೆ ಬರೀತಿನ ನೂದು ನಲಬೈ ಏರು ಕೊರಿ ಆಗ ಕಾಳಿಕಾದೇವಿ ಪ್ರತ್ಯಕ್ಷ ನೋಡಿ ಆ ಬರೆತಿನ ಶಿಲೆ ಕೌಂತೆ. ಯಾನೇ ಕೆಲಸಕ್ಕೆ ಮುಂದೆ ಸೇರಿಸು ಮಲ್ತೆ ಸ್ವಲ್ಪ ತೊರ್ಮ ನರವಲಿ ಆಡು ನನ್ನ ಒರಿದಿಗೆ ಒಂಜಿ ಅಂಚಿದೊಂಜಿ ಶಬ್ದ ಕೆಂಡು ನೆಲಾನೆ ಹೋಗ್ಬೇಕು. ಒಂತೆ ವಿಶ್ರಾಂತಿ ಮಾಡ್ಯಾರಂದ್ರೆ ಅವಳು ತೋಜಿನದ ಕಲ್ಲು ಆಯ್ತಾ ಮಿತ್ತು ಕುಲೋನು ಇತ್ತು. ಬಡ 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 ಬಲಿದುತ ಮಂತ್ರವ ನಾರಿಯ ವೈದನು ಕಾದನೆಗೆ, ನಾರಿಯ ವೈದನು ಕಾದನೆಗೆ. ಗೆಲುವಿನ ವೀರನ ನಿನ್ನ ಗೆಲುವಿನ ವೀರನ ನಿನ್ನ ಮಂತ್ರವಾದಿಯ ತಲೆಯನ್ನು ಕರೆದನು ಏನೆಂಬೆ. ಎಂಚಿನ ಬೇಲೆ ಬಂತಂದಿಲ್ಲ ಅಲ್ಲಿ ತಲೆ ಕಟ್ತಂದಿಲ್ಲ ನಿನ್ನ ತಲೆನೇ ಯಾರು ಕಟ್ಪಬೆ ಎನ್ನ ಸುದ್ದಿಗೆ ಬತ್ತಡ ಜಾಗ್ರತೆ ನಾನೇನು ಕಲ್ಪಂಬದಲ್ಲಿಗೆ ನಿನ್ನೇನು ಕಟ್ಪೆ. ಪರದಳಾಕ್ಷಣ ನಭೋವಚನವ ಕೇಳಿ ಸಂತಸಗೊಂಡು ಆಕೆಯನ್ನು ನೀವೊರಿಸು, ಆಕೆಯನ್ನು ನೀವೊರಿಸೆಂಬ ದೇವಿಯ ನುಡಿಗೆ ಸಂತಸದಿ ಭಜಿಸಿ ಎಚ್ಚರಿಸಿ. ಹೊನ್ನನ್ನು ತಲೆಕಲ್ಪನ ಮಾರಾಗ ಮತ್ತೆ ತಡೆತನ ಮಾತ್ರತ್ತಿ ಕಾಪಾಳಿಗನು ಕೆದ್ದು ಬಿಡಿಯೇ ಆತು ಪೊರ್ತುಗಾನಗ ಒಲ್ಪಡ್ದು ಎಂಚಿನ ಸಂಗತಿಯ ಗೊತ್ತು ಜಿ ಒಂಜಿ ಪುಣ್ಯೇನು ಸರ ಬೇಟೇನು ದೇವಿನ ಸ್ವರ ಮಗ ಆ ಪೊನ್ನನ ರಕ್ಷಣೆ ಮಲ್ತದ ಮಾತತ್ತಿ ಅಲೇನೇ ಈ ಮದಿಮಾಡು ನಿನ್ನ ಜೀವನ ಉದ್ಧಾರಪ್ಪ ಇಂಚ ಅಶರೀರವಾಣಿ ಆಗ್ತೀನಿ ಆ ಪ್ರಕಾರನೇ ಪೊನ್ನಾಡ ಬಾತರ್ ಪಡ್ತಾ. ಚಂದಿರಾನನ ಕಣ್ತೆರೆದು ನೋಡುತ್ತಿರೆ ತಾನುಡಿಸಿ, ಚಂದಿರಾನನ ನೀನು ಯಾರೇ ಯಾರೇ ಆ. ಚಂದಿರಾನನ ನೀನು ಯಾರೇ ನಿನ್ನ ಯಾರೇ ನಿನ್ನ ತಂದೆ ಯಾರೆಂಬುದ ಬೇಳೆ, ನಿನ್ನ ತಂದೆ ಯಾರೆಂಬುದ ಬೇಳೆ ನಗೀಗ. ಚಂದಿರನ ನೀನು ಯಾರೇ ತಂದೆ ಯಾರೇ ನಿನ್ನ ತಂದೆ ಯಾರೇ ಬೇಳೆ. ಓ ಪೊನ್ನೆ, ನಿನ್ನ ಮೋನೆ ತೂನಕ ಈ ಪರಿಸರ ನಿಂತುನಕ ನಿನ್ನ ಪರಿಚಯ ಮಂತ್ರನು ಈ ಆಸೆ ಕಾವನುಂಡು ಈ ಏರಿ ಅಮ್ಮೆ ಏರಿ ಅಪ್ಪೆ ಏರಿ ಪುದರಂಚಿನ ಊರು ವಿಚಾರಣೆ ತೇರಿಪ ಪರಿಚಯತಿ ಸರಿ. ವೀರನೇ ಕೇಳಯ್ಯ ಚಾರುವ ಪತ್ತಿನ ವೀರನೇ ಆ. ವೀರನೇ ಕೇಳಯ್ಯ ಚಾರುವ ಪತ್ತಿನ ನಾರಿಯ ಪ್ರಾಣವ ಕಾದೆ ನೀನು, ನಾರಿಯ ಪ್ರಾಣವ ಕಾದೆ ನೀನು. ಬರಿರುಳಿಯು ನಾನು ಧೀರೆ ಪದ್ಮನೇ, ದಾರಿಣಿಯಳು ಮಾತೆಯು ನನಗೆ, ದಾರಿಣಿಯಳು ಓ ಬಿರ್ಸಾ ತೂದು ಹೇಗೋದನ್ನ ಮನಸ್ಸೇ ಪರಿವರ್ತನೆ ಅದು ಪೋತು ಎನ್ನ ಜೀವನಡು ಈ ಬಿರ್ಸನೇ ಮದಿಮೆ ಹೊಡೆದು ತೀರ್ಮಾನ ಮಲ್ತದೆ. ಅಂಚಡಿ ಇಂಚ ಮಲ್ಪುಗ ನಿನ್ನ ಅಮ್ಮೆರಡು ಈ ಬೋಧಿಕೇರಿ ಎನ್ನ ಅಮ್ಮೆರಡ ಎನ್ನ ಹಿರಿಯರಡಲ ಎನ್ನ ಅಜ್ಜಿಯರಡ ಒಪ್ಪಿಗೆ ಪಡೆದಿ ನಮ್ಮ ಇರುವೆರ ಮದುವೆ ವಿಜೃಂಭಣೆ. ಏನನ್ನ ಇಲ್ಲದೆ ಕೈತಲು ಬಿಡ್ಪಾರ ಖಂಡಿತ. ದರೋಡೆ ಮಲ್ಪಲಾಕಲ ದಾಯಗಿಂಚ ಮಲ್ಪ ಲೋಕಡು ಬದುಕಿನ ಏತೋ ತಾದಿ ಉಂಡು ನಿಕ್ಲಿಗೆ ಆ ರೀತಿ ಬದುಕಲು ಬಡದು ಇಂಚ ದಾಯಿಗೆ ಕಂಡುವಾರು ದಪ್ಪ ಎಂಕಲ್ ಕಣ್ಣುನ ಮೇಲೆ ಹಾಲು ಕೆಲಸ ಎಂಕಲ ಗೊತ್ತುಂಡು ಆಂಡ ಈ ಕಣ್ಣು ನಟ್ಲೆ ಎಂಕಲ್ ಬೇತೊಂಜಿ ಉದ್ದೇಶ ಎಡ್ಡೆ ಉದ್ದೇಶ ಉಂಡು ಗೊತ್ತು ನೀಕು ಅಲ್ಲ ಎಡ್ಡೆ ಬೇಲೆ ಮಲ್ಪನಕ್ಲೆ ಎಂಕಲ್ ದೇವಸ್ಥಾನ ದೇವಸ್ಥಾನ ಹತ್ತು ಎಂಕಲ್ ಮಲ್ಪ ಬೇಲೆದಾಯಿ ಎಂಕಲ್ ಬಂಜಿ ನಿಂಜಾವರತ್ತು ಬೇಟಕಲ ಬಂಜಿ ದಿಂಜಾವರ ಚಿತ್ರಾಪುರ ಗೊತ್ತುಂಡ ಚಿತ್ರಾಪುರ ಅಲ್ಪ ಅರಸು ಮಗಳು ಗೊತ್ತುಂಡ ಪದ್ಮನಾಯನ ಪದ್ಮನಾಯನೆ ಆಲೆನ ಮಗಲು ಬಾಲೆಲ್ಲ ಸಾಂಕರ ಎಂಕಲ್ ಮತ್ತೆ ಈ ಬೇಲೆ ಅಲ್ಪನೆ ಪದ್ಮನಾಯನ ನಿಕ್ಲ ತಾಂಕೊಂದುಲ್ಲ ಪುಣ್ಯಾತ್ಮರೇ ನಿಕ್ಲಿಗೆ ಯಾರು ಕೈ ಮುಗಿಪ್ಪೆಪ್ಪ ಆ ಪದ್ಮನಾಯನ ಬೇತೆ ಏರ್ಲತ್ತು ಎನ್ನ ಪುಡೇದಿ ಅವನು ಇತ್ತಿನ ಎನ್ನ ನೆತ್ತೆರ್ದ ಮುದ್ದೆ ಈ ತರ ಎಲ್ಲ ತಾಂಕ್ಯಾರತ್ತ ಪುಣ್ಯಾತ್ಮನಾಕ್ಲೆ ಎಂಕೋರ ಹಾಕ್ಲೆ ಮೋನೆ ತುಪ್ಪ ಹಾರಪ್ಪ ಅಯ್ಯ ಮಲ್ಲ ನರಮನಿ ಕೈ ಮುಗ್ಗರ ಬಲ್ಲಿ ದಾದನೋ ಎಂಜರುನ ಸಂಬಂಧ ಇತ್ತು ನೆಕ್ಲಿತು ಮಟ್ಟ ಸಾಂಖ್ಯ ಅಂಡ ಕಂಡು ದಾಂಡಲಾರನೆ ಬದುಕಾಯತ ಅವಳು ಈತ ತೂವಡೆನ ಓ ಈರೋಲ್ಪ ಯಾನು ಧ್ವಜಪುರ ಹೊಡೆದು ಬರ್ತೀನಿ ಧ್ವಜಪುರ ಅಪ್ಪ ಅಂದ್ರೆ ನಮ್ಮ ಇತ್ತ ಮಾತೆಲ್ಲ ಒಟ್ಟಾಯ ಅಪ್ಪ ಅಂದ್ರೆ ದುಂಬತ್ತಾದ ಅದೇ ಪೋಯ್ತು. ಅಚಾತುರ್ಯ ನಡತದ ಬೋಂಡಿಯ ಪತ್ತದ ಬಂದಿಸಾಯರು ದೇವರ್ಲೆಕ್ಕ ಅವರಿಗೆ ನರಮನೆ ಬತ್ತದ ಏನನ್ನ ಬುಡ್ಪಾಯರು ಅಂದು ಇತ್ತೆ ಬಂದ ನಡೆದು ಬಿಡುಗಡೆ ಆತೆ ಅಂಡ ಈತ ಮಾತ ಅವರ ಕಾರಣ ಎಂಚಿನ ಗೊತ್ತಾನ ನಮ್ಮ ತಮ್ಮನೆ ಆಳ್ವಿಕೆ ಮಲ್ಪಡ ನೆಂಚಿನ ಊರುನು ಒರಿ ಪಗೆಮಾನಿ ಆಳ್ವಿಕೆ ಮಾಡ್ತಂದು ಇಲ್ಲಿಗೆ ಅವ ನಮ್ಮ ಸ್ವಾಧೀನ ಮಾಡ್ತಾನ ನಮ್ಮ ಕರ್ತವ್ಯ ಅವನ ತಡ ಮಲ್ಪುದಾಯ ಅಡಿಗೆ ತಾಳಿ ಮಲ್ಪುಗನ ಆಕ್ರಮಣ ನಡತಂದುಂಡು ಸೈಸಾದ ಕುಲ್ಲು ಎತ್ತು ತಯಾರಾದುಲ್ಲ ನನ್ನ ಮಗಲ್ ಬಲೇ ಮಗ ನಿನ್ನ ಅಪ್ಪನಟ್ಟು ಈತೊಂದು ಮಾತಾ ವಿದ್ಯೆಯನ್ನ ಕಲ್ತದಾಗೆ ಕಲ್ತಿನ ವಿದ್ಯೆ ಈ ಭೂಮಿಗೂ ಬೋಡಾದ ಬೇಯಾವೋಡು ಅಂತಂದಲ್ಲ ನಮ್ಮ ಊರಿಗೆ ನೀ ಕಲ್ವೇರ್ನ ಆಕ್ರಮಣ ಹತ್ತು ನಮಕ್ಕಲನೆ ಆಕ್ರಮಣ ಒಂದುಂಡು ಆಡಿಗೆ ಪೋದು ನಿನ್ನ ತಾಕತ್ತದಾನೆ ತೋಪ ಕೀರ್ತಿ ಮಾತೆಲ್ಲ ಒಟ್ಟಾದೇನ್ರೆ ಪೆಟ್ಟಿಗೆ ಬಿದ್ದಾಡ್ದರಿಗೆ ಆಕ್ಲೇನ ಪೂರಾ ಕಾಡ್ತದೆ ದಾಗ್ತದೆ ಈ ಮಣ್ಣದ ಅಧಿಕಾರ ಎನ್ನ ಮಲ್ತೋಡೋಣ ಏನೋ ಉದ್ದೇಶ ಎಂಚಿನ ಬಿಡುದು. ನಿನ್ನ ಪಾಪದ ಕೊಡಪನ ದಿಂಜಿಡಿ ನಿನ್ನ ತರ ಕಡ್ಪಬೆ ದಿಂಜೈನ ಈ ಅತ್ತಿ ಯಾರೆತ್ತ ತಿಂಜವಣ್ಣ ಯಾರ ದಿಂಜವನ ತೀರ್ವ ಅಧಿಕಾರ ಯಾರೋ ಪಡೆಯದು ಯಾರೋ ಮೆರವಣಿತಿಲ್ಲ ಅಕ್ರಮವಾದ ಪ್ರವೇಶ ಮಾಡ್ತಿದ್ದು ಮುಲ್ಪ ಅಧಿಪತ್ಯ ಮಂಡು ತೋಜಿಪೋದಿಲ್ಲ ಮರ್ಯಾದಿರು ಮನ್ಪೆ ಪಟ್ಟದ ಮನೆಯನ್ನು ಬುಡ್ದು ಕೊಡ್ತು ಮುಲ್ಪ ಎಂಕ್ಲಿಗೆ ಶರಣವತ್ತಲ್ಲ ಅಧಿಕಾರ ಅವಕಾಶ ಮಲ್ಪ ಈ ದಿನ ನಿನ್ನ ತಲೆ ಕರ್ತದ ಹುಡುಗ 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 ಸಂಗರ ಶೂರನೇ ಕರೆ ಆ ಹುಡುಗ ಹುಡುಗ ಏ ಹುಡುಗ ಹುಡುಗ ಬಾಲ ಹುಡುಗ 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 ಸಣ್ಣವ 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 ಹುಡುಗ ಹುಡುಗ ಸಣ್ಣವ ಸಣ್ಣ ಮಕ್ಕಳ ಸಣ್ಣ ಮಕ್ಕಳ ಸಣ್ಣ ಮಕ್ಕಳೇ ಮಕ್ಕಳೇ ಸಂಗರ ಶೂರ ಸಂಗರ ಶೂರ ಸಂಗರ ಶೂರ ನೀನು ಉದಯ ಸಂಗರ ಶೂರ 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 ವೀರ ಧೀರ ಶೂರ ಸಂಗರ ಶೂರ ಸಂಗರ ಶೂರ ಶೂರ ನೀನು ಉದಯ ನಡೆ ನಡೆ ಶೂರ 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 ನೀನು ಉದಯ ನಡೆಯೋ ನೀ ನಡೆ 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 ನಡೆಯೋ ನಡೆಯೋ ಆ ನಡೆಯೋ ಅಂಕದ ಕಳಕ ಬತ್ತದ ಪೆಟ್ಟಿಗೆ ಹಾನುಳ್ಳೆಂದು ಬಿರುಸಿನ ಬಣ್ಣಕ್ಕೆ ಉಡಲು ತಿಂಜಿಡಿ ಆಂಡ ದಾನ ಅಲ್ಪ ಬಣಿ ಜೋಕ್ಲಾಟಿಕೆ ಜೋಕ್ಲನ್ನು ತೂಯಿನ ಪೊರ್ತುಗು ಉಡಲ್ಗ ಸಂತೋಷ ದಯಬನ ಎನ್ನ ಜವನಾಟಿಕೆಟ್ಲೆ ಇಂಚೆ ಇತ್ತೆತ್ತ ಇಕ್ಕ ಸಾಕ್ಷಿಯ ಎನ್ನ ಗುರ್ತದ ಪರತ್ತು ಬುಡ್ಚಿ ಹೊಸತ್ತಿನ ನಾಡು ಜವನತಿಗೆ ಜವನದ ಎನ್ನ ಪರತ್ತು ಬುಡ್ಚಿ ಹೊಸತ್ತು ನಾಡು ಮಹಿಳಾ ಕಲ್ಯಾಣ ಇತ್ತೆಲ್ಲ ಮನ್ಪು ಜವನೆ ಜೋಕಲಾಟಿಗೆ ಬಡ್ಚಿ ಅಂಕದ ಕಲಕೊನಿಗಳು ಬೈದಾರ್ನಾಂಡ ಇಂದು ಉಂಡಿ ಲೆಕ್ಕತ್ತ ಬಗ ಜೋಕುಲಟ್ಟಿ ಕುಟ್ಟಿದಂಡೆ ಗುಬ್ಬಿ ಲೆಕ್ಕತ್ತ ಅಪಗ ಜೀವನ ಇಂಜಿನ ಸಾಧಿಸಾಯರುಂಡು ಸಾಧನೆ ಸಫಲತೆಯನ್ನು ಪಡೆಯಲು ಜವನಿದೆ ಎಟ್ಟು ಬಲ್ಪಡ ಎರಡತ್ತು ನಿಕ್ಕಲೆ ಲೆಕ್ಕನ್ನ ಜವನ ಓಡಾಡ್ಬೋದು ಉರುಟಿಲೆ ಹೆಚ್ಚು ಸಾವಲೆ ಸೋದರಿ ಕೆರೆ ಮುಗ ಇದ್ರ ಪೆಟ್ಟಿಗೆ ಪೆಟ್ಟಿಗೆ ಸಾರೆಲ ಏ ಮುದುಕ ಏ ಮುದುಕ ನೀ ವೃದ್ಧ ಮುದುಕ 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 ಸಾರೆಲ ದುರದ ಆಸೆ ಬೇಡ ನಿನಗೆ ಬೇಡ ನಿನಗೆ ವೃದ್ಧ ಸಾರೆಲ ಭಾರಿ ಲಾಯ್ಕ್ ಆತನಿಯಾ ಸಾಜಿ ಪಾಂಡಲ ಐಕ ಪೂರ ಕಪ್ಪು ತಾಗಾದಿ ಜವನ್ನರ್ ಲೆಕ್ಕ ಬಂದು ನಾಚಿಗೆ ಪೂಜೆ ಜೋಕುಲೆ ನಿಕ್ಲೆ ಸರಿ ಅಂದು ನಿನ್ನ ಮರ ಪರ ಬೇನ್ಲ ಪುಲಿ ಪರ ಅವ ಆ ಪೂಜಿಯ ಆಂಡಲ ಪ್ರಾಯಡು ಎಂಚ ಇಪ್ಪಡು ಆ ಕಲ್ಪನೆ ನಿನ್ನ ಜನ್ಮಗಳ ಬೈ ಅಂಚ ಅತ್ತಿಯ ಉಪದೇಶ ಅಜಿಪ್ಪ ಕರಿಯೊಂದು ಬರ್ತನಿ ಅರೆಮರಲು ಸುರಾತನಿ ನನ್ನಲ್ಲ ನಿಕ್ಕು ದಾನೆ ಜವನತ್ತಿಗೇನಾ ಈ ಎನ್ನ ಎಂಕಲ್ ಹಚ್ಚಿದ ಗಂಡ ಪೆಟ್ಟು ಮಲ್ಪನ ಪಾಯ ಏ ಜಬ್ಬ ಒಂಜಿ ಮರ ತಾಡಿಟ್ಟು ಕುಲೊಂದು ಭವತಿ ಭಿಕ್ಷಾ ಅಂದೆ ನಟ್ಟಿ ಬೊಕ್ಕರಿನ ಮಂಡೆ ಹಾಕೊಚ್ಚಿ ಮಾನ ಕೆಟ್ಟಿನ ನಿನ್ನೆ ಪಾತಿರ ಯಾಣ ಜನ ಈ ಪಾತಿರ ಬಿಡ್ತಿ ಈ ಪರಪ್ಪೆರೆ ಗೊಂಜಿ ಎಲ್ಲಿ ಅವನಿಗೆ ಕೀಳರಿಮೆ ಪರಪ್ಪೆಂದು ಬನ್ನಿ ಹಿರಿಯ ನಾಗರಿಕ ಅಂಚನೆ ಪಾರು ದಾನೆ ಓಯ್ ಮುಲ್ಪ ಕುಲೊಂದು ಬಿರ್ಸೋದಿಗೆ ಪಾತ್ರ ಫಂಡಿ ಬೆಟ್ಟಿಗೆ ಇವರು ಜವನೀರು ಮುಲ್ಪಡ್ದು ಫೋರ್ತು ನಟ್ಟುವರು ಇಂಚ ಅಭಿಪ್ರಾಯ ಇಪ್ಪು ದಾನೆ ಆಲೋಚನೆ ಮಾಡ್ತಾರೆ ಮುಲ್ಪದ ಅಧಿಕಾರನ ಅಕ್ರಮವಾದ ಪಡಿతున్నారు ಈರು ಯಾ ಮರ್ಯಾದಿರು ಮನ್ಪೆ ಬುರ್ದು ಕೊರ್ಪರ ಕಪ್ಪು ಸಾಗ ಅಂತ ಪುಲಿ ಮಾನ ಮಾನ ಮರ್ಯಾದೆ ಮಾನ ಮರ್ಯಾದೆ ನರಮನೆ ಮಾನ ದಾಯ ಯಜಮಾನ್ರೆ ನಂಕ್ ಮಾತಾನ ನಂದು ದಾಯ್ ಒಂಜಿ ಮೂಂಕು ಮಾನ ಮರ್ಯಾದೆ ಲಜ್ಜಿ ಪುಲೆಜ್ಜಿ ದೆನ್ನು ಮಾತ ಆದಿಡೇಡ್ ಸುಡು ತಿಂದನ ನಮ ಇಂದು ಮಾತ ದಾಯೆ ಈ ಜೋಕುಲ್ನ ಉರ್ಡುನಿ ಬೊಡ್ಚಿ ಅಣ್ಣ ಒಂಜಿ ಈ ಜೋಕ್ಲಡ ಕೆರ್ಪಾದ ಒಂಜಿ ಬಾತೆರ ಕೊಲ್ಲದಿರಿ ನೀವಿವರ ಚಂದವಲ್ಲವೋ ಚಂದವಲ್ಲವೋ ಸಮರದಲ್ಲಿ ಚಂದವಲ್ಲವೋ ಸಮರ ಮುಖದಲ್ಲಿ ಕೊಲ್ಲಬೇಡ. ಅಂಚನ ಕಲುಟು ಕಾಜಿನ ಪಿಲಿಕ್ಲೆ ಎರ್ತಿನ ಕತ್ತಿನ ತಿರುತು ಮಾಡಲೆ ನಿಕ್ಲೆ. ಶಾಂತಿ ಶಾಂತಿ ಒಂದು ಆನಿ ಬೋಂಟೆ ಫೈನಲ್ ಪದ ಅಂದೆ ಸಂಪಾದನೆ ನಿನ್ನವ ಎಂಕಿ ಇತರ ಪಂತ ಜಮ ಗೊತ್ತಾಗ್ಲಿಕ್ಕೆ ಇಂಬೇರು ಎನ್ನ ಅಜ್ಜರು ಆರೆನ ಕೆರೊಡ್ಚಿ ಪ್ರಾಣದಾನ ಕೊರ್ಲಿ. ಅಪ್ಪಾಜಿ ಎನ್ನ ಮನೆ ತೋಲೆ ಎನ್ನ ಗೊತ್ತದೆ ಕಣ ಮಗ ಯಾನ ಮಗ ಅಂದ್ರೆ ನನ್ನ ಲೆಪ್ಪುನ ಹಕ್ಕೆ ಇಂಕೊಂಡು ಪಣ್ಬಾಲೆ ಮಗಲ ಪ್ರೀತಿ ಮಲ್ತನಂಚಿನ ಆಣನ ಕೈಕು ಕೊರ್ದು ನಿನ್ನ ಎಡ್ಡೆಪ್ಪುನ ಎನ್ನಿಯೊಡಯನಂಚಿನ ಯಾನ ನಿನ್ನ ತರಗಡಪೆಯರ್ನ ಪ್ರಯತ್ನ ಬತ್ತನಂಚಿನ ನತದೃಷ್ಟಿ ಭಾಗ್ಯಹೀನೆ ದುಷ್ಟಿ ಪನಡಪ್ಪಾಜಿ ಈ ಬಾಲೆ ಬತ್ತದೆ ನಾನು ಒಂಜೊಂಜಿ ಶಬ್ದ ಪಣ್ಣಗಲ್ಲ ಅಂದು ಅಂದು ಆಯ್ ಮರ್ಪಣ ಪಾತೆರ ಅಂದು ಆ ಬುಡಲಗು ತೋಜೊಂದು ಇತ್ತನು ಆಂಡ ಬುಡಲಗು ಕಂತನಲ್ಲ ಸ್ವಾಭಿಮಾನ ಬುಡೊಂದು ಜಾಣು ಮಗಲು ಪ್ರೀತಿ ಮಲ್ತನಂಚಿನ ಆಣನ ಕೈಕು ಕೊರದು ನಿನ್ನ ತರಕರ ಡರಿಬಾರ್ದು ಶುಭಾವಣಂದು ಪನ್ಪಣ ಮನೋಭಾವನೆ ದಿವನಂದನ ಯಾನು ಕಟುಗೆ ಮಗ ಅಮ್ಮೆ ಪನ್ಪಣೆ ಮರತ್ತದೆ ನನ್ನ ಮನ್ನಿತ್ತದೆ ಇಜ್ಜಪ್ಪಾಜಿ ಇಂದು ಈರ್ನ ಜೀವನಡ ನಡತನ ಕನಾನು ತೆರಿಲೆ ಎನ್ನ ಮಗಳು ಆಲ ಪದ್ಮಿನಿ ಮಾಮಣ್ಣ ಈರು ಮದುವೆ ಮಲ್ತ ಕೊರ್ಜಿಂಡಲ ಎಂಕಲ ವ್ಯವಹಾರ ಮುಂದುವರಿತನ ಅಂದೆ ಈರ್ನ ಪುಲ್ಲಿ ಈರ್ನ ಪುಳ್ಳಿಯಾನು ಆಂಡ ಎನ್ನೊಂಜಿ ಪಾತ್ರ ಅಂಚನೆ ಇರ್ತದೆ ಬೊಂಬೆದ ರೂಪಡು ಈರ್ನ ಅರಮನೆ ತಲೆ ಬರ್ತದೆ ಈರ್ನ ಮಗಲಿನ ಕೂಡ್ನ ಫಲವಾದ ಪುಟ್ಟಿನ ಬಾಲೆ ಮೋಳು ಆಂಡಲ ಈ ಒಂಜಿ ಭಾಷೆ ಬಾರ್ದು ಪೋತೆಯಾನ್ ಈರ್ನ ಎದುರುಡೆ ಈರ್ನ ಮಗಲ್ಲ ಕಂಟೆಲು ಕರಿಯಣಿ ಗಟ್ಟು ಬಂದು ಅವು ಒಂಜಿ ನಡಪು ನಿನ್ನ ಕೈಗೋರು ಕೈಗೋರು ಲಕ್ಷಣ ಅಂದಾಜುಂಡ ಬಾಲೆ ಕೈಗೋರು ಮಗ ಸೈತದ ಯಾನು ಪಿರರ ನಿಕ್ಲಿಗೆ ಜೀವಪ್ಪ ಸೈತದ ನಿಕ್ಲೆ ಮದಿಮೆ ಮಲ್ತೊಂದುಲ್ಲೆ ಮಗ ಸೈತದ ಮದಿಮೆ ದಯಪಂಡ ಪೆದ್ದುಡು ಬೊಕ್ಕ ಮದಿಮೆ ಹಾಯ್ ನಡೆದ ಬೊಕ್ಕ ಆಂಡ ಈ ಯಾನು ಮಲ್ತನ ತಪ್ಪುದ ಫಲನು ಇಂಕ ತೋಜಯ ಸತ್ಯ ನಿನ್ನ ಮಗಲಿ ನಿನ್ನ ಪುಲ್ಲಿನ ಅಣ್ಣಂಜಿ ಮುಕ್ಕುಲು ಮುಕ್ಕುಲ ದನ್ನೊಂಜಿ ವ್ಯವಸ್ಥೆ ಆನಿ ಕಾಡಿಡು ಅಲ್ಲಿನ ರಕ್ಷಣೆ ಮಲ್ತೇನೆ ರಕ್ಷಣೆ ಮಲ್ತ ಮಗ ಅಂದು ಯಾನು ತೋದು ಮೆಚ್ಚುಂಡೆ ಅಡೆ ಮುಗಿಂಡು ಆತೆ ಅತ್ತಿ ದೇವಿನ ಅಪ್ಪಣೆನೇ ಎಂಕಾತಿನ ಅಲ್ಲಿನ ಮದುವೆ ಅಲ್ಲ ಪಂಡು ದೇವಿನ ಅಪ್ಪಣತಿ ಏರೇರು ಓಲೋಲು ಎಂಚೆಂಚೆ ಇಪ್ಪುಡು ದೇವಿಯರು ಬರೆದಿಪ್ಪೇರು ಅವಿನ ತಪ್ಪಾಯರು ಏರಿಡ್ದ ಅಪ್ಪುಜಿ ನಮಗ ನಿಖಿಲ ಮಾತೇರಲ ಒಟ್ಟಾದಿಪ್ಪುಡು ಆಂಡ ಒಂಜಿ ಮಗ ಇಂಚಿನ ಪುಣ್ಯ ಸಂದರ್ಭಡು ಇಂಚಿನ ಎಡ್ಡೆ ಕಾರ್ಯಕ್ರಮ ನಡಪಣಚಿನ ಪೊರ್ತುಗು ಅಧಿಕಾರ ಎನ್ನವ ಪಂಡದು ಯಾನು ಕುಲುಂಟ ಅರ್ಥಜ್ಜಿ ಎನ್ನ ರಡ್ಡು ಊರ್ದ ಅಧಿಕಾರ ನಿಖಲ ಕೈ ಕೊರ್ತೆ ಯಾನು ವಾನಪ್ರಸ್ಥ ಹೋಗು ಅಣ್ಣ ಒಂಜಿ ಮಾಮಣ್ಣ ಈರು ಒಂಜಿಗಳಿಗೆ ಉಂಟು ಈತ ಮಾತ ಅನರ್ಥ ಅವರ ಕಾರಣ ತಾನೇಂದ ಆಲೋಚನೆ ಮಲ್ತಂಡ ವಸುಮತಿ ಶರಿ ಇಡಗಿ ಯಾನತ್ತು ಮಗ ಗತ್ಯ ಈ ಅತ್ತತ್ತು ಯಾನು ಪನ್ಪುಣಕ್ಕೆ ದಾಯ ಎಂದಕೇನೆ ಪಾಪದ ಪುದೇನ ತರಟೆ ತುಂಬ ಒಂದು ಉಂಟು ಎನ್ನ ಎದುರು ದಾದೇನ ಪನ್ಪುಣು ದಾದ ಪಂಡದ ಪ್ರಯೋಜನ ಇತ್ತೆ ಎನ್ನ ಪಾಪದ ಪುದೇನ ಕಳೆಯರ ಬೋಡದ ಪುಣ್ಯ ಕ್ಷೇತ್ರ ಸಂದರ್ಶನ ಇಕ್ಕಲು ದೇವಿನ ಮಗ ಮಂಗಳ ಪರ್ಲುಡಾವಡು ಒಂತನು ಬುಡ್ದು ಬಯಚಿದೇನು ಪತೊಂದು ಪೋಯರು ಪಾಪನು ಮಾತ ಪತೊಂದು ಪೋಯರು ಈತ ಮಾತ ಅನರ್ಥಲಿಗ ಕಾರಣದಾನೆ ಗೊತ್ತುಂಡ ವಸುಮತೀಶ್ವರ ಒಂಜಿ ಕಾಲುಡು ವಾಸ್ತುದೇವತೆಯನ್ನು ದಂಟು ನಾವು ಈ ವಾಸ್ತುದೇವತೆ ಬಂಡ ಇದು ಕೇವಲ ಒಂಜಿ ದೇವತೆ ಮಾತ್ರ ಅತ್ತು ದೇವರನ ಸ್ವರೂಪಲ ಅಂದು ಆ ರೂಪಡು ಈ ದೇವತಾ ಸಾನ್ನಿಧ್ಯ ಇತ್ತಿನ ವಾಸ್ತು ಪುರುಷನ ಒಂಜಿ ಕಟ್ಟಡ ಕಟ್ಟನವಾಡು ಕೆರೆ ತೋಡ್ನಗಾಡು ಅವತ್ತೊಂಜಿ ಕಿದೆ ಕಟ್ಟನಗಾಡು ದೇವಸ್ಥಾನ ಕಟ್ಟನವೇ ಒಂಜಿ ಕಟ್ಟಡ ನಿರ್ಮಾಣದ ಬತ್ತಿನವು ಕೆರೆ ತೊರೆ ಮುಟ್ಲ ವಾಸ್ತುದ ಆಧಾರೋಡೆ ನರದುಂಬು ಕಟ್ಟಡ ಇತ್ಯಾದಿ ರಚನೆ ಮಲ್ಪಡು ಅಂಚ ಮಲ್ತನವರು ದೇವರನ ಅನುಗ್ರಹ ಲೈಪುಂಡು ವಾಸ್ತು ದೇವತೆನ ಅನುಗ್ರಹ ಲೈಪುಂಡು ಲೋಕ ತೆರಿಲೆ ಕಾಂಡು ವಾಸ್ತುನು ದೂರ ಮಲ್ತನಾಗ್ಲಿಗೆ ದಾದಾಪುಂಡು ಲೋಕವು ತೆರಿಂಡು ವಸುಮತೀಶ್ವರನ ಜೀವನ ಏಕ ಸಾಕ್ಷಿಯಾಂಡು ಅಪಂದಣ ನಮ್ಮ ಮಾತೆಲ್ಲ ಒಗ್ಗಟ್ಟಾದು ಒಟ್ಟಾದು ಆ ವಾಸ್ತು ದೇವತೆನ ಸ್ತುತಿ ಮಲ್ಪುಗೋ. ಓಂ ನಮೋ ವಾಸ್ತುದೇವಾಯ ನಮಃ. ಕೇಳಿ ಜಗದ ಜನರೇ ಸರ್ವರು ಕೇಳಿ ಜಗದ ಜನರೇ ಕಲಿಯುಗದಲ್ಲಿ ವಾಸ ಪುರುಷನು ಬಿಡದೆ ಪಾಲಿಪ ನಿಮ್ಮನು ನಿತ್ಯ ಪಾಲಿಸುವ ಗ್ರಹದೇವತೆಯಾಗಿ ನಿತ್ಯ ಪಾಲಿಸುವ ಗ್ರಹದೇವತೆಯಾಗಿ ಕೇಳಿ ಜಗದ ಜನರೇ ಕೇಳಿ ಜಗದ ಜನರೇ ಸರ್ವರು ಕೇಳಿ ಜಗದ ಜನರೇ ಕೇಳಿ. ನಿಖಲ ಭಕ್ತಿಗೆ ಮೆಚ್ಚಿದೆ ನೀ ಪ್ರತ್ಯಕ್ಷತೆ ಅನ್ಯಾಯನ ಮಲ್ತೊಂದು ಪೋಯಿನಂಚಿನ ಏನೋ ದಂಟದ ನಡತನಂಚಿನ ವಸುಮತೀಶಕ ಸರಿಯಾನ ಶಿಕ್ಷಣ ಕೊರಿಯೆ ಆತೆ ಅತ್ತಪ್ಪ ಈ ಲೋಕಡ್ತನಂಚಿನ ಪ್ರತಿಯೊಂದು ಜನಕುಲ್ಲ ಮಹಿಮೆಯನ್ನು ತೆರೆಯೋ ನೋಡು ಪನ್ಪುನಂಚಿನ ಉದ್ದೇಶವೇ ಎನ್ನದಿತ್ತಿನಿ ಆ ಉದ್ದೇಶ ಇನಿಕಾನಕ ನೆರವೇರ್ಲಿಕ್ಕಾತನಿ ನಾನು ತುಂಬು ನಿಕ್ಲ ಕೊಂಚ ಪಾತ್ರನ ಒನ್ಪೆ ಏನೋ ಭಕ್ತಿಡು ಏರ್ ಮಾತ ನಮ್ಮೊಂದು ಬರ್ಪೇರ ಅತ್ಯಂತ ಮಾತಾರಗಳ ವಾಸ್ತು ದೇವತೆ ತೋಜಂದಿ ಕೈಕೊರ್ದು ರಕ್ಷಣೆ ಮಲ್ತೊಂದು ಬರ್ಪೆ ನಮ್ಮೊಂದು ಬಲೆ ಜಯ ಜಯ ಜಯ. ರಂಗನಾಯಕ ರಾಜೀವಲೋ ಚನ ರಮಣನೇ ಬೆಳಗದು ಏಳು ಕೇಳನುತ ಅಂಗಾನೆಲ ಕುಮಿತ ಪದೆಯ ಎಬ್ಬಿಸಿದಳು ಶೃಂಗಾರದ ನಿದ್ರೆ ಸಾಕು ಸಾಕೆನುತ ಮಂಗಲಂ ಜಯ ಮಂಗಲಂ ನಿತ್ಯ ಮಂಗಲಂ ಶಿವ ಮಂಗಲಂ ಮಂಗಲಂ.